ಸಲಾಮ್ ಅಲೈಕುಂ. ಅಲೆ. ಅಲ್ಲತ್ತೆ, ಸಲಾಮ್ ಅಲೈಕುಂ ಸಲಾಂ ಪನೋಡಿ. ಅಂದ. ಆ. ನಮಸ್ಕಾರ. ನಮಸ್ಕಾರ. ಹಾ. എങ്ങനെയുണ്ട്? സുഖന്നല്ലേ? ಹಾ, ಹುಷಾರಿಲ್ಲ. ಪರಿಪಾಡೆಲ್ಲ? ಹಾ? ಪರಿಪಾಡೆಲ್ಲ എങ്ങനുണ്ട്? ಆಯ್ತಾವು. ಆಯ್ತಾ? ചോറുണ്ടിട്ടാಯ್ತಾ? ಚೋರು. ಎನ್ನ ಇಲ್ಲ, ರಡ್ಡು ಪಣ್ಣು ಜೋಕುಲ್ಲ. ಹ್ಮ್. ಆನ್ ಆಣ್ ಜೋಕುಲ್ಲ ಉಲ್ಲ, ಗೊತ್ತುಂಡಿ. ಅಂದಪ್ಪ. ಅಂದು ಅಂಚ ಮಲ್ಲಾಲೆಗ್ ಅವು ಎಂಜಿನ ಇಮಾನಡ್ ಬಾಜಿಯಲ್ ಪೂರ ಕೊರ್ಪಿರತಿ, ಐನ್ ಪೂರ ಕಲ್ಪಾಯ್ ಕಲ್ಪಾದ ಆ? ಗಣಸಕ್ಕೆ. ಆ, ಅವೇ ಅವೇ. ಏರಿ ಅಯ್ಯಿ. ಹುಸೇನರ್. ಹಾ? ಹುಸೇನರ್. ಹುಷಾರಿ ಜನ್ನಾರಿ. ಹುಸಾರಿ ಚೆನ್ನರತ್ತು ಹುಸೇನರ್. ಹುಸೇನಾರ್ ಅದಂತ ಗೊತ್ತಿಜ? ಹ? ಸೋಮನಾಥೆ. ಪಾರು ಪೋತೆ. ಅಜನ. ಬರ್ಪಾರ ಅದು ಬರ್ಪಾರ. ಜನ ಸರಿ ಜಾನ್. ನೈ. ಏನನ್ನು ಬರ್ಪರ? ಅಯ್ಯೋ. ಎಂಕಲ್ನೆಟ್ಲ ನಿಕ್ಕಲ್ನೆಟ್ಲ ಎಪ್ಪುನ ವ್ಯತ್ಯಾಸ ಅವು. ಹಾ. ನಮ್ಮ ಪಂಡ ನಮ್ಮ ಪಾತೆರ್ನಾಗ ಮಾತೆರೆಲ್ಲ ಒಟ್ಟು ಸೇರೋದು ಪಾತೆರ್ನು. ಹಾ, ಅಂಚ. ಹಾ. ನಮ್ಮ ನಮ್ಮ ಇಲ್ಲಿ ಹಾ. ನಮ್ಮ ಗಾಡಿ, ಹಾ. ನಮ್ಮ ಜಾಗ, ಹಾ. ನಮ್ಮ ಬುಡೆದ್ದಿ, ಹಾ. ನಮ್ಮ ಜೋ ಹಾ ಹಾ ಹಾ. ನಾ ಪಣ್ಣೊಂದು ಪೋಪುಂಡು ಮಾತ ನೀರು ನೀರು ಎಡಕೊಂದು ನಿಂಗಡೆ. ಏನು ಕೋಡ ಬದವು. ಓ ಅಮ್ಮೇರ್ ಇಲ್ಲ ಅಲ್ಪನ. ಅವನಿಲ್ಲ. ಜಾನು ಬಂಜಿ ಜಿಂಜು ಕಚ್ಚೊಗದ ಊರು ಕೆರಿ ತಿರ್ಗುವೆನೆ ಈ ನಂಜಿ ನರಕದ ಲೋಕೊಡು ಏ ಪೂರ ಸರಿ ಏರುಲೆನೆ ನಮ ನಂಬಿನ ತಿರುಮಲ. Yaksha Telike. This program is sponsored by Northern Sky, JV Building opposite Government College, Hampankatta, Mangalore. Powered by M. Sanjeev Shetty Silks and Readymates, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Nemita, Mangaluru, Agri Enterprises, Electronics and Furnitures, and Rohan Corporation, Rohan City, Vijay, Mangalore. ಯಕ್ಷ ತೆಲಿಕೆ. ಶ್ರೀ ಗುರುಗಣಾದಿ ಪ್ರತಿಭ್ಯ ನಮಃ. ಶರಣು ಸಿದ್ಧಿ ವಿನಾಯಕ, ಶರಣು ವಿದ್ಯಾ ಪ್ರದಾಯಕ. ಆ ಆ ಆ ಗಣಪ. ಶರಣು ಸಿದ್ಧಿ ವಿನಾಯಕ, ಶರಣು ವಿದ್ಯ ಪ್ರದಾಯಕ, ಶರಣು ವಿದ್ಯ ಪ್ರದಾಯಕ, ಶರಣು ಪಾರ್ವತಿ ತನಗೆ ಗಜಮುಖ, ಶರಣು ಪಾರ್ವತಿ ತನಯ ಗಜಮುಖ, ಶರಣು ಮೂಷಿಕ ವಾಗನ, ಶರಣು ಪಾರ್ವತಿ ತನಯ ಗಜಮುಖ, ಶರಣು ಮೂಷಿಕ ವಾಗನ, ನಿಟಿಲ ನೇತ್ರನ ದೇವಿ ಸುತನೇ, ನಾಗಭೂಷಣ ಪ್ರಿಯನೇ, ಕಟಿಕಟಾಕಿಟ ಕೋಮಲಾಂಗನಿ, ಕರ್ಣಕುಂಡಲ ಧಾರನೆ, ಶರಣು ಸಿದ್ಧಿ ವಿನಾಯಕ, ಶರಣು ವಿದ್ಯ ಪ್ರದಾಯಕ. ಆ ಆ ಆ ಆ. ನೇತರು ದೇವೇರು ಬಾನೊಗುಗೇರಿರು ಬೆಸರಿನ ಕಳೆ ಬೆರೆಗ ಆ ಆ ಆ ಆ ನೇತರು ದೇವೇರು ಬಾನುಗುಯೇರಿರು ಬೆಸರಿನ ಕಳೆ ಬೆರೆಗಾದು ಎಸಳು ತಾಮರೆ ರಂಗ್ ಮಗಳು ಕುಸುಮಗ ಎಸಳು ತಾಮರೆ ರಂಗ್ ಮಗಳು ಕುಸುಮಗ ಒಲ್ದಿ ಮದುವೆದ ದಿನ ಬತ್ತುದೋ ನೇತರ ದೇವರು ಬಾನುಗು ಏರಿರು ಬೆದರಿನ ಕಳ್ಳವೆರೆಗೋ ಸ್ವಾಮಿ ಅಪ್ಪೆ ಏ ಕಾಪುಲ. ನಮಸ್ಕಾರ ಸ್ವಾಮಿ. ನಮಸ್ಕಾರ. ಗುರ್ತಾಂಡ? ಇಜ್ಜದ. 21 ಪದವು. ಹಾ? 21 ಪದವು ಬಂಡ ಒಂದು. ಅಂದ. ಅಂದ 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 ಅಂದ. ಆಹಾ. ಮುಲ್ಪ ಯಾನು ಎನ್ನ ಗುರ್ತಂಡ? ಇಜ್ಜಿ. ಯಾನು ಮನ್ಮತಿ. ಮಣ್ಮತಿ. ಮನ್ಮತಿ. ಈ ನಮ್ಮನೆ ದನೆ ಕಪ್ಪಾತಿ. ಆ? ಈ ನಮ್ಮನೆ ದನೆ ಯಾನು ಕಪ್ಪ. ಪುಟ್ಟು ನಗಣೆ ಕಪ್ಪು. ಅಂದ. ಅಂದ ಅಂದ. ಹಾ. ಎನ್ನ ಪಂಡ ಅಮ್ಮೆರು ಅಂತ ಕಪ್ಪು. ಆ. ಅಂಚೆ ಯಾನ್ ಕಪ್ಪು. ಒಂತೆ. ಆ ಒಂತೆ ಒಂತೆ ದಿಂಜ ಎನ್ನ ತತ್ತು. ಆ. ಒಂತೆ ಕಪ್ಪು. ಆ. ಅಂಚೆ ಯಾನ್ ಒಂತೆ ಕಪ್ಪು. ಅಂದಪ್ಪ. ಅಂದ ಅಂದ. ಕೃಷ್ಣವರ್ಣ. ಆ ಕೃಷ್ಣ ಕೃಷ್ಣವರ್ಣ ಅವೇ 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 ಅವು ಇರೇ ಗೊತ್ತುಂಟು. ಅಂದಿ. ಕಪ್ಪು ಮಲ್ಲ ವಿಷಯ ಇತ್ತು. ಆ. ಮನಸ್ಸು ಬೊಲ್ದಿತ್ತ. ಕಸ್ತೂರಿ. ಆತಿ. ಆ. ಕಸ್ತೂರಿ ಕಪ್ಪಾತ. ಒಕ. ಆ. ಆ. ದಾಯನ್ಗೇನ್ ಬರ. ದಾಯ್. ಮನ್ಮತೆಯನ್ನು ಪುದಾರ್ ದೀತನಿಂದ ಬಣ್ಣ ಈರ್ ಮನ್ಮತೆ ಪುರಾಣದ ಪುರ ಮನ್ಮತೆ ನೆഞ്ഞೊಚ್ಚಿ. ಆ. ಮನ್ಮತೆಯನ್ನು ಎನ್ನ ಪುದಾರ್. ಹೌದೇ. ದಾಯೆ ಅವ ಅಪ್ಪ ಮಡಕೆ ನೋಡು ಅಕ್ಲೆಗೆ ತೋ ಏನಂತ ಉಣಗ ಇಂಚಿನ ತೋಜಿದ. ಪುರ್ಸೊತ್ತುಡು ದೀತೀರಿ. ಆತೆ ಪುರ್ಸೊತ್ತಿತ್ತು ನೀಯರು. ಅಂದಿ. ಆಂಡೆ. ಹ್ಮ್. ಅಂಚ ಒಂಜಿ ನರಮಾನಿ ಆದ ಪುಟ್ಟಿ ಬೊಕ್ಕ. ಆ. ಆಗ ಒಂಜಿ ಬೋಡ್ ಬೋಡ್ ಅಪ್ಪನ ಇದ್ಯ ಬುದ್ಧಿ ಪುರ ಕಲ್ಪ ಹೊಡ್ಚ. ಅಂದಪ್ಪ. ಅಂಚ ಏನಲ್ಲ ಕಡಪುಡಿಯರು ಗುರುಮಠ ಪುರ. ಆ. ಕಲ್ತೆ ಮಲ್ಲಂದತ್ತು. ಆ. ಬದುಕರ ತಕ್ಕ ಕಲ್ತೆ. ಆತಿ. ಬದುಕರ ತಕ್ಕ ಕಲ್ತದ ಬೊಕ್ಕ ಕುಟುಂಬದ ಅಕಲ್ನ ಹಿರಿಯ ಅಕಲ್ನ ಪುರ ಬತ್ತನ ಆಸ್ತಿ ಬಂಡದಾಲ ಮಲ್ಲ ಅಂದದಾಲ ಇದ್ದಿ. ಆ. ಆತೆ ಒಂಜಿ 200 300 ಕಂಗುದ ಇನ್ನು. ರಾಮ ರಾಮ. ಆತೆ. ಏತು? 200 300. ಆ, ಒಟ್ಟಿಗೆ 500 ಹತ್ತು 200 250 ಅನ್ನ ಆತೆ. ಆತೆ ಕಂಗುದೈ. ಆ. ಬೊಕ್ಕ ಒಂಚೂರು ಜಾಗೆ. ಆ. ಆತೆ ಬದುಕರ ತಕ್ಕ. ಆತೆ. ಮಲ್ಲ ಮಟ್ಟದ ಇಲ್ಲದಡಿ. ಆತೆ ಯಾವು ಆತಿ. ದೇವೇರ ಕೈಕಾರಗ ಸುಖ ಕೊರಿಯರ್ ನಂಡ ಬೆಂದ ತಿನ್ಪುನವೇ ಯಾವ ಸ್ವಾಮಿ. ಅವೇ. ಒಕಾಡೆ ಜನ ಪನಾವು ಇತ್ತನಾಗಲ ಮಂಡೆ ಇತ್ತಾನೆ. ನೆಮ್ಮದಿ ಬೋಡತ್ತಾ? ಆತೆ ನೆಮ್ಮದಿ ಬೋಡು ಅಂಚ ಮದಿಮೆ ಬೊಕ್ಕ ಮದಿಮೆ ಬೊಕ್ಕ ಎಂಕೊಂತ ನೆಮ್ಮದಿ ತಿಕ್ಕಿ. ಮದಿಮೇಡ? ಆ ಮದಿಮೆ ಅಂದ. ಹಾ. ಒಂದು ಎನ್ನ ಬುಡೆದ್ದಿ. ಹಾ? ಅಂದ. ಹಾ. ದೇವೇರ್ನಾಚೆ ಎನ್ನ ಬುಡೆದ್ದಿ. ತಾರು ಹೊರರ ಕುಸಾಲು ಗಂಚಪುರ ಪಾತೆರು. ನಿಘಂಟು ಮಲ್ತದೆ. ಅಂದ ಅಂಚ ನಿಗಂಟು ಮಲ್ತೊಂಡು ಎನ್ನ ಬುಡೆದ್ದಿ. ಆತ. ರತಿ ಇಂದ ಬುದಾರ್. ಅಯ್ಯೋ. ಆ? ಅವು ಪುದರ್ ಮದಿಮೆ ಆದ್ ಬತ್ತಿ ಹೋಗದೀನ. ಇಜ್ಜಿ ಅವು ಯಾನು ಅಪ್ಪಮ್ಮಡ ಪಂಡದಿತ್ತೆ. ಇಂಚಿನ ಪುದರ್ದಾನೆ ಅವಡು. ಅಂದ ಅಂದ ಪಂಡ ಮನ್ಮತೆ ಆಯ್ನ ಹಿಡ್ದವ್ರ ಎಂಕ ಪೊಣ್ಣು ಬರ್ಲಿಕ್ಕಿಲ್ಲ ತೊಂದರೆ ಇಜ್ಜಿ ಬುದರ್ ರತಿ ಅವಡು. ಹಾ. ಅಂಚ ಲೆಪ್ಪೆರೆ ಸುಲಭ. ಆ, ಲೆಪ್ಪರೆ ಸುಲಭ ಆಪುಂಡು ರತಿ ಮನ್ಮತೆ ಇರ್ರಿ. ಅಂದಪ್ಪ. ಅಂದ ಅಂದ ಅಂಚ ಮಲ್ ಮಾತ್ರ ರತಿ ಒಂಚೂರು ಬಚ್ಚಿದಳು ಮಲ್ಲೆ ಜಿದ ದಾಲ್ಪು ಎನ್ನ ಎನ್ನ ಮುಂಡೋಡು ಬಚ್ಚಿದನ ರತಿ ಅಂಡ ದಾನೆ ಅಲ್ಪ. ಆ. ಈರ ಸಜ್ಜುಲ್ಲರತ. ಆತೆ ಆತೆ ಅಂಚ ಎಂಕಲ್ನ ರಡ್ಡು ಜನತ ದಾಂಪತ್ಯ ಜೀವನದ ಫಲಾದ ಅಯ್ಯೋ. ರಡ್ಡು ಜೋಕುಲು. ಹಾ. ದೇವೇರ್ ಕೊರ್ನು. ಆ. ಆ, ಅವು ದೇವೇರ್ ಕೊರ್ನೆತ. ದೇವೇರ್ ಕೊರ್ನು. ಆವಡ. ನಮ್ಮ ಒಯಿಲ್ನ ನಮ್ಮ ಒಂದು ಪನಿಯರ ಬಲ್ಲಿ ಬಲ್ಲಿ. ದೇವೇರ್ನ ಅನುಗ್ರಹ. ಅಂದಪ್ಪ. ಆಂಡ ಮಾತ್ರ ಒಂಜಿ ಬೇಜಾರು ಇಂಜ ಉಂಡ. ಓ. ರಡ್ಡಲ ಪೊಣ್ಣು. ಅಂದ. ಪನ್ಪುನಕ್ಲೆಗ್ ಬೇಜಾರು ಎಂಕತ್. ಆಹಾ. ಪೊಣ್ಣೆ ಬೋರ್ಡ್ ಆಯ್ನಿ. ಅಂಚೆ ಇಪ್ಪೊಡು ಮಾರ್ರೆ. ಬೊಕ್ಕ ಆ. ಅಪ್ಪೆಮ್ಮೆ ಪ್ರಾಯದ ಕಾಲೋಡು ಆಣು ಜೋಕುಲು ತೂಪಣ. ಆ. ತೂಪುಜ. ಅತ್ತೆ. ಒಂಜಿ ರಡ್ಡು ಗಂಜಿ ತಲ್ಲಿ ದಕ್ಕೊಡು ನನ್ನ ಪೊಂಜೋಕ್ಲು ಆవుಡು. ಹಾ. ರಡ್ಡು ಪೊಣ್ಣು ಜೋಕುಲು. ಆವಡ. ಮಲ್ಲಾಲು ವನಸುಮ. ಒಣಸು. ಮಲ್ಲಾಲ್ನ ಪುದರ್ ವನಸುಮ. ಒಣ ಸುಮ. ವನಸುಮ. ಮುಂಗಿಲ್. ಆ, ಆ, ವನಸುಮ ಅಂದ್. ವನ ಸುಮ. ಆ. ಆ. ಎಲ್ಲಿ ಅಲ್ಲ ಪುದರ್ ಕುಸುಮ. ಹಾ ಹಾ. ಸುಮ್ಮ ಉಂಡು ರಡ್ಡೆಟ್ಲ. ರಡ್ಡಲ ಪೂ. ಆ ರಡ್ಡೆಟ್ಲ ಸುಮ್ಮ ಉಂಡು, ಪರಿಮಳ ಉಂಡು. ಹ್ಮ್. ಆಂಡೆ ತಾಯಿ ಬಣ್ಣ ಪೊನ್ನುಲೆಗ್ ಪುದಾರ್ ಅಂಚ ದೀವೊಡು. ಪೂತ್ತ ಪುದಾರು ಅಂದ್. ಪುರ್ಪದ ಅಂಚ ಪುರ ಪುದಾರ್ ದೀಪುನ ಕ್ರಮ ಉಂಡು. ಅಂದಪ್ಪ. ಅಪ್ಪೆನ ಪುದಾರ್ ಪುರ ಅವೇ. ಅಂಚ ಒಣ ಸುಮಲ ಕುಸುಮಲ ದೀಂಡು. ಜೋಕ್ಲೆ ಪ್ರಾಯ ಬತ್ತನು ಬೇರೆ. ಅಂದಪ್ಪ. ಜೋಕ್ಲೇನು ಪೊಣ್ಣು ಜೋಕುಲು ಪಂಡದ ನಮ್ಮ ಕಲ್ಪ ಒಂದ ಕುಲ್ಲ ರವಲ್ಲಿ ಇತ್ತೊಂಜಿ ಅವೊಂಜಿ ಉಂಡು. ಅಂದು. ಆನು ಜೋಕ್ಲೆ ಕಲ್ಪ ಉಂಡು, ಪೊಣ್ಣು ಜೋಕ್ಲೆ ಕಲ್ಪ ರವಲ್ಲಿ ಪಕ್ಕಡೆ ಏರ್ ಬನ್ನಿ. ಅವೇ. ಪೊಣ್ಣು ಜೋಕುಲ್ಲ ಆನ್ ಜೋಕುಲ್ ಲೆಕ್ಕನೆ. ಹ್ಮ್. ನಾನೇ ಕಮ್ಮಿ. ಅವೇ. ಎನ್ನ ಇಲ್ಲ ರಡ್ಡು ಪೊಣ್ಣು ಜೋಕುಲ್ಲ. ಹ್ಮ್. ಆನು ಆನು ಜೋಕುಲ್ ಲೆಕ್ಕ ಉಲ್ಲ ಗೊತ್ತುಂಡಿ. ಅಂದಪ್ಪ. ಅಂದು ಅಂಚ ಮಲ್ಲಾಲೆಗ್ ಅವು ಎಂಜಿನ ಇಮಾನಡ್ ಬಾಜಿಲ್ ಪೂರ ಕೊರ್ಪೆರತಿ ಐನ್ ಪೂರ ಕಲ್ಪ ಕಲ್ಪಾದ ಆ? ಗಗನಸಖಿ. ಆ, ಅವೇ ಅವೇ. ಗಗನ ಸಖಿ. ಐನ ಕಲ್ಪಾದ ಆಲ್ನ ಮದಿಮೆ ಆಂಡು. ಆಂಡ. ಆಂಡ ಆಂಡ ಆಲ್ನ ಮದಿಮೆ ಅದು ಮುರಣಿ ಪೆದ್ದಿಯೋಳು. ಅಂದ. ಮಲ್ಲಾಲ್ ಪೆದ್ದದಾಂಡು. ಮಲ್ಲಾಲ್ ಪೆದ್ದದಾನಗ ಅವೇ ಎಲ್ಲಿ ಕೊಂಚ ಪೊದು ಬತ್ತ. ಪೊದು ಬಂದ ಉಡುಗೆ ಬಾರಿ ಆಯ್ ಮೂಲಿಪ್ಪುನತ್ತು. ಪುಕ. ಆಯ್ ಪಿದೈ ಉರುಡು. ಮೂಲಾಬ್ಜಿಗೆ. ಮೂಲ ಆಪುಂಡು ಆಪುಜಿಂದ ಅತ್ತು. ಆಗ ಅಲ್ಪ ಲಾಯಕ್ ಆಪುಂಡು ದಾಡೆ ಪೋತೆ ಆಂಡೆ ಅವಳು ಬಾರಿ ಮಲ್ಲ ಬೇಲೆ. ಅಂದ. ಹಾ ಬಾರಿ ಮಲ್ಲ ಬೇಲೆ ಬಂಡ ಜಲ್ಲಿ ಬಾಡು. ಜಲ್ಲಿ ವಡ್ನ ಮಲ್ಲ ಬೇಲೆನಾ ಮೂಲಿ ಎತ್ತು ಜನ ಬಾಡು. ಮಾರ್ಗೋಗು ಜಲ್ಲಿ ಬಾಡ್ನ ಅತ್ತಿ. ಬೊಕ್ಕೋ. ಮಲ್ಲ ಮಲ್ಲ ರಾಜಕುಮಾರಿ ಪೂರ ತರೆಕ್ ಆ ಅಲಂಕಾರ ಪೂತ ಜಲ್ಲಿ. ಹಾ ಪೂತ ಜಲ್ಲಿ. ಹಾ ಅವೇ ಐನು ಕೇಶ ವಿನ್ಯಾಸ, ಕೇಶ ವಿನ್ಯಾಸ. ಕೇಸ ಕೇಸದ ಎನ್ನ ಎನ್ನ ಮರ್ಮ ಹೆಂಡತಿ ಆಗಿ ಏಪಳ ಕೇಸಿಗೆ. ಕೇಶ ವಿನ್ಯಾಸ. ಆ ಕೇಸ ವಿನ್ಯಾಸ. ಅಂದು. ಆಂಡತಿ ಅಂಚ ಆಯ ಬಾರಿ ಅವಲೇ ವಾರಡು ಮೂಜಿ ದಿನ ಪಿದಾಯಪು. ಆತ. ಅನ್ನೊಂದು ಛ. ಮೂಜಿ ದಿನ ಮಾತ್ರ ಮುಲ್ಪ ಅವೇ. ಅಂಚ ಹ್ಮ್. ಬಾರಿ ಲಾಯಕದ ಪೊದು. ಅಂಚ ನಿಗಂಟ ಅದು ಅಕಲು ಮುರಣಿ ಬತ್ತೇರಿ ಇಲ್ಲ ತೋರ ಬತ್ತೇರಿ. ಹ್ಮ್. ಇಲ್ಲ ತೋರ ಬತ್ತದು. ಹ್ಮ್. ಆಯ್ ಹುಡುಗೆ ಒಂಜೆ ಬನ್ಪುಣು. ದಾನೆಗೆ? ಎನ್ನ ಮಗಳೇನು ತೂದು ಒಂಜೆ ಬನ್ಪುಣು. ದಾನೆಗೆ? ಯಾನ ಆಂಡ ಮಲೇನು. ಆವಡೇತ. ಆತೆ ಪಂಡ ಜೋಕುಲ ಪೊರ್ಲಿಯೇ. ಅಂದಪ್ಪ. ಬೊಕ್ಕ ಈರ್ ಎಂಚಿನ ಅಂತಾರೆ ಯಾನ್ಲ. ನಿನ್ನ ಮಗಳು. ಯಾನ್ಲ ತೂರ ಲಕ್ಷಣ. ಬೊಕ್ಕ. ಅಂದು. ಲೆಕ್ಕನೆ ಮಗ. ನಿನ್ನ ಲೆಕ್ಕ ಎಂಚಿ ನಾವು ಬೊಕ್ಕ. ಬಲ್ಯರ್ ಕಟ್ಟದಲ್ಲ ಎನ್ನ ಲೆಕ್ಕ. ಅಂಚಿ ರೂಪಡು ಪಂಡೆ. ಹಾ ಅಂಚ. ಏನ ಲೆಕ್ಕ ಅಂದ್. ಹಾ ಬಾರಿ ಪೊರ್ಲುದ ಪೊಣ್ಣು. ವರ್ಣಾಲ್ನ ದೇಖಿ ನಿನ್ನ. ದೇಕಿ ಎನ್ನ ಆಂಡ ಅಂಚ ಆಯ ಒಂಜೆ ಪನ್ಪುನು. ಎಂಕ್ ಬದಿ ಮೀನಿದ ಅಲ ಬೊಡ್ಚಿ. ಬೊಕ್ಕ. ಎಂಕ್ ಬಾರಿ ಒಂಜಿ ಸಂತೋಷ ಆಂಡ್. ದಯಪಂಡ ಇತ್ತೆದ ಕಾಲೋಡು ತುಲಿ ಜವನಿ ಅವ್ವೆ. ಬದಿ ಬೊಡ್ಚಿ ಅನ್ನತೆ. ಛ. ಬದಿ ಬೊಡ್ಚಿನ್ನೇ ಉಂಡು. ಸುಮಾರು ವರಿನ್. ಹಾ ಎಂಕ್ ಬಾರಿ ಖುಷಿ ಆಂಡ್. ಬಂಗಾರ ಮಾತ್ರ ಪಾಡ್ಲೆ ಬಂದೆ. ಐಡ್ದು ಬದಿ ಹಿಡಿದವು ಆತು. ಅಂಡ ಬಂಗಾರ ಪಾಡೋಡತ್ತೆ. ಏತು ಬರಲು ಅಂತೇನಾ? ಏತಂದಲ್ಲ ಪಂತಿಗೆ. ಕರಿಮನಿ ಒಂಜಿ ಪಾಡ್ಲೆ. ಬೊಕೊಂಜಿ ನಾಲ್ಕು ಗಟ್ಟಿದ ಕಾಜಿ ಪಾಡ್ಲೆ. ಬೊಕೊಂಜಿ ಒಡ್ಯಾನ ಒಂಜಿ ಪಾಡು. ಬೊಕ್ಕ ಕೆಬಿತ್ತ ಒಂಜಿ ನಾಲ್ಕು ಜೊತೆ. ಆತನಗ ಆತೆ. ಆತೆ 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 ನಲ್ಲ ಐಕ ಕ್ರಯ ತಾನು ಸ್ವಾಮಿ. ಅಂದ್. ಯಾನ ಇಪ್ಪುನೆ ಇರ್ನದು ಮಾತ್ರ ಅತ್ತೆ ದೈ. ಆತೆ. ಅಂಚ ಆಂಡ್. ಹ್ಮ್. ದಾಯ ಪಂಡ ಪೊಣ್ಣು ಜೋಕುಲೆಗ್ ಪೂರ ಪೊದು ಬಣ್ಣಗ ಮದಿಮೆ ಮಲ್ತ ಕೊರಂಡ ಎಡ್ಡೆ. ಕೊರಡು ಕೊರಡು. ಕೊರೋಡು ದಾಯ ಪಂಡ ಎಲ್ಲ ನಮ್ಮ ಕಾತನಂಡ ಪ್ರಾಯ ಉಂತನ ಸ್ವಾಮಿ. ಐಕ್ಯತ್ತ ತೆರಿನಾಕುಲು ಪಂತನ ಪೊಣ್ಣು ಕೊರಂಡ ಇಲ್ಲಲುಂತಾಯಲು ಕತ್ತೆ ಬುಡ್ನುಂಡ ಪಲ್ಲೊಡು ಉಂತಂದು ಐಕ್ ಬೋಡದು ಪೊಣ್ಣುಲೆಗ್ ಪ್ರಾಯ ಬಣ್ಣ ಮದಿಮೆ ಮಲ್ತ ಕೊರಡು ಅಂದದು ಸಾಲನ ಮೂಲನ ಎಂಚಿನ ಅಂದ್ ಗೊತ್ತಿಜ್ಜಿ. ಆತಿ. ಮದಿಮೆ ಮಲ್ತ ಕೊರ್ಪೆ ಅಂದ ಪಂತೆ ಮದಿಮೆ ಗೌಜಿ ಅವಡು ಮಂತೆ. ಓಹೋ. ಗೌಜಿಡ ಅವಡು. ಮದಿಮೆ ಗೌಜಿಡ ಅವಡು. ಅಕಲ್ನ ಕುಟುಂಬನೇ ಬಾರಿ ಮಲ್ಲ ಕುಟುಂಬಗೆ. ಅಂತ. ಅನ್ನೊಂದೊಂದು ಬೋಡತನದು ಉಂಡೆ. ಓ? ಉಂಡೆ. ಉಂಡು ಉಂಡೆ ಅಂದ್ ಬಂಡ ಅಂಚ ಉಂಡೆ ಅಂದ್ ಬಂದ್ಪುಣ ಅಜ್ಜಿ. ಹ್ಮ್. ಅಂಚದಾಲ ಜಾಂಡ್ ಮಲ್ಲಜ್ಜಿ ನಮ್ಮ ಜೀವನನೇ ಆತೆ ಪೊಣ್ಣು ಜೋಕ್ಲೆ ಬೋಡಾದು ಜೋಕ್ಲೆ ಗತ್ತೆ. ಅಂಚ ನಮ್ಮ ನಮ್ಮ ಇತ್ತೆ ಉಡಿಯರ ಈತ್ ಆಪುಂಡ? ಆತೆ ಈತ್ ಬೆನ್ಪುಂಡಾಯ ನಮ್ಮ ನಮ್ಮ ಜೋಕ್ಲೆಗೆ ಅತ್ತ. ಜೋಕ್ಲೆ ಗತ್ತ. ಅಂದು. ನಮಕ್ ಇಜ್ಜಿನ ಒಂದು ಪೂರ ಅಗತ್ಯ ಉಂಡ ನಮಕ್. ಬೋಡ. ಆತ ಅಪಗ ನಂದು ಜೋಕ್ಲೆ ಗತ್ತ ಎಂಚನ ಸಾಲನ ಮೂಲನ ಮದಿಮೆ ಒಂಜಿ ಮಲ್ಪುಣ ಅಂದ್ ನಿಗಂಟ್ ಮಲ್ತೆ. ಅದ ಆಯ್ ಹುಡುಗಿ ಉಂಡತಿ ಬಾರಿ ಎಡ್ಡೆ ಗುಣತ್ತ ಹುಡುಗಿ. ಆತ. ಅಕಲ್ನ ಕುಟುಂಬ ಮಾತ್ರ ಬಾರಿ ಮಲ್ಲೆ. ಅಕಲು ಪೂರ ಬಾರಿ ಅಂಚಿಪುರ ಉಲ್ಲೇರು ಅಕಲ್ನ ಕುಟುಂಬ ದಕ್ಷಿಣ ಆಫ್ರಿಕಾಡ್ ಪೂರ ಉಲ್ಲೇರು ಅಂಚಿಪುರ ದೂರ ದೂರ ಉಲ್ಲೇರು ಅಂದು ಆಂಡೆ. ಆಯ್ ಜಲ್ಲಿ ಬಡ್ರೆ ಬೋನಗನೆ ಗೊತ್ತಾತುಂಡು ಅವಳು ಇಪ್ಪುನೆ. ಅತ್ತ ಅತ್ತ ಅಲ್ಲ, ಕುಟುಂಬದ ಅಕಲು ಪೂರ ಅಂಚ ಮಲ್ಲ ಮಲ್ಲ ಅಕಲು ಪೂರ ಪಿದೈ ದೇಶೋಡು ಪೂರ ಉಲ್ಲೇರು. ಆವಡಪ್ಪ. ಬಾರಿ ಮಲ್ಲ ಕುಟುಂಬ. ನಮ್ಮ ಒಂಜಿ ರಡ್ಡು ಯೋಗ. ಅನ್ನೊಂದು ರಡ್ಡು ರಡ್ಡರೆ ಸಾವಿರ ಜನ ಅಕಲ್ನ ಕುಟುಂಬದ ಅಕಲು ಉಲ್ಲೇರು. ಓ ದೇವರೇ. ಕುಟುಂಬದ ಅಕಲು ಮಾತ್ರ ಬೊಕ್ಕ ಇಲ್ಲ ಬರಿತಕುಲು ನೆರೆ ಕರಿತಕುಲು ಪೂರ ಸೇರ್ದಾನಾಗ ಒಟ್ಟಿಗೆ ಒಂಜಿ ಆಜಿ ಸಾವಿರ ಜನ ತಾಟಾನೆ. ಒಂಜಿ ನಮ್ಮ ಒಂಜಿ ನಾಲ್ ಸಾವಿರ. ನಮ್ಮ ಒಂಜಿ ಅವೇ ಗುರ್ತದಕುಲು ಏರಡಲ್ನ ಒಂಜಿ ಮೋನೆ ತೂಪುನಕ್ಲೆ ಪಣಂದ ಅಪ್ಪನ ಮದಿಮೆಗೆ ಅವಳ ಕಡೆ ತಮಗಲ ನಮ್ಮ ಬೋಬು ಜನ. ನಮ್ಮ ಬೋಬು ಜನ. ಅಂದು. ಪೊದ್ದು ತಿನ್ಪು ಜನ. ಅಂದು. ಅವಳ ಕಡೆ ತಮಗಲ್ನ ಮದಿಮೆ ನನ್ನ ಬೋರ್ಡ್ ಮಂಡ ಉಂಡ. ನಮ್ಮ ಇಲ್ಲ ನನ್ನ ಆಂಡರಡ್ಡು ಸಾವು. ಅದು ಪಣ್ಣ ಪಾತೆರೋ ಪನ್ಪುನಿ ಇತ್ತ ಮಗಲ್ನ ಒಂಜಿ ಮದಿಮೆ ಆನಂದ ಬೊಕ್ಕ ಎಡ್ಡ ಬೇಲೆ ಅವರುಂಡ ಅವ್ವೆ. ಅಪಗ ಮಾತೆರೆಗ್ಲ ಪನೋಡು ಅಂಚ ಅದು ಎಂಕಲ್ ಒಂಜಿ 4000 ಜನ ಒಂದು ಒಟ್ರಾಸ್ ಲೆಕ್ಕ ಪಾಡ್ನಾಗ ಜನ ಒಂಜಿ 10,000 ಅತನ ಆಪುಂಡು ಆವಪ್ಪ. ಆಪುಂಡು ಆಪುಂಡು ಮಂಡ ಒಟ್ರಾಸ್ ಕಾಯಿಗಾಜಿ ಫೋನ್ ಪರ ಆಪುಂಡಿ ಒಂಚೂರು ದಾಲ ಮಧುಮಾಂಸಲ ಮಲ್ಪೊಡ್ಚ ಬೋಡು ಬೋಡು ಮಲ್ಪೊಡು ಮಲ್ಪರ ಮಂಡ ಯಾನ್ ಮಗಲ್ನ ಮದಿಮೆಗಿತ್ತ ಬಾರಿ ಮಲ್ಲ ಒಂಜಿ ಮದರಂಗಿ? ಮದರಂಗಿ ಮದರಂಗಿ ಆನಿ ವೈಕಾಲ್ನ ಖರ್ಚು ಮಲ್ಪಂದ ಕುಲ್ಲಾಯ ಮದರಂಗಿ ಮಲ್ಪೇನಿ ಹಾ. ದಾಯ ಮಲ್ಪಂದಕೇನ್ ಬರ ಹಾ. ಮುರಣಿ ಆಯ್ ಬರಿತ ಇಲ್ಲ ದಯ ಮಾರಿ ದಾಲಜ್ಜಿ ಹಾ. ದಾಲಜ್ಜಿ ಆಯ್ಡ ಹಾ. ದಾಲಜ್ಜಿ ಆಯ್ ನಮ್ಮಡೆಗೆ ಒರೊರ ಬರ್ಪೆ ಹ್ಮ್ ಸಾಲ ದೆತೊಂಡ್ರ ಪಣವು ಆತ. ಅಂದು ಹಾ. ಆಯ್ ಒಂಜಿ ಖರ್ಚಿ ಮಲ್ತದೆ ದಾತ ಮಾರೇರೆ ಕೂಡ ಶಬ್ದ ಶಬ್ದ ಏರೆಗೆ ಬೋಡಿ ಬೋರ್ಡ್ ಹಿಡ್ಬರ ಗೆರೆ ಕೋರಿ ಕಿಲೆಪುನಡೆ ಮುಟ್ಟ ಅಂಚೆ ತೀಜಿ ಎಂಕ ತಿಗಲೆಗೆ ಏರ ಬಾರಿ ಇರ್ತಲೆ ಕಾವಂತನಿ ಆತ. ತಿಗಲೆಡು ಆ ನಮ್ಮನೆ ಡಿಗ್ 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 ಅಂದ್. ನಮ್ಮ ಈ ಸರ್ತಿ ಗುದ್ದುನ ಅವಸ್ಥೆ ಉಂಡತಿ ಹಾ. ಇಡೀ ಊರ್ದಕ್ಲನ ತಿಗಲೆಡು ಗುದ್ದುರ್ಲೆಕ ಅವು ಆತ ಆ ನಮ್ಮನೆ ಬೊಕ ಈ ಮದರಂಗಿದಾನಿ ಒಂಜಿ ಕ್ರಮ ಉಂಡು ಇಂಚಾವು ಒಂಚೂರು ಬಾಜಿಯಲ್ಲಿ ಪೂರ ಕೊರ್ಪುನ ಕ್ರಮ ಉಂಡು ಬತ್ತನ ಅವು ಬತ್ತನಕ್ಲೆ ಕೊರಡು ಬತ್ತನ ಸುರುಟ ಆತ ಅನ್ನ ಬಾಜಿಯಲ್ಲಿ ಕೊರ್ಪು. ಯಾನಿತೆ ಸುರುಕತ್ತಿ. ಸುರುಕತ್ತು ಅವು ಬೊಕ್ಕ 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 ಮದರಂಗಿ ದೀದಾದ ನಲಿಪ್ಪರೆ ಉಂಡತಿ ಆ ಐದು ಬೊಕ್ಕ ಆಹಾ. ಆ ನಲಿಪ್ಪುನ ಹಿಡ್ದು ದುಂಬು ಕೊರೋಡು ದಾಯ ಬಂಡ ಕೆಲವು ಇಜಿನ ನಲಿಪುಜ ಆತ ನಲಿಪೊಡು ನಾನು ಒಂಚೂರು ಬಾಜಿಯಲ್ಲಿ ಕೊರೋಡು ಬಾಜಿಯಲ್ಲಿ ಓ ಒಂದು ಕೊರ್ಪುಣ ಅಂದ ಲೆಕ್ಕ ಬಾಡ್ನ ಒರಿಯೊರಿ ಒಂಜೊಂಜಿ ನಮ್ಮನೆ ಅವನ ಪೇರು ಮಾರಿ ಪೂರ ಮದಿಮೆದ ಮದಿಮೆನ ನಿಗಂತ ಆತನ್ನೇ ಗೊತ್ತುಂಡು ಒರಿಯೊರಿ ಒಂಜೊಂಜಿ ನಮ್ಮನೆ ಪನಿಯಾರು ಶುರು ಮಲ್ತೇರಿ ಎಂಕ ಅವು ಅಂಡ ಬೊಡ್ಚಿ ಒಂದು ಅಂಡ ಬೊಡ್ಚಿ ಇಂದು ಐಕೆ ಈ ಸರ್ತಿ ಒಂಜಿ ನಿಗಂತ ಮಲ್ತದೆ ಎಂಚ ಒಂಜಿ ಪದಿನೆನ್ಮ ಬಗೆತ್ತೇನು ಕೊಣತ್ತದು ಒಂಜಿ ಮರ ಈಗ ಮೈಪುಂಡು ಹಾ ಒಂಜಿ ಒಂಜೆಕ್ಕೆ ಆ. ಒಂಜೆಕ್ಕೆ ಮೈತದು ಬೊಕ್ಕ ಮಾತೆರೆಗಳು ಒಂಚೂರು ಚೂರು ಲೋಟೆಡ್ ತಕನ ಮೈತು ಕೊಡ್ತೀನಿ ಆ. ಏತ್ ಬೋಡ ಆತ ಪರಾಡು ನಿಗಂಟ ಪಗ ಮನದನಿ 4000 ಜನ ಬರೇ ಬಾಲ ಒಂದು ಏರ್ವಣ್ಣ ಈರರ ಮಣಿಪಂದಲ್ಲಿ ಪೂರ ಇಪ್ಪುವ ಕುಂಟಾರ್ದುನ ಕಲ್ಲು ತಲ್ಪಾಡನೆ ಪೂರ ಒಂದು ಇಪ್ಪುವ ನಮ್ಮ ಇಲ್ಲದೆ ಪೋಪುಜ ಬೊಕ್ಕ ಬರಂದೋಡು ಆಡತ್ತಿ ಅಂಚ ಅದು ಮದಿಮೆ ಒಂಜಿ ಗೌಜ ಅವಡು ಸಾಲ ಅಂಡಲ್ಲ ತೊಂದರೆ ಜಾತ ಅವು ಸಾಲ ಕೊರ್ರಂದು ಉಳ್ಳೇರು ದನಿಕಲ್ ನಕಲು ಉಳ್ಳೇರು ನಮ್ಮ ಊರುಡು ಆತ. ಬೋಡಿತ್ತನತಿ ಈ ಸರ್ತಿ ಒಂಜಿ ನಿಗಂತ ಮಲ್ತದೆ ಹೂವ. ಎಂಚಿನ ಮಾರ್ದಲ ಅವು ಎನ್ನ ಜೀವೋಡು ಕಣ್ಣು ಮಾರ್ದಲ ಅವು ಹಾ. ಯಾನು ಮಗಲ್ನ ಮದಿಮೆ ಒಂಜಿ ಗದ್ದಡ್ ಮಲ್ಪುಣ ಹಾ. ದೊಂಪ ಏರಿ ಪಾಡ್ರ ಓ. ದೊಂಪ ಪಾಡೋಡ್ಚ ದೊಂಪ ಪಾಡ್ಯರೆ ಏರ್ ಯಾನ್ ಪಾಡೋಡ ಗುಂಡಿ ದೆಪ್ಪೋಡ ನಿಂಕ್? ಎಂಕತ್ತಿ ಬೊಕ? ಏರೆಗಣ್ಣ ಪನೋಡ್ಚ ಪನೋಡು, ಪನೋಡು. ಮಲ್ಲ ದೊಂಪನೆ ಆವಡತ್ತಿ ಮಲ್ಲ ದೊಂಪ ಬಂಡ ಬಚ್ಚಿರ ದೊಂಪ ಬಚ್ಚಿರ ದೊಂಪ ಬಚ್ಚಿರ ದೊಂಪ ಬಚ್ಚಿರ ಪಾಡ್ದು ದೊಂಪನೆ ಆವಡ. ಬೊಕ ಬಾರಿ ಇಂಚ ಪೊರ್ಲಾಪುನು. ಎಂಕಲು ಕಂಬೋಗು ಬಜ್ಜೆ. ಗೆಂದಲೆ ಬೊಂಡ ಕಟ್ಟರು ಬಜ್ಜಿ ಬುಡ್ಚ ಒಂಜಿ ಮೇಯ್ಕ್ ಗೆಂದಲೆ ಬೊಂಡ ಒಂಜಿ ಮೇಯ್ಕ್ ಬಜ್ಜೈ ಬಜ್ಜಿ ಬೊಕ್ಕೊಂಜಿ ಮೇಯ್ಟ್ ತಾರೈ ಹಾ ಬೊಕ್ಕೊಂಜಿ ಮೇಯ್ಟ್ ಕರ್ಕೊಂಬುಡ ಹಾ ಇಂಚ ಪೂರ ಕಟ್ಟಿಯರುಂಡು ಕರ್ಕುಂಬುಡ ಕರ್ಕೊಂಬುಡ ಆಯ್ತು ಎಂಚಿನ ಮರ ಈರ್ ಎಂಚಿನ ಆ ಪರಂದು ಪೂರ ಕಟ್ಟು ಬೇರತ್ತಿ ಹಾ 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 ಹೊಸ ಫಲ ಹೊಸ ಪಾಲಕ್ಲೆ ಅಂದಪ್ಪ. ಪೂರ ಕಟ್ಟುಣ್ಣೆ ಅವಿ ಏರ್ಲ ತುಯಿನಾಗೊಂದು ಮದರಂಗೆ ನಾಗಮಂಡಲ ಅಂದ ಅಜಪ್ಪ ಅವಡು ಆತ ಗೌಜ ಆ ನಮನ ಅವಡು ಎಲ್ಲ ಪನೋಡಿ ಬಿಟ್ರೇನು? ಯಾನು ಈ ಸರ್ತಿದ ಒಂಜಿ ಮದಿಮೆಗೆ ಖರ್ಚು ಮಲ್ಪುಣ ಮಲ್ಪುಣ್ಣೆ ಆಯ್ಲಕ ಒಂದು ಸೀರೆ ದೆಪ್ಪುನ ಚೂಪುನ ಓ? ಸೀರೆ ಸೀರೆನಾ ಅಲ್ಪ ತಿಕ್ಕದ ತಾಯಿ ನಿಂಚ ಒಯ್ಪು ಸೀರೆ ಬಿಚ್ಚು ಅಯ್ಯೋ ದೇವರೇ ಅಂಚತ್ತಿ ಬೊಕ? ಇಲ್ಲ ನೀ ಮದಿಮೆಗೆ ಸೀರೆ ಬೊಡ್ಚ ತುತ್ತೇರೆ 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 ಹಾ. ಇತ್ತೆ ಹಾ. ಮದ್ರಿಂಕಿ ತಾನು ಒಂಜಿ ಸೀರೆ ಅವಡತ್ತಿ ಅಂದು. ಆನಿ ಒಂಜಿ ಇರುವ ಸರದ ಯಾವ ಇರುವ ಸರ. ಹಾ, ಕಮ್ಮಿ. ಇರುವ ಯಾವ? ಸರದ. ಯಾವ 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 ಪಂಡ ಎನ್ನ ಒತ್ತಾಯ ಅಲೆಗೆ ಬೊರ್ಚಾವು ಇರುವ ಸಾರದ ಹಾ. ಬೊಕ್ಕ ಅಪ್ಪೆ ಯಾನತಿ ಅಪ್ಪೆಗೊಂಜಿ ಸೀರೆ ಬೊರ್ಚ. ನಿಕ್ಕ ಅನುಮಾನ ಉಂಡ ಅತ್ತಿ ಫನ್ನೆ ಯಾನು ಹಾ, ಹಾ. ಇತ್ತೆ ಮಗಳಿಗೆ ಸೀರೆ ದೆತ್ತಿ ಬೊಕ್ಕ ಅಪ್ಪೆಗೆ ಸೀರೆ ದೆಪ್ಪೊಡ್ಚ. ದೆಪ್ಪೊಡಪ್ಪ ಎಂಕೊಂಜಿ ಜಾಸ್ತಿ ಬೊರ್ಚಿ ಹಾ. ಎಂಕೊಂಜಿ 25,000 ಒಂಜಿ ಸೀರೆ ಯಾವ ಸಬಾಸ್ ಇರುವರ್ದು 25 ಅಡಿಗೆ 45 ಅಡಿಗೆ ಅಂಡು ಬೊಕ್ಕ ಹಾ. ಎನ್ನ ಸೀರೆದ ಹಾ. ಆ, ಈತೆ ಮಲ್ಲ ಪಟ್ಟಿ ಬರೋಡವಿ ಓ. ಈತೆ ಮಲ್ಲ ಪಟ್ಟಿ. ಪಟ್ಟಿಯ ಹಾ, ಕಾರ್ ಅಗೇಲ ಇಪ್ಪುಡು ಬೊರ್ಚ ಐಕದಾಲ ಬಂಗ ಈ ಇಂಚ ಇಂಚ ಉಂಚಂಡ ಅಂಚೆ ಅತ್ತಿ ಬೊಕ್ಕ? ಕಾರ್ದ ಪಟ್ಟಿ ಅಗೇಲ ಇಪ್ಪುಡು ಪಣ್ಣ ಬಂಗಾರದ ಜರಿ ಹಾ, ಮಾ- ಬೊಕ್ಕ ಹ್ಮ್. ಆ, ನವಿಲುದ ಗರಿ ಹ? ನವಿಲುದ ಗರಿ ನವಿಲ್ದ ಹಾ. ಏನರ್ದು ಬಲ್ಲಿ ಅಂಚೆ ಅತ್ತಿ. ಏನರ್ದು ಬಲ್ಲಿ ಆ, ಒಂದು ಮದಿಮೆಗ ಅಪ್ಪೆ ಇಜ್ಜಂದೆ ಅಪ್ಪೆನು ಬೋತ್ತಾಗ ಎಂಕುಲು ಅಲ್ಪ ಬರ್ತದೆ ಇಂದು ಈ ನಿನ್ನ ಜೋಕುಲೊಂದು ಆಶೀರ್ವಾದ ದೆತ್ತೊನಡ ಉಲಾಯಿಗುಲಾಯರ್ನ ಅಂಚೆ ಅತ್ತಿ ಬೊಕ್ಕ? ಇದು ಚಿತ್ರ ಬೋರ್ಡ್ ಒಂದು ನವಿಲ ಗರಿ ನವಿಲ್ದ ಗರಿ ಹಾ. ಐಡ್ದ ನವಿಲ್ನೆ ಕೊಣತ್ತ ಪತ್ತಾಗ ಎಂಚಿನಲ ಅವಿ ಎಂಚೆ ಮಲ್ತನಲ ಆಪುನು ಹಾ. ಬೊಕ್ಕೊಂಡತಿ ಹಾ. ಆ, ಮನದಾನಿ ದಾರೆಗೆ ಬೋಡತಿ ಅಂದು. ದಿಬ್ಬಣ ಪಿದಡ್ನಾಗ ಪಿದಡ್ನಾಗ. ಆನಿ ಒಂಜಿ 50 ಸಾವಿರದ ಯಾವ ಸೀರೆ 50,000. 50 ಸಾವಿರದ ಯಾವ ದಾದ ಪನ್ಪರಿ ಹಾ. ಅಪ್ಪೆಗ ಮದಿಮೆ ಮಗಳಿಗೆ ಏರೆಗ್ ಮದಿಮೆ ಏರೆಗೊಂದು ಒಂಜಿ ನಿಗಂಟುಂಡ ಅಂಚೆ ಅತ್ತಿ ಹಾ. ಆಪಿದಿಲ್ಲದ ಮಗನ ಮದ್ಮೆ ಅಂದು. ಆ ಪಣ್ಣನ ಅಪ್ಪೆ ಸೀರೆ ತುತ್ತು ನಾನು ಹಾ. 75,000 75,000 45,000 ಅಕಲು ತುತ್ತೇರು ನನ್ನ ನಿಕ್ಕಿ 80,000 ಅಲ್ಲ ಆದ್ಯಾವ ಈ ಸರ್ತಿ ಎನ್ನ ಪೂರ ಕರ್ಲು ಸಮೇತ ಮಾರ್ನಲ್ಲ ತೊಂದರೆ 80,000 ಇಂಕ ಸೀರೆ ಅಂಡೆ ಆ. ಬೊಕ್ಕ ಬೈಯಡ್ ಪೋವಡತಿ ಬೈಯಡ್ ಪೋಡು ಬೊಕ್ಕ ಪೋರ್ಚಾ ಪೋಂದೆ. ಅಕ್ಲಿಲ್ಲ ಪೋರ್ಚಾ ಅಕಲ್ ಅಕಲ್ನ ಇಲ್ಲಡೆ ಈ ಎಂಕ್ಲ ಇಲ್ಲಡೆ ಬರ್ಪುನ ಅತ್ತಿಯೇ ದಿಬ್ಬನ ಕಡ ಬುರ್ತು ಕೊರ್ನಾಗ ಪೋತುವರ ಒಡ್ಚಾ ಮಾಮಿ ತಮ್ಮನ ಮಾಮಿ ತಮ್ಮನ ಆ. ಅಪ್ಪಗ ಆಪೆದಯನ ಮಾಮಿ ಒಂಜಿ ಲಕ್ಷದ ಸೀರೆ ತುತ್ತುನಾಗೆ ಒಂಜಿ ಲಕ್ಷದ ಸೀರೆ. ಅಂದಿ ಯಾನ ಮದಿಮೆ ಮುಟ್ಟ ಬದುಕು ಜೇನ ಎಲ್ಲಿ ಅನುಮಾನ ಉಂಟು ಬೇರೆ ಒಂದು ಸೀರೆದ ಕೇಣ್ಣ ಗಣೆಂಕ್ ಎಂಚಿನ ನಿಕಲು ಎಂಚಿನ ಮದಿಮೆ ನೆಂಜಿದಾರ ಮಾರ ಅಂಚ ಆ ಸೀರೆಡು ಬಳ್ಳಿದ ಪೂ ಇತ್ತಿನಿಗೆ ಬೊಲ್ಲಿದ ಪೂವ ಬಳ್ಳಿದ ಪೂ ಸುತ್ತ ಇಂಚ ಇಂದೆ ನಿನ್ನ ಬಳ್ಳಿ ನಿನ್ನ ಕುಟುಂಬದ ಇಲ್ಲೋದು ಪಾಪು ದಾಯಕಿ. ಅಲ್ಲಿ ಮನೆ ಮಂಚ ಅವಡು ಬೊಲ್ಲಿದ ದಾಲೆಜ್ಜ ಅಯ್ಯೋ ದೇವರೇ ಐನ ಕರಪ್ಪಾದ ಪೂನು ಪತ್ತಾಗ ಅಂಚ ಅತ್ತಿ ಬೊಕ್ಕ? ಆ ಬಳ್ಳಿದ ಚಿತ್ರ ಪೂತ್ತ ಆ ಪೂತ್ತ ಸರಿಗೇಡು ಆ, ಸರಿಗೇಡು ಮಾತ್ರ. ಕೊಲ್ಲುದು ನಾವು. ಅಂದು ಅಂಚೆ ಇಂಕ ಒಂಜಿ ಲಕ್ಷದ ಬೊರ್ಚಿ ಆ. ಈರು ಪಂಡೆ ರಡ್ಡು ಲಕ್ಷದ ಕೊರ್ಪರ ಅವು ಅತ್ತಿ ಪ್ರಶ್ನೆ ಪಣ್ಣ ಎಂಚ ಎಂಕೊಂಜಿ ಸೀರೆ ಹ್ಮ್. ಅಂಚ ಆ, ಆ. ಎಂಕ ಸೀರೆ ಬೊಕ್ಕ ಮಗ ಮಗಳೇನ್ ಬಿಟ್ರೆ ಹಾಪುಂಡ ಆ, ಆ. ಮಜ್ಜಿ ಮಾಡ ಆಲತ್ತ ಆ, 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 ಆ. ಅಳಗುಂಜಡ್ಡೆ ಸೀರೆ ಆಗುಡಪ್ಪ ಅಯ್ಯೋ ದೇವರೇ ಹಾ? ಅಯ್ಯೋ ಈ ಆ ರಾಗೋಡು ಪಣ್ಣ ಯಾನ್ ಮರ್ಲಿನ್ನೇ ನೆಟ್ಟು ಮಾರಿದೆ ಈ ರಾಗೋಡೆ ಮರ್ಲಿನ್ ಯಾನ್ ಅದೇ ಕಾಪುಜಿ ಆ. ಬೊಕ್ಕ ಎನ್ನ ಅಕ್ಕನ ಕೊರ್ಪೇರಿ ಏರ್ನ? ಮೆಗ್ದಿನ ಕೊರ್ಪೇರಿ ನಿನ್ನ ಅಕ್ಕನ ಅಕ್ಕಳಿಗೆ ಯಾಂದಾಯ ಮಾರ ಇದು ಸೀರೆ ತೆತ್ತು ಚತ್ತಿಯೇ ಆಪೆದಿಲ್ಲ ಅದು ಮದ್ಮೆ ನಾನಿ ಆ. ಅಯ್ಯನ ಅಕ್ಕಗ್ ಆ. ಇರುವ 30,000 ಸೀರೆ ತಗೊರ್ತು ಜನ ಏ ಇರುವ 30,000 ಬೊಕ್ಕ ಈ ದಾದ ಅನ್ಪಾರು ಇತ್ತೆ ಎಂಕಲ್ನೆಟ್ ಮಲ್ಲ ಬಂಗ ಉಂದು ಅತ್ತಿ ಆತ ಎಂಕಲ್ ಇದೆ ಎತ್ತು ಕೊರ್ಪುಣವುಲ ಮಲ್ಲ ವಿಷಯ ಅತ್ತಿ. ಆ ಪೊಂಜೋನಕಲು ಬಗ್ಲೊಂದು ವರ್ಪುಣವು ಮಲ್ಲ ಸಮಾಜ ಇಂದು ಎಂಕ್ ಜಾಸ್ತಿ ಸೀರೆ ಪೋಪುಜಿ ಆ. ಎನ್ನ ಮಲ್ಲಕ್ಕ ಆ. ಬೊಕ್ಕ ಅಳ್ನ ಅಕ್ಕ ಒಟ್ಟಿ ಒಂಜಿ ಐನ್ ಆಜ್ ಜನ ಉಳ್ಳ ಆತಿ ಆಜಿ ಜನ ಆಜ್ ಜನ ಇಜ್ಜನ ನಿನ್ನ ಅಮ್ಮೇರ್ ದಾದ ಬೇಲೆ ಅಂತ ಉಂಟು ಇದಕ್ಕೆ ಜಾಯಕಿ ಕೇಣ್ಣ ಅದು ಬಾರಿ ಪುರ್ಸೋತು ಇತ್ತೆರ ಇದಕ್ಕೆ ಮದ್ಮೇಲೆ ಗೊತ್ತಿಜ್ಜ ಆಜ್ ಜನ ಇಜ್ಜನ ಅನ್ನ, ಅನ್ನ, ಅನ್ನ. ಆಜ್ ಜನ ಕೊಂಜಿ ಒಂಜಿ ಎನ್ನ ಕೊಡು ಕಮ್ಮಿದ ಯಾವಿ ಒಂಜಿ 30,000 ಯಾವ ಸೀರೆ ಜಾಸ್ತಿ ಬರ್ಚಿ ಆ ಬೊಕ್ಕ ದಾದ ಸೈಪುನ ಆ, ಕಂಬಳ. ಇಲ್ಲದ ಪೊಂಜೋನಕ್ಲೆಗ್ ಕುಂಟು ದೆತ್ತುಕೊರಂದ ನಿಕ್ಲೇನ ಸಂಜೀವ ಶೆಟ್ಟರ್ ನಲ್ಪನೆ ಬುಡ್ಪೆ ಓಡಾಯಿನ ಅಜೆತ್ತದ ಪತ್ತೊಂದು ಅಲ್ಲ ಒಂಚೂರು ಕಮ್ಮಿಗೆಲ್ಲ ಕೊರ್ಪೇರಿ ಬೊಕ್ಕ ಎಡ್ಡೆಡ್ಡೆ ಕ್ರಾಯದ ಸೀರಿಯಲ್ ಪೂರ ಬಾರಿ ಕಮ್ಮಿಗೆ ಸಂಜೀವ ಶೆಟ್ಟರ್ ಅಡ ತಿಕ್ಕು ಆತ. ಅನ್ನ ಅನ್ನ ಹಾಡೆಗೆಲ್ಲ ತೋದು ಬುಡ್ಪೆ ಅವ ಅವ್ರ ಗಾಲೆಜ್ಜಿ ಆ. ಬೋಡ್ತಿನ ಸೀರೆ ಎಂಕುಲೆ ದೆಪ್ಪು ಅಂದಲ್ಪ ಅವ ನಿಕುಲೆ ದೆಪ್ಪೋಡು ಎಂಕುಲೆ ದೆಪ್ಪುನ. ನಿಕುಲೆ ದೆತ್ತಿಜಾರ್ ನಂಡ ಅಕುಲು ನಿಕ್ಲೇನು ಬುಡ್ಪುನ್ಲ ಇಜ್ಜೇರಿ ದಾಯಪಣ್ಣ ಅಂಚತ್ತಿ ಆ. ಮದ್ಮೆಗ್ಗ ಉಚ್ಚಿ ಡೌಡಿ ಮದಿಮೆ ಗೌಜಿ ಡಾವಡಂದು ಮಾರೇದಿ ಇಟ ಅಟಿಲ್ ಅಟಿಲ್ ಏರೇ ಕುರ್ಪುನ ಇತ್ತೆ ಅವು ಅಟ್ಟನೆ ದಂಬೇರದ ಬಂತಿ ಏರಳ? ಅಟ್ಟನೆದ ದನಿಕುಲು ಉಲ್ಲೇರಾ? ಅರ್ಧ ಪನ್ಪೆ ಅರ್ಧ ಪಣ್ಣು ನಾನು ಅರ್ಧ ಪಂತೇರು ಏನ? ಅವು ತುಂಡು ಮೂಜಿ ಮೂಜಿ ಬತ್ತಂಡೆ ಅವು ಆ. ಬೊಕ್ಕ ಈ- ಮೂಜಿ ತುಂಡು ಯಾವ್ಜಿ ಆಪದಾಯನ ಮದ್ಮೆದಾನಿ ಮೂಜಿ ನಾಲ್ ತುಂಡು ಬಾರ್ದೆ ಎಂಕುಲಿಂಜ ಆಜಿ ತುಂಡಲ್ಲ ಬಾಡುರ್ಚ ಈರ್ ದಾದನ್ ಪರ್ ಎಂಕ್ಲೆನ ಮರ್ಯಾದೆ ಪ್ರಶ್ನೆ ಇಂದು ನಿಕುಲು ಐಡ್ದೊಂಜಿ ಬೇಲೆ ಅನ್ಪಲೆ ಮಾರಾಜಿ ಐನೊಂಜಿ ಈತ ಈತ ತೂಕುದೊಂಜಿ ಒಂಜಿ ಕಟ್ಟ ಮಲ್ತ ಮಾತ ಇಲ್ಲರಿ ದಕ್ಕೊಂದು ಅಲ್ಲಿ ಅಂಚ ಎಂಚಿ ಸಾವು ಮಾರಾಯ್ದಿ ಆಪೆದಿಲ್ಲದಲ್ಲ ಪಂಡಾಳೆ ಅಂತ ಹಾ. ಮೈಂದಿ ದಾನಿ ಎಂಕುಲು ನಾಲ್ ನಾಲ್ ತುಂಡು ಬಳಸಿದ ಅಂತ ಹ್ಮ್. ಆ ಒಕ್ಕದದ್ದು ಸೈಪ್ ಆಜಿ ತುಂಡು ಬಳಸಿ ಜಿನ್ನ ಯಾರು ಎಲ್ಲಿ ಆಪು ಜನ ಆ. ಮನದಾನಿ ಕೇನು ಜರ ಎನ್ನಡ ಅಕಲೆಗ್ ಬೋರ್ಡ್ ಅತ್ತು ಮಲ್ಲಿಗೆ ನೋಡಿ ಎಲ್ಲಿ ಆಪುನ. ನನ್ನ ಎಲ್ಲಿ ಆಪಣ ಎಂಚ ಈರಂಜಿ ಮರಿಪಂದೆ ಇಲ್ಲಿ ಅವು ಬುಡ್ನಗನೆ ಆಲೋಚನೆ ಮಲ್ತೋಡಿ ಎಲ್ಲಿ ಆತ ಇಂದು ದಾದೆ ರಂಚಾತ್ತಿ ಆ. ಪಣ್ಣ ಆ. ಬೊಕ್ಕ ಕಾಯ್ತಿನ ಮೀನು ಅವಚ್ಚ ಆ? ಕಾಯ್ತಿನ ಮೀನು ಕಾಯ್ತದ ಮೀನು ಅವಳು ಮತ್ತೆ ಆಯನ ಮದಿಮೆದಾನಿ ಅವು ಎಲ್ಲಿ ಇಲ್ಲ ಮೀನು ಇತ್ತಿನಿಗೆ ಆ. ಎಂಕುಲು ಮಲ್ಲ ಮಲ್ಲ ಮೀನು ಹುಡುಕ ಆ. ಮಲ್ಲ ಮೀನು ಮೀನು ನಮ್ಮದ ಆತ ಬಂಗದ ಆ ಮಾರ್ಗೋಡು ಮಲ್ಲ ಮಲ್ಲ ಮೀನ್ದ ಗಾಡಿಲಿ ಪೋಪತ್ತ ಅಂದೆ. ಐನೆ ಮಗತ್ತದು ಅಲ್ಪ ಪಾಡ್ದ ಅವು ಬೋಡೈನೆ ನಕುಲೆ ಅಜೆತ್ತು ತಿನ್ನೋ ನಾಡು ಹೆಚ್ಚಿನ ಇರ್ ಪನ್ಪುನ ಹೆಚ್ಚಿನ ಅದೇ ಬೊಕ್ಕ ಎಂಚಿನ ಮರಲು ಬಾತೆರ ಮರ ಒವ್ವು ಅಲ್ಲೊಂಜಿ ಮೀನು ಕೊಣತ್ ಕಾಯ್ಪುಗ ಬೊಕ್ಕ ದಾದ ಸೈಪುನು ಆವಡು ಮನಸ್ಸು ಆವು, ಆವು. ಬೊಕ್ಕ ಮನದಲ್ಲಿ ಎಂಕುಲ ವಿಚಾರಣೆ ಪನೋಡು ವಾರಿ ಎಡ್ಡೆ ಮನಸ್ಸು ಅಂದ್ ಪನೋಡು ಮಾತೇರು ಬೊನಸು ಪನ್ಪುನತ್ತು ಯಾನ್ ಈ ಸರ್ತಿ ನಿಘಂಟು ಮಲ್ತದೆ ದಾದಿ? 45 ಲಕ್ಷ ಮುಗ್ಗಿಂಡಲ ತೊಂದರೆಜಿ ಸಾಲ ಅಂಡಲ ತೊಂದರೆಜಿ ನಲ್ಪತ್ತೈನ ಐವನ ಮುಗಿಯಡ ಐವ ಮುಗ್ಗಿಂಡಲ ತೊಂದರೆಜಿ ಈ ಸರ್ತಿ ಮದ್ಮೆ ಅಲ್ಪಣ ಮಲ್ಪುನ. ಉಲ್ಲರತ್ತ ಅಂಡ ಒಂಜಿ ಮಾರ ಇದು. ದಾದಿ? ಈತ ಅವ್ವ ಆಯ್ಜ ಒಂದು ಆಯ್ಜ ಅಂದ್ ಕೇಂದ ಅತ್ತ ಪೊನ್ನಗ ಬಂಗಾರದೇ ಇದನ್ನ ನಿಕ್ಲೆಗ್ ಬಾಸಂಡ ಮಾರ ಇದು ನನ್ನ 16 ದಿನ ಇಪ್ಪುಣ ಗನಗ ಉಂಟು. ಆ 16 ದಿನ ಮದಿಮೆಗೆ ಇಪ್ಪುಣ ಒಕ. ಅಂದ ಪೊನ್ನನ ಮದಿಮೆಗೆ ಬಂಗಾರ ಆ ಆ ಜನಟ್ಟ ಬಂಗಾರದ ಕಟ್ಟೆಡು ಮುರಾಣಿ ಪಂತೆ ಮಾರೇರೆ ಈ ಪಂದ್ವೈದಾರ ಪಂಡದ ವೈದೆ ಕರಿಮಣಿ ಪಂತಾರ ಇಂಚ ಅವಡುಂದು? ಕರಿಮಣಿ ಪಂತ ಪಂತ ಅವು ಲಕ್ಷ್ಮೀನ ಆ, ಲಕ್ಷ್ಮೀನ ಕುಲ್ಲಾವಣ ಕುಲ್ಲಾವಣ ಮಂಡ ತಾಮರೆ ಬಂಗಾರದನೆ ತಾಮರೆ ಅತ್ತಿ ಆ? ಅವಳೊಂಜಿ ಅತ್ತಿ ಎಂತು ಇರು ಮಲ್ತೊಂದುಲ್ಲರು ಇನ್ನೊಂದು ಕರಗದ ಬೇತೆ ಮಲ್ಪಗನ ಐಟ್ ಲಕ್ಷ್ಮಿ ಕುಲ್ನಾಟ ನೆಟ್ಟು ವೀಣೆ ಪತ್ತೊಂದು ಸರಸ್ವತಿ ಕುಲ್ಲಡ ಅಂದು white net net. Net ಕುಲ್ಲರಿತ ಯಾನು ಜೀವಡು ಉಲ್ಲೆತ ಉಳ್ಳ. ಏನನಿ ಎಲ್ಲ ಅಂಜಿ ಜಬ್ಡ ಬೇರತ ಐಡ್ದೊಕ್ಕ ಐಟ್ ಕುಲ್ಲ ಯಾವ ಯಾವ ಅಂಚತ್ತು ಪಣ್ಣ ವಿಷಯ ಪಣ್ಣ ನಿಕ್ಕ ದಾಯ ಇತ್ತೆ ಮದಿಮಲೆ ಗತ್ತ ಬೋಡ ಅಪ್ಪೆ ಯಾನತ್ತ ಅಪ್ಪೆ ಯಾನ್ ತೂಪು ಜರ ಇಲ್ಲ ಬತ್ತನಾಕುಲು ನಿನ್ನ ಆವರ ಬರ್ಪುಣತ್ತ ಅಂಚತ್ನ ಅಪ್ಪೆ ಇಪ್ಪಡಿ ಎಂಚಿನ ಸಾವು ನಿಕ್ಲೆಗೆ ಎಂಚಿನ ಮಾತ ಬೋರ್ಡ್ ಹೊರ ಮಲ್ಪಾಲೆ ಮಾರ ಇದೆ ಅವು ಸಯ್ಯಾಡ ಅಣ್ಣ ಪೊನ್ನನ ಇತ್ತ ಒಂಜಿ ಬಂಗಾರ ಮಲ್ಪಾರ ಕೊರಡು ಪೋತಾರೆ ಪೋತಾರ ಅವಳು ಪೋದು ಮುರನಿ ಆ ಜನಕ್ಕ ಒಂಜಿ ಮುಂಗಡ ಬಂದದ್ದು ಕೊರ್ದು ಬತ್ತೀಜ ಅತ್ತು ಬೇಲೆ ಬತ್ತದ ಆ ಜನ ಅಯ್ಯೋ ದೇವರೇ ಒಂಜಿ ಪಾತಿರ ಪಣೇರಿ ಜೈ ಪೋನಾಗ ಬಂಗಾರ ಮಲ್ಪೆರ ಪೋನಾಗ ಒಂಜಿ ಪೊಂಜ ವಿಜನ ಆಪುಂಡ ದಯದೀದ್ ಯಾನ್ ಇನಿ ಪಣೊಂದುಲ್ಲೆ ಏರ್ಲಾ ಆಣ ಆಂಜೋನಕ್ಲು ಒಂಜಿ ಬಂಗಾರದ ಅಂಗಡಿಗೆ ಪೋನಾಗ ಒಂಜಿ ಸೀರೆದ ಅಂಗಡಿಗೆ ಪೋನಾಗ ಬುಡೆದ್ಯರ್ಲೆನ್ ಲೆತ ಪೋಯಾರು ನಿಕಲು ಇನಿ ಬರ್ಪುಜಾರ ಅಂಗಡಿ ಏರ್ ಪಣ್ಣ ವೀರೆ ಬಾರಿ ಗೊತ್ತುಂಡು ಹೋದ್ ಬರ್ಪಣದ ನಿಕ್ಕುಲು ಎಂಕ್ಲೆಗ್ ಅವು ಸರಿಯಾದ ತೂವೋಡು ಅವು ಒಪ್ಪುಂಡು ತೂವೋಡು ಎಂಚ ಉಂಡು ತೂವೋಡು ಕೆಲವರು ಮೋಸ ಅನ್ಪುಜಾರ ಏರು ಅಂಗಡಿ ತಗೊಳ್ಪುರ ಆ ಜನ ಮೋಸ ಮಲ್ತಂದ ಆ ಜನ ಅಂಗಡಿನ ಈತು ವರ್ಷ ಮೂಲ 21 ಇಪ್ಪರ ಬುಡ್ಪೆರ ಮಾರ ಇದು ಎಂಚಿನ ದಾನೆ ಮಾತೆರ್ ನಿಕ್ಲೆಕ ಮಂಗೆರ ಅಂದು ಈರೊಂಜಿ ಪನ್ಪಾರ ಆ ಒಂಜಿ ಮಲ್ಪೆರ ಅಂಡ್ ಅವು ಸರಿ ಇಪ್ಪುನ ಅಂಚದ ಎಂಕ್ಲ ತೂವೋಡು ಯಾನ್ಲ ಪನ್ಪೆತ ಎಂಚಾವಡು ಯಾನ್ಲ ಬರ್ಪೇರ್ ನೊಟ್ಟುಗಿನಿ ಪೋಯತ ಪಂಡ ಆ ಪಂಡ ಈ ನನ್ನ ನನ್ನ ತುತ್ತರ ಸೀರೆ ತುತ್ತರ ಬೇತಮೇನಿ ಉಂಡು ನಂಡ ಪೋಲ ಈ ಜಿಂದೆ ಅವು ನನ್ನ ಒಂಜಿ ಪಕ್ಕ ಪಿದಾಡ್ನ ಕ್ರಮ ಇಜ್ಜಿ ಮಾರ ನಿಕ್ಲೆ ಮೂಜಿ ದಿನ ಎಂಕ್ ಬಂಗಾರ ತೂವಡು ಎಂಚ ಮಲ್ಪುನ ಆವು ಮಾರ కొంచెం ఇంకొంచెం కాజు ಬೇತೆ ಮಲ್ಪಾಗ ನಾನು ಎಂದು ಪೋತುಂಡಿ ಈ ನಮೂನೆದ ದಾಲ ಇಂದು ಎಂಚಿನ ಮಾರ ಇದು ಇದು ಎಲ್ಲ ಮಗಳ ಮದ್ ಮಲ್ಲ ಮಗಳ ಮದ್ಮೆಗೆ ಇತ್ತನತ ಯಾವುಜ ಮದ್ಮೆಗೆ ಉಜ್ಜಿಡ ಅವಡತ ಮದಿಮೆಗೆ ಉಜ್ಜಿಡ ಆಪುಂಡು ಬಂಗಾರದ ಕಾಜಿ ಉಂದು ಯಾವ ಯಾವ ನೆತ್ತ ಬರೀ ಕೊಂಜಿ ಸಪೂರದ ಬೋರ್ಡ್ ನನ್ನೊಂಜಿ ರಡ್ಡೆ ಪನ್ಕ ರಡ್ಡೆ ನಾಲ್ ಪನ್ಕ ರಡ್ಡೆ ದಾಯಿಗೆ ಅವ್ ಜೊತೆ ಎಡ್ಡೆ ತಿಕ್ಕು ನಾಲ್ ಎಂಕ್ ಇಜ್ಜಿ ಇಂಬೆರೆ ಎಂಕ್ ಒಂದು ಧೈರ್ಯ ಉಂದು ಎಂಕ್ ಯಾನ್ ಪಂಡಿಜ ಒಂದು ಮದಿಮೆ ಈ ಓಡ ಆಪಿ ರಡ್ಡಿ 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 ಯಾವ ರಡ್ಡಿ ರಡ್ಡಿ ಯಾವ ರಡ್ಡಿ ಯಾವ ರಡ್ಡಿ ರಡ್ಡಿ ಯಾವ ಪೊನ್ನಾಗ ಒಂಜಿ ಕರಿಮಣಿ ಬಂತು ಕರಿಮಣಿ ಬಂತು ಒಂಜಿ ಆ ಪದಕದ ಲೆಕ್ಕಂತ ಒಂಜಿ ಬಂತು ಬಂತು ನಾಲ್ ಕಾಜಿ ಬಂತು ನಾಲ್ ಜೊತೆ ಕೆಬಿತ್ತ ಬಂತು ಒಂಜಿ ಒಡ್ಯಾನ ಬಂತು ಆತ ಈತೆನ ಆ ಜನ ಮಲ್ತದ ಆಯ್ತಾ ಅರ್ಧ ಪಣವು ಕೊಡ್ತೆ ಕೊಡ್ತಾರ ನನ್ನ ಒರಿನ ಬಾಕಿ ಇತ್ತನ ಪಣವು ಅಲ್ಪ ದೆತ್ತಿದೀತೆ ಅಂತ ಅಂದು ಆ ಕಲ್ಲಗಾಲೆಂಬಿಡು ಐನು ಪತೋನು ಐನು ಪತೋನು ನಮ್ಮ ಇತ್ತ ಸೀದಾ ಬಂಗಾರದ ಕಟ್ಟೆ ಪೋಯಿ ಪೋದ ಬಂಗಾರನೊಂಜಿ ಸುರುಕು ಕೊನರ್ತ ಇರೆ ಗೊತ್ತಾ ಪೂಜಾ ಬಂಗಾರದ ಬೇರೆ ಬೇಲೆ ಗೋಪುನ ಬೇಗ ಪೋಡ್ ಏತ್ ಪಾತಿರೋ ಇರೊಂಜಿ ಬರ್ಪರೆ ಜರಿ ಪೋಪನಿಜ ಏತ್ ಪಾತಿರೋ ಇರೊಂಜಿ ಪೋಯರುಂಡು ಗೊತ್ತು ಜರಿಗೆ ನರಮ್ಮನೆ ಆಂಜೋವ್ ನಕಲ್ ನಾನೇ ಬರ ಈರೆಲ್ಲ ಪಾತಿರಲ್ಲ ಬಲೆ ಅಮಸರ ನರಮಾಣಿ ಇಮಾನಿ ಅಮಸರ ನರಮಾಣಿ ಅಮಸರ ನರಮಾಣಿ ಆ ಅಮಸರ ನರಮಾಣಿ ಇಮಾನಿ ಅಮಸರ ನರಮಾಣಿ ಇಮಾನಿ ಅಮಸರ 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 ಗಮ ಗಮ ಕಮ್ಮೆನ ನಮುನೆದ ದೇಕಿದ ಗಮ ಗಮ ಕಮ್ಮೆನ ಗಮ ಗಮ ಕಮ್ಮೆನ ನಮುನೆದ ದೇಕಿದ ತಮೆರಿಲು ದಾತಿನ ಗುಮೆಲು ನಾದಿಟ್ಟಿಡೆ ಗಮ ಗಮ ಕಮ್ಮೆನ ನಮುನೆದ ದೇಗಿಡ ತಮೆರಿಲು ದಾತಿನ ಗುಮೆಲು ನದಿಟ್ಟಿಡೆ ಅಮಸರ ನರಮಾಣಿ ಇಮಾನಿ ಅಮಸರ ನರಮಾಣಿ ಅಮಸರ ನರಮಾಣಿ ಇಮಾನಿ ಅಮಸರ. ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಆಯ್ತಾ ಮರೆ ಪುರ್ಸೊತ್ತಿಜ್ಜಣ್ಣ ಒಂಜಿ ಗಳಿಗೆ ಪುರ್ಸೊತ್ತಿ ಹಾಡಲ್ಲ ಮೂಜಿ ನಮಸ್ಕಾರ ಅಂದ ಅಂದ್ ಕೊರ್ರಂದೆ ಉಪಯಜ್ಜಿ ಆಯ್ ಬಾರಿ ಮಲ್ಲ ಜನಾತೆ ಅಂದ್ ಬೊಕ್ಕ ನಮ್ಮ ನಮಸ್ಕಾರ ಕೊರ್ಪುಣಿಂದ ಚಮತ್ಕಾರ ಬೇತೇನೆ ನಮ್ಮ ಬೇರದ ನರಮಾಣಿ ಬಾರಿ ಮಲ್ಲ ನರಮಾಣಿ ಓ ಅಲ್ಪದೂಲೆ ಬಾರಿ ಮಲ್ಲ ಬಂಗಾರದ ಅಂಗಡಿ ಏರ್ನ ನಮ್ಮ ಓ ಮುಲ್ಪದೂಲೆ ಬಾರಿ ಮಲ್ಲ ಜೌಲ್ದ ಅಂಗಡಿ ಏರ್ನ ನಮ್ಮ ಅತ್ ಅವು ಮಿಗ್ಗ್ಯನ ಯಾನು ಸೋಮನಾಥೆ ಎಂಕ್ ಎನ್ನ ಮೆಗ್ಗಿ ಸತ್ಯನಾಥೆ ಎನ್ನ ಬಂಗಾರದ ಅಂಗಡಿ ಆನ ಜೌಲ್ದ ಅಂಗಡಿ ಎಂಗ್ಲ ಬಾರಿ ಒಪ್ಪಂದದ ಬೇರ ಆನಾಡೆ ಬತ್ತುಂಡ ಆಯೆ ಜೌಲ್ದ ಪೂರ ಪಾತ್ರ ಪಾತ್ರ ಬಂಗಾರ ಬೋರ್ಡ್ ನನ್ನ ಎನ್ನ ಅಂಗಡಿ ಇಂದೋ ಯಾನು ಬಂಗಾರದ ವಿಷಯ ದಾಲ ಬತ್ತೇರ್ನ ಎಡ್ಡೆ ಉಂಡು ತೋಜದ ಜೌಲ್ದ ಅಂಗಡಿ ಗಡಪುಂಡು ದೇವಂಡಿ ಈ ಮದಿಮೆ ದೆಪ್ಪುನಗಳಿಗೆ ರಡ್ಡ್ಲ ಅಗತ್ಯ ಉಂಡು. ಬೋಡು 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 ಬೋಡು. ಆ ಬೊಕ ಎಂಕ್ಲ ಇಂಚ ಒಪ್ಪಂದ ಉಂಟು. ಇಂಚ ಎಂಚ ಬತ್ ಎಂಕ್ಲ ಅಂಗಡಿ ಬತ್ತೆರ ಬಂಗಾರ ದೆಪ್ಪುನಾಗ ಜೌಲಿ ಅಲ್ಪರ್ ದೆಪ್ಪುಡ ಆ ಬಾರಿ ಕಮ್ಮಿಡು ಕೊರ್ಪ. ಆತ. ಜೌಳಿದ ಉಲ್ಪ ದೆಪ್ಪುನ ಎಂಕ್ಲ ನಡೆ ಬರ್ಪುನ ಒಂತ ಕಮ್ಮಿಡು ಕೊರ್ಪ. ಒಟ್ಟಾರೆ ಪಣವು ಬಿದೆ ಬೇರೆ ಅಲ್ಲಿ. ನಮ್ಮ ಇಲ್ಲದ ಉಳಾಯ ತಿರ್ಗೋಡು ಅಂಚ ಬೊಕ ಬಂಗಾರಡು ನಮ್ಮ ಮಾತ ಹೊಸ ಹೊಸ ನಮ್ಮನೆ ಮಾತ ಮಲ್ಪೆರೆ ಸುರು ಮಲ್ತ. ಈ ತುಲೆ ಮಾಲೆ ಬಡಿಯೋಡು ಸರ. ಸೊ ಸರ ಬಂಗಾರದ ಸರಟ್ಟು ಮೂಜಿ ನಾಲ್ ನಮ್ಮನೆ ಉಂಡಿತ್ತೆ. ಅಂದ. ಇತ್ತೆ ಕೋಡೆತ್ತು ಮುರಾನಿಂಜಿ ಹೊಸತ್ತು ವತ್ತನು ಕೊತ್ತಂಬರಿ ಸರ ಅಂದ್. ಅವು ತುಂಬೆ ಉಂಡದ ಕೊತ್ತಂಬರಿ. ಅವತ್ತು ಕೊತ್ತಂಬರಿದಲ್ಲಿ ಕೋಣೆ ಒಂಜಿ ಬಂಗಾರದ ಸರ. ಐದು ಬೊಕ್ಕ ಮುರಾಣಿ ಕರ್ಣವಾರ ಒಂಜಿ ಮುಂಚಿ ಸರ ಅಂದಿತ್ತು ಮುಂಚಿದ ಲೆಕ್ಕ. ಇತ್ತೆ ಇನಿ ಬಲ್ಪ್ ಕೊಂಜಿ ಆಲೋಚನೆ ಅಲ್ತೆ ಎಲ್ಲೆರ್ದು ಕೊಂಜಿ ಗಂಗಾ ಸರ ಕೊಣತನ ದಾನೆ ಅಂತ. ಅವು ಇಂಚ ಮಲ್ಲ ಸರ ಐಟ್ ಮಲ್ಲ ಒಂಜಿ ಗಂಗೆನ ಭಾವಚಿತ್ರ ಇತ್ತನ ಒಂಜಿ ನೇಲ್ ಇಂಚ. ಅವು ಪೊಂಜನಗಳಿಗೆ ಮಾತ್ರ ದಾದೋತುಂಡಿ ತೂಯಿನೇ ತೊಂಡ ಆತ ಮಲ್ಲ ಉಮೇದಿಪ್ಪುಜಿ ಬದಲ್ತಿ வெಟ್ಟುக்கு ಕೂಡ ಬರ್ಪೇರು ಅವು ಕರ್ಣ ಸದೆತ್ತನೆ ಬದಲ್ತದ ಮೇಲ್ಡಿ ಏತು ಕೊರಡು. ನಂಗೆ ಈ ಹೊಸತ್ತು ದೆಪ್ಪುನ ಇಡ್ದಿಲ್ಲ ಬದಲ್ಪುನ ಇಡಲ ವೆಚ್ಚ ಹೆಂಗ್ ಕೊಂಜಿಗೆ ನೋಡು. ಹೌದಾನೆ ಕೊತ್ತಂಬರಿ ಮುಂಚಿ ಮಾತ್ರ ತೋಜಿನೆ ಕರ್ಕೊಂಬಿಡೋರು ದಯ ತೋಜಿ ನಾನು ಪನ್ನಿಯರ ಆಪುಜಿ ಮಲ್ಲ ಕಂಟೆಲ್ದು ನೇಲ್ನ ಮಲ್ಲ ಬೋರ್ಡ್ ಮಂಟ ಕರ್ಕೊಂಬಿಡಲ್ಲ ಮಲ್ಪ ಎಂಕ್ಲ ಅಂಡೆ ಪೋಟಿಗೆಲ್ಲ ಪುಂಡು ಬೊಕ ಎಂಕ್ಲೆಗ್ಲ ಕರ್ಕೊಂಬಿಡವಣ ಪೆರ ಅಂಚ ಆಂಡ ಬೆಚ್ಚ ಇತ್ತ ಈ ತಮಸರದೈ ಎಂಕಿತ್ತ ಕೆಲವು ಒತ್ತೊಂದು ಆತನ ಕೊರಂದೆ ಉಪಾಯ ಕೆಲವು ಬೊಕ ಕೊರ್ದು ಮಲ್ತದಿಲ್ಲ ಎಂದು ಪೂರ ಒಂಜೇ ದಿನ ಬರ್ಪುನೆ ಅಂದಿ ಬತ್ತ ದಿನ ಏರ್ಲಜ್ಜಿ ಮುರಾನಿ ನಾಲೈದು ಜನ ದುಂಬು ಮುಂಗಡ ಕೊರ್ದು ಹೋತೇರಿ ಮಲ್ಪಾತ ದೀಂಡ ಅಗಲಿಜ್ಜೇರು ಆಂಡ ಬರ್ಪುನಗಲ್ ತೋಜತ್ತ ಇಂದ ಓ ಮೋನಪ್ಪ ಆ ಒಂಜಿ ಮುಲ್ಪದ ಒಂಜಿ ದೆತ್ತ ಬಂಗಾರ ಮದಿಮೆ ಒಂಜಿ ಬಂಗಾರ ಕಡಪ್ಲೋಡತ್ತ ಐದು ಬೊಕ್ಕ ಒಂಜಿ ದೆತ್ತ ಮನ್ಮತರಿ ಬಿಡದ್ದೆತ್ತ ಅಂದು ಎನ್ನ ಎನ್ನ ಯಾನ್ ಏರ್ನಾಗ ಇದ್ದೆ ಸ್ವಂತ ಸ್ವಂತ ದುಂಬು ಬಾಡ ಇದೆ ಬೇತಿತ್ತು ಅಂಚತ್ತಿ ಪನ್ನ ಯಾನು ಯಾನ್ ಯಾನ್ ಅಜನ ಮಾತ್ರ ಸರಿ ಜಿಂದಿಂದಿ ಇಜ್ಜಿ ಎಂಕಲ್ನ ಕುಟುಂಬನೇ ಅಂಚೆ ಜೊತೆ ಮಾರೆ ಎಂಕಲ್ನ ಕುಟುಂಬನೇ ಅಂಚೆನಿ ಆತ ಬೊಕ ನಾತೆರೆ ಸೋಮನಾಥಿ ಅಂದು ಸೋಮನಾಥಿ ಸೋಮಣ್ಯರೇ ಬಂಡೆ ಸೋಮಣ್ಯ ನಾತೆರೆ ಬರ್ಚಿ ಎಂದು ಮರ್ಯಾದೆ ಕೊರಡತಿ ಬರ್ಚಪ್ಪ ನಮ್ಮಡ ಉಂಡು ಉಂಡತಿ ಒಂದು ಅವತ್ತು ಹೆಚ್ಚಿನ ಕತೆ ಹೆಚ್ಚಿಡಿ ಏತ್ ಬರ್ತು ಕಾಪಣೆ ನಿಗ್ಲೇನು ಕಾಪಣ ನಮ್ಮಂದೆ ನಮ್ಮ ವ್ಯವಹಾರ ಬಂಡ ನಮ್ಮಂಚೂರು ಅಮಸರದ ನರಮಾಣಿ ನಮ್ಮ ಪುರ ಅಪ್ಪಗ ಅಪ್ಪಗ ಮುಗಿತ್ತು ಬಿಡೋಡು ಅಣ್ಣ ಇರೆಗೆ ಯಾನೊಂಜಿ ಪನಡ ಒಂಜಿ ಇಲ್ಲಲ್ಲ ಮದಿಮೆ ದೆಪ್ಪುನಲ ಒಂಜಿ ಒಂಜಿ ಊರುಡು ದೇವಸ್ಥಾನ ಕಟ್ಟುನಲ ಒಂಜಿ ದೇವಸ್ಥಾನ ಕಟ್ಟುನ ಮಾತ ಊರ್ದಾಗಲು ಸೇರ್ಪೇರು ಮದಿಮೆಗೆ ಸೇರ್ಪೇರ ಮದಿಮೆಗೆ ಊರ್ದಾಕಲು ಸೇರ್ಜೇರ್ಲ ಬಂಗ ಅಣಮನೆ ಉಂಡು ಮನಸ್ಸಿಗೆ ಸೇರುವೇರು ಅಂದು ಬೊಕ ದಾನೆಲ್ಲ ಒಂತ ಸಕಾಯ ಮಲ್ಪೇರು ಆತಿ ದಾನೆ ಆತನ ಬೇರೆ ಬಂಗ ಬಂಡ ಬದಲ್ ಪೋರ ಉಂಗಿಲ ಬದಲ್ ಪೋರ ಬೇತ ಮಲ್ಪ ಇಜ್ಜವ ಇತ್ತೆ ಇಂಚ ಇತ್ತೆ ಸಂಕದ ಲೆಕ್ಕ ವೈದು ಇಂದೆಂದು ಪೂತ ಲೆಕ್ಕತ ಇತ್ತೆ ಸಂಕದ ಲೆಕ್ಕ ವೈದು ಸಂಕ ಇಂದೇನು ಬದಲ್ ಪೇರ ಆಪುಂಡ ದಾನೆ ಅಂದೆ ದೆನ್ನಿಂದೆ ದೆನ್ ಇತ್ತೆ ದಾನ ಪ್ಲೇತ ನಿಂಚ ಆಗೇಲತ ಇತ್ತ ಕಟ್ಟ ಕಟ್ಟ ಬತ್ತನು ಅಂದೆ ಕಟ್ಟ ಬ್ಲಾಕ್ ಅವೇನು ಇಡೆ ಮುಟ್ಟ ಮಲ್ಪುಲ ಇಡೆ ಮುಟ್ಟ ಮಲ್ಪೆರ ಅಡೆ ಉಂಟಲ್ಲ ಅಲ್ಪುಲ ಐನು ತೆಲುಗು ಅದೇ ಮುಟ್ಟಾಸ್ತು ಇನ್ನೇನು ಕರ್ತದ ಕೊರ್ಪೆ ಇಡೀ ಕಮಲ್ಪಿ ಎಂಚಿನಿ ಪೊಂಜನಾಗ್ಲಿ ಒಂಜಿ ಆಸಕ್ತಿ ಆಸೆ ಇಪ್ಪಾಡು ಈರಿ ನೆಕ್ಕೆಂಜ ಸಂಕ ಬೋಡ ಅಂದ್ಗೆನ್ನ ಸಂಕ ಬೋಡ ಅವು ಮದಿಮೆ ಮುಗ್ಗಿ ಬೊಕ್ಕ ಬೊಕ್ಕ ಪಂಪ ಉರಿಪರೆಯಾ ಶಂಕದ ಕೊಂಬುದಕಲು ಕೊಂಬುದ ಕೊಂಬುದೇರವು ಕೊಂಬುದೇರವು ಮನಕ್ಕೆ ಈರ್ದೇ ಮಂಡ ಉಲ್ಲೇರಿಂದ ಕುಟುಂಬ ಏರ್ಲ ಉಲ್ಲೇರ ಎಣ್ಣ ಕುಟುಂಬ ಇಜ್ಜಿರಿ ಇಂದು ಮೈಸೂರು ಮಲ್ಪಳ ಆಟ ಆಟ ಅಚ್ಚೆ ಮದಿಮೆತ್ತೆ ಅಂದು ಕೊಂಬುದೇರವು ಕೊಂಬು ಮದಿಮೆಗ ಉರಿಪೆರ ಉರಿಪೆರ ಒಂಜಿ ಪಂಡ್ಲೆ ಕಂದು ದಿಬ್ಬನ ಮಗ ರಡ್ ರಡ್ ಆಟದ ವೇಷ ಇಪ್ಪಾಡ ಅಂಚಿ ಇಂಚಿ ಎಡ್ಡೆ ಆಪುಂಡು ದಾರ್ ಪಂಡಿರು ಎಡ್ಡೆ ಒಂಜಿ ಬಾಕಿ ನಾನೊಂಜಿ ನೆಟ್ಟಾಳ್ನ ಎಂಕ್ ದಾಲ ಒಂಜಿ ಪಂಜಿಗೆ ದಾಲ ಆವೊಡುಂದು ಮಾತ್ರ ಬತ್ತೇನ ಮಾರ ನೆಟ್ಟಲ ನುಪ್ಪುದಿನಲ್ಲೆಕ್ಕ ಮಲ್ತನೊಡ್ತಿ ನಿಕ್ಕಲು ಮಾತಾಡಪ್ಪ ಸೇರೊಂದು ಕೌಜ್ಯ ಉಡತ್ತೆ ಆಪುಜ ಆಪುಜ ಅಂಚ ಬತ್ತ ಆಪುಜ ಬುರ್ಚ ದಾಯಂಡ ಕಂಬೇರೆ ಗುಂದುಲ ಜಲ್ಲಕ ಅಂದು ನಿಕಲ್ ಬಗಲ್ರ ನಿಕಲ್ ಬಗಲ್ಲೆ ಬುಕ್ಕ ಅನುಭವಿಸಾರೆ ಎಂಕಲ್ ಉಲ್ಲ ಅದು ಮೇರ್ಬೋಡಿ ಅಂಚ ಇಂದು ಅವು ಎಂಚಿನ ಲಕ್ಷ್ಮಿ ನೀವು ಕುಲ್ಲಾದೊಂಜಿ ತಾವರೆ ಬೂಡು ತಾಮರೆ ಪೂ ಅವು ಎಂಚ ತೋಜಿಡು ಗೊತ್ತಿಲ್ಲ ಈ ರಾಮ್ನು ಕರಿಮಣಿ ಉಂಡತ್ತ ಅಲ್ಲ ನಿಕ್ಕೆಂಜಿನ ಈ ತೂವರೊಂಡು ಬಂದತ್ತ ಇಂಜಿನ ಮಾತ ತೂವರೊಂಡು ಇಂದೆ ಈ ಸರಿ ಹೊರತು ಇಪ್ಪಲ್ಲೆ ಮಾರಿದೆ ಆಲ್ ಸುಮಾರು ಸರ್ತಿ ಏನಡ ಪನ್ಪುನು ಇಲ್ಲಲ್ಲಿ ಆರ್ನ ಸೋಮನಾಥನ ಅಂಗಡಿಗೊರ ಪೋಡು ಅವಳು ನಮನೆ ನಮನೆದ ಬಂಗಾರ ಉಂಡು ಐನು ಪೂರ ತೂವೋಡು ಉಂದು ಅಂಚ ಹೊರ ತೊಜಿಪಾಲೆ ವಾ ನಮನೆ ಆ ನಿಕಲ್ನ ಪೊಸ ಪೊಸ ಬಂಗಾರದ ವಸಂತೆ ವಸಂತಿ ವಾ ವಸಂತಿ ವಸಂತಿಂದ ಬೇಲೆದಲ್ಲ ಪಂಜವು. ಪಂಜವ ಅವು ಎಕಡೆ ಮೋನಪ್ಪೆಂದಿರಲ್ಲ? ಮೋನಪ್ಪೆ ಬೇಲೆ ಸೀದಾ. ಈರಡ ಮೋನಪ್ಪೆಂಜಿ ಆನೆ ಹಿಡ್ದಿನಿ ಮುಟ್ಲುಲ್ಲೆ ನಾನು ಆ ಬೇಲೆ ಬುಡ್ಪುನಲಗ್ಗೆ ನಾನು. ಮೋನಪ್ಪೆ, ಎಂಕಪ್ಪೆ, ಧರ್ನಪ್ಪೆ, ಪೂವಪ್ಪೆ, ಸುಮಾರು ಜನ ಒಳ್ಳೆಯದು. ಎಂಕಮ್ಮ, ಸಂಕಮ್ಮ. ಅತ್ತಿ ಅವಿಪ್ಪಡು ಇತ್ತೆ ಮಗಳನ್ನ ಕರಿಮನೆಟ್ಟು ಲಕ್ಷ್ಮಿ ಕುಲ್ಲ. ಲಕ್ಷ್ಮೀನ ಕುಲ್ಲ. ಎನ್ನ ಕರಿಮನೆಟ್ಟು ಬೇರೆ ಕುಲ್ಲವಳಿ. ಅಂಚ ಅತ್ತಿ, ಸರಸ್ವತಿನ ಕುಲ್ಲ ನುಂಡು. ದಾನೆ ಕುಲ್ಲ ಅಂದೆ. ವೀಣೆ ಪತ್ತೊಂದು ಹಾಕೊಂಡೆ. ದಾನೆ ಅಂದೆ. ವೀಣೆ ಪತ್ತೊಂದು. ವೀಣಿನ ಪತ್ತೊಂದು ಅತ್ತ, ವೀಣಿನ ಪತ್ತೊಂದು ಕುಳ್ಳವಳ ಉಂತವಲ್ಲ. ವೀಣನ ಆಲ್ಡ ಕೇನೋಡು ಮಾತ್ರ ಕುಲ್ಲುವನ ಉಂತುವನ. ಏರೆ ನೀ ಬರಿತೆಲ್ಲ ವೀಣ. ಛೆ ಆಳತ್ತಿ. ಬೊಕ್ಕ? ವೀಣೆ ಪತ್ತೊಂದು. ವೀಣೆ ಪತ್ತೊಂದು ಉಂದು. ಸರಸ್ವತಿ ಅಂದರೆ ಒಂಜಿ ವೀಣೆ ಪತ್ತೊಂದು ಕುಲ್ಲ. ಅವು ಒಂಜಿ ಬೇಲೆ ಅವು. ಬಂಗಾರದ ವಾ ಬೇಲೆ ಎತ್ತಲ್ಲ. ಅಂದೆ ಈರ್ ಬಂಗಾರದ ಬೇಲೆ ಅಂದ ಅರೇನ್ ತೊಯ್ಪಂಡ ಯಾವುಜಿ. ನಮದನಿ. ಯಾನ್ ಇಂದೆ ಅರ್ಧ ಕೊರ್ತೆ ಮುರಣಿ. ಅಂತೆ. ಅರ್ಧ ಕೊರ್ತೆ. ಅರ್ಧ ನಾನು ಅರ್ಧ ಕೊರಿಯರ್ನ ಮುಗಿಪುಗ. ಅರ್ಧ ಕೊರಿಯರ್ನ ಮುಗಿಪುಗ ಅಂದ ಬಂಗಾರ ತೋಜಾವಡತ್ತ ಸ್ವಾಮಿ ಇರು. ಹೌದು. ನಾಲ್ಕು ಆಜಿ ಬಂತೆ, ನಾಲ್ ಜೊತೆ ಕೆಬಿತ್ತ ಬಂತೆ. ಐನು ಉಳ ಇದು ಇರು ಮೂಲು ಬರ್ಪುಣವು ಬರಡು ಬರ್ಪುಣವು ಬರಡು. ಮನ್ಮಥರೇ. ಹುಚ್ಚು ಬರ್ಪುಣವು. ಗ್ರಾಹಕರೇ ದೇವರು. ಅತ್ತಿ ಅರೆಗ್ ಪನೇರ ಮದತ್ತು ಪೋತುನು ಒಂಜಿ ಮಲ್ಲಿಗೆ ಮಾಲೆ ಆವಡುಂದು. ಅಯ್ಯೋ. ಅವು ಪೂತಂಗಟ್ಟಿ ಬಂದೋಡು. ಅಂಚತ್ತಿ, ಆ ಮಲ್ಲಿಗೆದ ಮುಗ್ಗುದಲೆ ಕೊಂಚ ಮಾಲೆ ಮಲ್ಪಿರತಿತ್ತೆ. ವಾ. ಅವು. ಅವ್ವ. ಬೊಕ್ಕ. ಅವು ನಮ್ಮಟ ತಯಾರುಂಡು. ಆ ಈರಡ ಪೊಸತ್ತು ಉಂಡು ಅವು ಬಲ್ಲೆ. ಪೊಸತ್ತಿತೆ ಒಂದು ಬಜಿಲ್ ಸರ ಉಂಡು ಬಡ. ಬಜಿಲ್ ಬೊರ್ಚಿ. ಅವು ಬೊರ್ಚಿ ಮಲ್ಲಿಗೆ ಬೊಕ್ಕ ದಾಸಿಮಿದ ಆಪುನ್ಗೆ ತಂದಿ ದಾಸಿಮಿದ ಲೆಕ್ಕ. ಬಜಿಲ್ ಸರ. ದಾಸಿಮಿದ ಬೊರ್ಚಿ ಅವೆಲ್ಲ ನೀವು ಒಗ್ಗರಣೆ ಕೊರ್ನಾಗ ಬೊ. ಅಯ್ಯೋ ಅಂಚತ್ತಿ, ಅವು ಎಲ್ಲೆಲ್ಲ ಮಂಡಿ ಸರೇ ಎಲ್ಲಿಯ. ಎಲ್ಲ ಸರ ಅವು ದಾಸಿಮಿದ ಲೆಕ್ಕ ಬರ್ಪುಂಡು. ಬೇತೆ ಬೇತೆ ಬೇತೆ. ಬೇತೆ ಒಂದು ಗಂಗಸರ ಉಂಡು ಬಡ. ಈಗ ಗೊರಿಯಾಗೆತ್ತ ಎಂಕ್ಲೇ ಬರದೆ. ಆರು ಬಿಡ್ತೀರ, ಆರು ಬಿಡ್ತೀರಿ. ಈರು ವರಿ ಬರ್ಪುಣತ. ಪರ್ಪುಣ ಅತ್ತ ಮಾರ ಗಂಗೆನ ಭಾವಚಿತ್ರ ಹತ್ರ ಸರ. ಸರ ಆವು ಬರ್ಚಿ ಗಂಗೆನು. ಮುಂಚಿ ಸರ ಉಂಡು. ಮುಂಚಿ. ಮುಂಚಿ ಸರ ಟ್ರೆಡ್ ಉಂಡು. ಎಡ್ಡೆ ಮುಂಚಿ ಸರ ಬೇತೆ, ಕಾಯಿ ಮುಂಚಿ ಸರ ಬೇತೆ. ಅಂದ ಎಡ್ಡೆ. ಎಡ್ಡೆ ಮುಂಚಿ ಬಂಡ ಉದ್ದೋತಾರ ಬಿಡು, ಕಾಯಿ ಮುಂಚಿ ಬಂಡ ಉರುಂಟು ಉಂಟು. ಅವು ಕಾಯಿ ಎಡ್ಡೆ ಮುಂಚೆ. ಮುಂಚೆ ಯಾವ ಅತಿ ಅವೇನ್ ಚಂಚ ಇದು. ಅತಿ ಅವು ಕಾಯಿ ಮುಂಚೆ. ಕಾಯಿ ಮುಂಚೆ ಉರುಂಟೆ ಬಾಯಿ. ಕಾಯಿ ಮುಂಚೆ. ಛೆ, ಎಡ್ಡೆ ಮುಂಚಿ ಉರುಂಟು ಉಂಟು, ಕಾಯಿ ಮುಂಚಿ ಉದ್ದೋತ ಈ ಪಂಡ ಎಂಕ್ಲೆ ಕಾಯಿ ಮುಂಚೆ ಅವ ಅಂದ್. ಇಜ್ಜಿ ಇಜ್ಜಿ ಒಂದು ಯಾನ್ ಪನ್ಲೆ ಇನ್ನು ಮದಿಮೆ ಆರು ಬಿಡು ಪೂಜೆ ಮಕ್ಕಳು. ಈ ಸರಿ ಕೇಂದ್ಲೆ. ಎಂಚಿನ ಸ್ವಾಮಿ ಓ ಸೋಮನಾಥರೇ. ಒಂದು ಪಟಾಳೆದಲ್ಲೇ ಕೊಂದುಂಟು ಬೋಡ. ಅವು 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 ಮಗಳಿಗೆ ಬಂತನ. ಈ ಈ ತಗೆಲ ಕೆಕ್ಕಿಲಿ. ಬೊಕ್ಕ ಕೆಬಿತ್ತ. ನಾಯಿಗೆ ಕಟ್ನತಿ. ಛೆ, ಈ ಇತ್ತದ ರೀತಿ. ಇತ್ತದ. ಅವು ಇತ್ತೆದ. ಐಟುಂಡ ಇಂಚಿ ಇಡೀ ಮುಟ್ಟ ಬರ್ತದೆ. ಮೂಳು ಮೂಜಿ ನೇಳ್ನ ಬರ್ಪುಂಡು. ನೇರುಂಡ. ಮೂಜಿನೇ. ಅವೇನ ಆಜಿ ಮಲ್ಪೆರ ಪೂಜಾ. ದಾನೆ ಅಲ್ಪ ಹೌದೇ ಅಗೆಲ ಅಗೆಲ ಮಲ್ತದೆ ಐಟ ಆಜೆಟ್ಲ ದೇವೇರ್ನ ಚಿತ್ರ ಉಂಡು ಪಾರ. ಅತಿ ಅವು ದಾಯಪನ ಮೂಜಿ ಮುರನೆ ಆಪೆದಲ್ಲ ನಿಲ್ಲ ಅಡಿತ್ತಂದು ಆ ಮೂಜಿ ಬುರ್ಚಿ ನಮ್ಮ ಆಜಿ ಮಲ್ಪಾಗ. ಆಗಿದೆ. ಎಡ್ಡೆ. ನಮಕ್ ಪುರ್ಸೊತ್ತು ನಾರೆಗ್ಲ ಪುರ್ಸೊತ್ತು ನನ್ನೈತೆ ಆ ಜನ ಕಾರ್ಯಕ್ರಮದಲ್ಲಿ ಜಾತಿ. ಬೇರೆ ಪುರ್ಸೊತ್ ಪುರ್ಸೊತ್ತು ನೆಂಕ್. ಒಂಜಿ ಅಜಿಪ್ಪ ಮುಟ್ಟ ಮಲ್ಪಾಗ. ಮಲ್ಪಾಗನ ಈರಿ ಪಣ್ಣಿ ಬಕ್ಕ ದಾನೆ. ಈರ್ನ ಈರು ಪಂಡಿನ ಮಾತನೆ ಇತ್ತೆ ನಾನ ನಿಗ್ಲು ಬೋಂಡ ಇನಿ ಆಪುಜಿ. ಇನಿ ನಿಗ್ಲು ಒಂಜಿ ಪಂಡದು ಎಂಚಿನ ವಾನಮ್ನಿದ ಬೋಡುಂದ ಇನ್ನು ತೂದು ಐಟ್ ಎಂಚ ಬೋಡುಂದು ಪಂಡರ್ ನಾನೆ ಮುರಂದ ಆತನೆ. ಈರಿಂಚಿ ಬಲ್ಲೆ ಅವು ಬೊಕ್ಕೊಂಜಿ ಕೆಬಿತ್ತ ಬಂದಿತ್ತ ಕೆಬಿತ್ತ. ಕೆಬಿತ್ತ ಕೆಬಿತ್ತ ಕಿಲ್ಮಿಸ ಉಲೈದ. ಛೆ, ಅಂಚತ್ತಿ ಪೊನ್ನಾಗ ಕೆಬಿತ್ತ ಜುಮ್ಕಿ. ಆ ಜುಮುಕಿ. ಓ ಅವು ಮಲ್ತದ. ಅವು ಎಂಚ ಮಲ್ತದೆ? ಅವು ನಮ್ಮಂದೆ ಅಂದು ಕೋರಿ ಮುಚ್ಚುಡ್ನ ಬರ್ಪುಜ ಮಲ್ಲವು. ಕೋರಿ ಮುಚ್ಚುಟ್ ನಾವು ಕೆಬಿಕ್ ಕಟ್ಟುನ ಒಂದು ಮದಿಮೆ ಮದಿಮೆ ಯಾನ್ ಮದಿಮೆ ಅಲ್ಪರಲ್ಲ ಗುಡ್ಡೇಡ್ ಮಲ್ಪಡ. ಅರೆಗೆ ಅರ್ಥ ಆಪುಜಿಂದ. ಕುತ್ತರಿ. ಕುತ್ತರಿ ಎಂಚಿನೇ. ಅಂಚಿನ ಬಂಗಾರದ ಎಲ್ಯ. ಅವು ಬರ್ಚಿ. ಬೊಕ್ಕ ನಮ್ಮ ಕುರ ಕುರ ಉಂಡತಿ ಉಡ್ನ ಅಂಚಿನ ಮಲ್ತದೆ. ಚಂಚಿನ ಬರ್ಚಿ. ಕುರತ್ತ ಬರ್ಚಿ ಕುರ ಬರ್ಚಿ. ಅತಿ ಬರ್ಸೋಗು ಉಡ್ನ. ಅಂದ ಅವು ಕುರಂಬು ಅವು ಬರ್ಚಿ. ಅಂಚ ಅವು ಮಲ್ದ. ಅವು ಬರ್ಚಿ. ಎಲ್ಯ ಬಂಗಾರದ. ಅವು ಬರ್ಚಿ, ಅವು ಶಂಕ ಬರಡು ಮಿತ್ತು ಈ ಬಲೆ ಕೆಬಿ ಉಂಡತಿ. ಸಂಕ ನೀ ಸರ್ತಿ ಉರಿಪ್ಪಾವಡು ಬಲೆ. ಆ ಕೆಬಿ ಮುಚ್ಚಿದಕ್ಕ ಶಂಕ ಮಲ್ಪಲ್ಲ. ಅವಳು ಬಿಡಿ ಸಂಕ ಮಿತ್ತೆ ಸಂಕ ಪೋಂಡ. ನಿಕ್ಲೆಗ್ ಐಡ್ದು ಯಾನ್ ಒಂಜಿ ಎಡ್ಡೆ ಒಂಜಿ ಉಪಾಯ ಪನ್ನಡ. ಅಲ್ಲೇನು ಬಂಗಾರದ ಕಟ್ಟೆಡ್ ಜೆಬುಡಾಲೆ ಬಂಗಾರದ ನೀರ್ನ ಕೆಬಿತ್ತ ಒಟ್ಟೆಗೆ ಮೈಪುಲಿ ದಾನಿ ಊರ ಬೋಡಾಯಿನ ಆಕಾರ ಆವಡಂಚ. ಛೆ, ಅಂಚತ್ತಿ. ಬೊಕ್ಕ ಎಂಚಿನ ಮಾರಾಯ್ದಿ ಅವು. ಒಂಜಿ ನಮ್ಮ ಭತ್ತನ ಬೇಲೆ ಮಲ್ತ ಬೋಪಣ ಬಂದು ಅವು ಉಂಡ ಉಂಡು. ನಿಗ್ಲ ಆಯ್ ನೀನು ಕೊಂಡೊಳ್ಳೆ. ಅಂದ ಯಾನ್ ಐನೆ ಪನ್ಪುನು ಅಕ್ಕ. ಇತ್ತ ನಿಕ್ಕತ್ತ ಎಲ್ಲ- ನಿಕ್ ಎಲ್ಲ. ಬೋಡಾಯಿನ ಬೊಕ್ಕ ಮಲ್ಪಾಗ ಮಗಲೆ ಕೊಂಚ ಮದಿಮೆ ಆವಡ. ಅವನ ಕಟ್ಟ ತಯಾರಾತದ ಕಟ್ಟ. ಎಂಚಿನ ತಪ್ಪದ ಕಟ್ಟನ? ಇಂಚಿನಿ. ಬೊಕ್ಕ ಐನ ಕಟ್ಟಿಯರ್ಲ ನಾಲ್ ಜನನ ಮಾರೆ ಧರ್ಮಗತ ಈರಿದ ಬೇಲೆಗ್ ಜನ ಏರೇರ್ನ ಕಾಸುಡತ್ತ ನಿಕ್ಲು ಈ ನಮನೆ. ಬಂಗಾರದ ಅಂಗಡಿಯನ್ನ ಆತ ಮುಳುಂದೆ ಒಯ್ಟೆ ಪೋಪುಣ ಈ ಐಟೆ ಪೋಂಡಲ ಮುಳು ತೋಜುಲೆಕ ವ್ಯವಸ್ಥೆ ಉಂಟು. ಓಲ್ ತೋಜುಲು? ಓ ಅಲ್ಪ ಕನ್ನಡಿ ತುಲೆ. ಅತ ಅವು ಎನ್ನ ಎನ್ನ ಇಲ್ಲಲ್ಲ ಕನ್ನಡಿ ಹಿಡಿಯಾನ ಎದುರು ಉಂಟುಂಡ ತೋಜುನು. ಆ ಅಂಚ ಆತ ದಯ ಬಂಡ ಬಂಗಾರದ ಅಂಗಡಿ ಕಲ್ವಿರಿ ನಂಬೆರ ಪೂಜಿ. ಅವ ನನ್ನ ಭಾರಿ ಜಾಗ್ರತೆ ಮಾಡು. ವೀರೇಂತು ನಂಗೆ ಗೊತ್ತಾಪುಂಡು. ಹ? ಅತ್ತ ಇರೆಂತುನ ಗೊತ್ತಾಪುಂಡು ಅಂಚ ಉಂದು ಕಟ್ಟ ಬತ್ತ. ಉಂದು ಇರೆಗ್ ನಾವು ಇತ್ತನೆ ಇರೆ ಕೊರಡ ಅದು ಬರೆದು ಬಿಚ್ಚ ತೋಜಾಡ ಬಿಚ್ಚದು ಬೊಡ್ಚಿ ಈರ್ನ ಈರ್ನ ಬೇಲೆಡ್ ಎಂಕ್ಲೆಗ್ ಈರ ಅವರ ಮಣಿಪಂದಲ್ಲಿ ಈರ್ನ ಬೇಲೆಡ್ ಒಂಜಿ ನಮಕ್ ಆತ ಧೈರ್ಯ ಇದ್ದ. ಅಂದು ಹಿರಿಯಗ್ ಅವು ಓಲ್ದೀತ ಓಲು ಪಣವು ನಿಕ್ಲ ಇನ್ನು ಓವಿನಿಂದ ಬರೋಡು ಪಣವು ಈರ್ನ ಕೊರ್ನತೆ ಯಾರು ಪಣವು ಹೌದಾ ನಿಕ್ಲೊಂಜಿ ಬೇಗ ಪನೋಡು ಮಾತ್ರ ದಯಮಾಡಿ ಎಂಕ್ ನಾನೊಂಜಿಕ್ ಬೇತೆ ಪಾರುಂಡು ದೂರ ಉಲೈಲೆಪ್ಪು ಉಲಾಯಿಲೆ ಪ್ಲೇಟಿಗೆ ಅದೇ ಒಬ್ಬಡಿ ಅದು ಬೊಕ ಒಂದು ಚೀರ ಉಡು ಪತ್ತೊಂದು ಹೆಚ್ಚಿನ ಒಂದು ಬಂಗಾರದ ಬೇತೆ ಹಾ ಬಂಗಾರ ನಮ್ಮನೆ ಪತ್ತೊಂದು ಬಂಡ ಅವು ರಡ್ಡು ಮೋಜಿ ದಿಕ್ಕದ ಮಾತ ಉಪ್ಪುಡು ಅವು ಒಂದೊಂಜಿ ಎಂಕ್ಲ ಬೇತೆಗ್ ಕೊರಿಯರ ಅಂಚ ಬಾ ನಿಗ್ಲ ವೈಟ ಪೋಪುನ ಐಟೆ ಎಂಕುಲು ಪೋಪುನ ವಿಷಯ ಲತ್ತನ್ನ ಅಂದೆ ಈರ್ ಪಣವಾರು ದನಿಕಲೆ ಯಾನ್ ಒಂಜಿ ವಿಷಯ ಪನುಡಿ ಯಾನ್ ಮಗಲಿಗೆ ಮದಿಮೆ ಮಲ್ಪುಣ್ಣೆ ಸಾಲ ಸೋಲ ಮಲ್ತದು ಅದೇ ಜಪ್ಪೆರ್ ಮೂಜಿ ಜಪ್ಪೆರ್ they ಜಪ್ಪರತ್ತೆ ಜಪ್ಪರದಾನೆ ಎಂಕು ಇಲ್ಲಲ್ಲ ಉದಾಲ್ ವಾತುಂಡು ಇಡ ವಾತುಣ್ಣ ಕುಳ್ಳುದು ಪಾತ್ರ ಬಲೆ ಕುಳ್ಳುಲೆ ಕುಳ್ಳು ಅಂದಕ್ಕಿ ಕುಳ್ಳು ನಾನ ಈರೆಗ್ ಇತ್ತದ ಕಾಲದ ವಿಷಯ ಗೊತ್ತಿಜ್ಜಿ ಸ್ವಾಮಿ ಇತ್ತ ಏರೆಲ್ಲ ನಂಬುಲೆ ಕಜ್ಜಿ ಅವೇ ಇಕ್ಕತ್ತೆ ನಿತ್ತೆ ನಿಕ್ಕದ ವಾತೇನ ಜಾಗ್ರತೆ ಅಲ್ಪಲ ಏರೆಲ್ಲ ನಂಬುಲೆ ಕಜ್ಜಿ ಏರ್ ಕಳುವೇರಿಂದೆ ಗೊತ್ತಾಪುಜಿ ತೂನಾಗ ಗೊತ್ತುಂಡಿ ಯಾನ ಇಕ್ಕ ಬನ್ನಿ ನಿಕ್ಲು ಇತ್ತೆ ಯಾನಲ ಪೋಪುಣೆ ಇಂಚಲ ವಿದಾರ್ದಿನಿ ನಿಕ್ಲು 20 ಗೊತ್ತಾನಮ್ಮ ಅಂದು ಯಾನ ಇಟ್ಟಿಡೆ ಬಿಡತ್ತ ಐಟನೆ ಪೋಪಣಾರ ಏನ್ ಬಕ ಈರ್ ದೂರ ಪಿದಾಡ್ನ ದೂರ ಏನ್ ಬೀಜದ ಅಡಿಕತ್ತ ಅಂದ ಅಪ್ಪ ಅಂದನ ಒಟ್ಟಿಗೆ ಅಂದ ಎಂಕ್ ಬಂಡ ರಡ್ಡದಿಕ್ಕೆ ಬರಂಡು ಬೀಜದ ಅಡಿಕೆ ಬೋದು ಮೈರಡ್ಕ ಬರಂಡು ಮೈರಾಡ್ಕ ಓಲೆ ಒಂದು ದನಿಕಲೆ ಒಂಜಿ ಬೇಜಾರು ಮಲ್ಪರ ಇಜ್ಜಿದೆ ಒಂದು ಕಂದು ಕೈತ ಕಾಸು ನೆತ್ತ ಅವೇ ಎಲ್ಲ ಮದಿಮೆ ಇರ್ತ ದುಮ್ಮುದಾನಿ ಕೊರ್ಪೆ ಮದಿಮೆ ದುಮ್ಮುದಾನಿ ಮದಿಮೆಗ್ ಬತ್ತನೆಟಲ್ಲ ಕೊರುವಾರತ್ತ ಮದಿಮೆಗೆ ಬತ್ತನೆ ಇಟ್ಟು ಬೊಕ್ಕವರು ಇನ್ನೊಂದು ಇದೆ ಅಚ್ಚತ್ತೆ ಮದಿಮೆಗ್ ದಾತೆ ವ್ಯವಸ್ಥೆ ಪೂರ ಆತಡ ವ್ಯವಸ್ಥೆ ಪೂರ ಆ ಒಂದೊಂದು ನನ್ನ ಒಂಚೂರು ಕುಂಟು ದೆಪ್ಪುನೋಳು ಎಂಕುಲು ಊಲಿಯು ಈರ ಕಡೆ ಪಂಡ ಎಂಕುಲು ಇಲ್ಲ ಅಲ್ಲಿ ಛೇ ಯಾನು ಬೆಂದಿರ್ದವಳು ಜೆಚ್ಚಿಲ ದೇವರೇ ಮೀರಂಜಿ ಪಾತ್ರ ತುಲಿಗೆ ಆತ ಕುಂಟು ದೆಪ್ಪುನೋಳು ಮದಿಮೆ ಕುಂಟಾವಚಾ ಜವಳಿ ಅವು ಪಂಡ ಸಂಜೀವ ಶೆಟ್ಟರ್ನ ಕುಂಟು ಪೂರ ಅಲ್ಪ ಎಡ್ಡೆ ಪುಂಜು ನಕ್ಲೆಗ್ ಆ ವಿತ್ತೆ ಅವನ್ ಜಡ್ಡೆ ಅಂದೆ ಅವು ಒಂಜಿ ಪಂತಿರಿ ಅವು ಇಂಕ್ಲೆಗ್ ಪೂರ ಸೀರೆ ಅಲ್ಪರ್ದಿಗೆ ಇತ್ತು ಅಲ್ಪ ಬಾರಿ ಇಟ್ಟೆ ಸೀರೆ ಉಂಡಿಗೆ ಅವು ಅಗಲ ಪತ್ತಿದ ಬೊಲ್ದು ಉಂಟುಲುಂಡವಳು ಬೊಲ್ದು ಗುಂಟಿಯರಿಗೆ ಬೇರೆಗ ತುತ್ಯಾರ ಮದಿಮೆ ಅರೆಗೆ ಅರೆಗೆ ಇಪ್ಪಡಿ ಬೊಲ್ದುದ ಅಂಗಿ ಅಂತೆ ಪೊಂಜೋನಗಳಿಗೆ ಎಡ್ಡೆ ಸೀರೆ ಅವಳೇ ತಿಕ್ಕುನಾಗೆ ಈ ಅಗಲ ಪಟ್ಟಿದ ಬೊಕ್ಕ ಆ ನವಿಲ್ದ ಚಿತ್ರ ಸೀರೆ ದೆತ್ತನ ರಾಕೆದ ಕಣ ಉಚಿತ ಅಂದ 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 ಐಕ್ ಬಾಡ ಎಂಕಲ್ ಅಲ್ಪ ದೆಪ್ಪ ಇದ್ದಿಂದಂಡ ಈರ್ನ ಮೆಜ್ಜನ ಅಂಗಡಿ ಇನ್ನೊಂದು ಗೊತ್ತಿತ್ತು ಅಂದಂದೆ ಮಲ್ಲ ಜಾತಿ ಎಂಕ್ಲಿದ್ದ ಅದು ನಮ್ಕ ಅಲ್ಪನೆ ಮುಲ್ಪನೆ ವ್ಯವಸ್ಥೆ ಅಣ್ಣ ವ್ಯವಸ್ಥೆ ಅಣ್ಣ ಒಂದು ನಿಕ್ಲು ಜಾದಲ್ಪಲಿ ಎಂಚಲ ಪೋಪುನತ ಅಂದ್. ನಮ್ಮ ಒಟ್ಟಿಗೆ ದಂಡ ಪೊಣ್ಣು ಮಂಜು ಇಪ್ಪುಣೆ ಅಂದ್. ಬಂಗಾರ ಬೆತ್ತ ಉಂಟು ಅಂದ್, ಅಂದ್. ಬೊಕ್ಕ ಬೇರೆ ಮನ್ಮತೆರೆ ಪಿದೈ ಪೋನಾಗ ವಾ ಕಾರಣಗಳ ನಮ್ಮಡ ಬಂಗಾರ ಉಂಡು ಪಣ ಉಂಡು ಮುಕ್ಕೋರೆ ಗೊತ್ತಾರೆ ಅತ್ ಎಂಕ ಅವೇ ಮಾರಿದೆ ದಯಬಂಡ ಪೂರ ಕಲ್ವೇರಿ ಏರ್ನ ನಂಬರ್ ಏರ್ ಎಂಚಿನ ಕೇಂಡಲ್ಲ ನಮ್ಮ ಬಂಗಾರ ಯಾನಿಂತ ನಂತುಲೆ ಬೇಲೆ ಬೇಲೆ ದೊಜ್ಜ ಅಂದು ಯಾನ್ ಅವೇ ಮಾರ್ಗದ ವೇಳೆ ಮಿನಿ ಬಿದಡಿಯಾರ ಅಂದ್ ಕಡಿದೆ ಪೆರೋಪೆ ಆತ ಅಂಚತ್ ಕಂಡ ತೂನಗ ಅಂಚ ಇವನ ಅಂಚ ಬೋಡು ಅಂಚ ಬೋಡು ಬಂಗಾರ ಬತವನಗ ಅಂದು ಇದು ಉಂದು ಈ ತುಲೆ ಇಂದು ಈ ರೀತಿ ನಮ್ಮ ಉಬಾರು ಬೈಲೆ ಕದೊಜ್ಜ ಅಂದ ಅದು ಅಂಚ ತೋಜಿಲ್ಲ ತೊಂದರೆ ಇಜ್ಜಿ ಅಂಚ ತೋಜಿಲ್ಲ ತೊಂದರೆ ಇಜ್ಜಿ ದಾಯಬಂಡ ಬಂಗಾರಂದು ಗೊತ್ತಾರ ಇಲ್ಲಿ ಈ ಒಂಜಿ ಬುಕ್ಕಳು ಒಂಜಿ ಕರೆಕ್ಟ್ ಉನಿ ಪಾಠ ಬಾರಿ ಇದ್ದೆ ಅಂದ ಅವು ಎಲ್ಲ ಎಲ್ಲ ಅಂಜಿ ಪತ್ತ ಹೋಗ್ಬೆ ಎಲ್ಲ ಅಂಜಿ ಪತ್ತ ಅವಿ ಅದು ಅಂಚೆ ಜಮ ಜಾಗ್ರತೆ ಅಲ್ಪೋಡು ಆವ್ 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 ಓಡೆ ಪೋನಾಗ ನಾನು ಎಲ್ಲ ಕೇಂದ್ರ ಉರ್ತಾರ ಚೆ ಬಂಗಾರ ಬತ್ತಪುಡೆ ಆವ್ ಅವ ಆವ್ bye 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 ಆವ್. ಯಾನು ಬಂಜಿ ಜಿಂಜು ಕಜ್ಜೊಗದ ಊರು ಪೂರ ತಿರುಗುವೆನೆ ಎಂಜಿ ಜಿಂಜು ಕಜ್ಜೊಗದ ಊರು ಪೂರ ತಿರುಗುವೆನೆ ಈ ನಂಜಿ ನರಕದ ಲೋಕೊಡುಯೇ ಪೂರ ಸರಿ ಏರುಲೆನೆ ಈ ನಂಜಿ ನರಕದ ಲೋಕೊಡುಯೇ ಪೂರ ಸರಿ ಏರುಲೆನೆ ನಮ್ಮ ನಂಬಿನ ದೈವನೇ ಮಲ್ಲೆ ಇನಿ ಬದುಕುನ ನೆಲನೆ ಮಲ್ಲೆ ನಮ್ಮ ನಂಬಿನ ದೈವನೇ ಮಲ್ಲೆ ಇನಿ ಬದುಕುನ ನೆಲನೆ ಮಲ್ಲೆ ಈ ಭೂಮಿ ನಿಲ್ಕೆ ಒಂಜಿ ಉಪ್ಪು ಸತ್ಯ ಧರ್ಮನೆ ಮಲ್ಲೆ ಯಾನ್ ಬಂಜಿ ಜಿಂಜು ಕಜ್ಜೊಗದು ಊರು ಪೂರ ತಿರುಗುವೆನಿ ಈ ನಂಜಿ ನರಕದ ಲೋಕೊಡುಯ ಪೂರ ಸರಿ ಏರುಲೆನೆ ಅಬ್ಬಾ ಸಲಾಮ್ ಅಲೈಕುಂ ಸಲಾಮ್ ಅಲೈಕುಂ ಅಲ್ಲೇ ಅಲ್ಲೇ ಸಲಾಮ್ ಅಲೈಕುಂ ಸಲಾಂ ಪನುಡಿ ಅಂದ ಆ ನಮಸ್ಕಾರ നമസ്കാര ആ. എങ്ങനെയുണ്ട് സുഖന്നല്ലേ സുഖം എങ്ങനെയുണ്ട് നിങ്ങളല്ല ಹಾ ಹುಷಾರಿಲ್ಲ പരിപ്പാടല്ല ಪರಿಪಾಡೆಲ್ಲ ಎಂಗನುಂಡು? ಆಯ್ತಾವು. ಕೆಲಸ ಇಲ್ಲ. ಹಾ. ಆಯ್ತಾ, ಚೋರುಂಡುಟ್ಟ ಆಯ್ತಾ? ಚೋರು? ಚೋರು ಏನಿ? ಚೋರು ನಿಜ ಅಲ್ಪಿಲ್ಲ. ಅಂಚ ಅತ್ತಿ ನಮ್ಮ ತೂಲೆ ನಮ್ಮ ಬೇತ ಧರ್ಮತೆ. ನಮ್ಮ ಅತ್ತಿ. ಅವು ನಮ್ಮ ನಮ್ಮ ಪಂಡ ಎಂಕಲ್ನೆಟ್ಲ ನಿಕ್ಕಲ್ನೆಟ್ಲ ಎಪ್ಪುನ ವ್ಯತ್ಯಾಸ ಅವು. ನಮ್ಮ ಪಂಡ ನಮ್ಮ ಪಾತೆರ್ನಾಗ ಮಾತೆರೆಲ್ಲ ಒಟ್ಟು ಸೇರೋದು ಪಾತೆರ್ನು. ಹಾ, ಅಂಚ. ನಮ್ಮ ನಮ್ಮ ಇಲ್ಲಿ ನಮ್ಮ ಗಾಡಿ, ನಮ್ಮ ಜಾಗ, ನಮ್ಮ ಬುಡೆದ್ದಿ, ನಮ್ಮ ಜೋ. ಹಾ ಹಾ ಹಾ. ನಾ ಪಣ್ಣ ಪೋಪುಂಡು ಮಾತ ನಾ ಅಂಚತ್ತೆ. ನಮ್ಮ ಬುಡೆದಿ ಬಂದ ಈರ್ನ ಬುಡೆದಿಲ್ಲ, ಎಣ್ಣ ಬುಡೆದಿಲ್ಲ, ಈರ್ನ ಬುಡೆದಿಲ್ಲ, ಆರ್ನ ಬುಡೆದಿಲ್ಲ. ಕೆತ್ತಂಡದೀವಿ ನಿನ್ನ. ಅಂಚೆ ಪೆದಂಬತ್ತೆ ಅಣ್ಣ. ಅವು ನಮ್ಮ ಮತ ಒಟ್ಟುಗೂಂದು ಒಟ್ಟುಗೂಂದು ಅಂಚ ಸಾಮರಸ್ಯ ಸಮಾನತೆ. ಬೊಕ ತುಲಿ ನರಮ್ಮ ನಡೆದ ಆಯ್ತುಂಡು ಬೇರೆ ಬುಕ ಏಬೆ ಎಂದಿಲ್ಲ, ಮಣ್ಣಂಗೆಟ್ಟು ಇಲ್ಲ, ಕೆಕ್ಕಲ್ದ ಒತ್ತಿ ಉರ್ಕುಂಡನ್ಕೆನ್ನತ್ತಿ. ನೇ ನರಮ್ಮನೆ ಅಡ ಎಂಜಿ ಮಣ್ಣಂಗೆಟ್ಟಿಲ್ಲ ಇಜ್ಜಿ ಮಾತ ದೇವೇರ್ನತ್ತಿ ಅಲ್ಲ ಉಂಡೆ ಕುದುರತ್ತು ಕಂಡೋರಿಲ್ಲ. ಕುದುರೆ ಕುದುರೆ ಕತ್ತೆ ಅಲ್ಲ ಉಂಡೆ ಕುದುರತ್ತು ದೇಬೇರ್ನ ಗೊಬ್ಬು ತೇರಿನಾಕಲಿದ್ದಿ ಬುಕ ನಾನು ಈ ನಿಂಗಾಲ್ಕೆ ಇಗ್ಲೇ ಪಾಣ ಅವು ಎಂಚ ಪನ್ಪುಂಡು ಎಂಕ್ಲ ಗೊತ್ತಾಪುಜಿ. They ಇಪ್ಪ ಜಾತಿ ಧರ್ಮ ಮತ ಪಕ್ಷ ಅದು ಇದು ಮಾತ ಉಂಡತಿ ಆರಿ ಹಾಕಿದಾರಿ ಆರಿ ಹಾಕಿದಿ ಮನುಷ್ಯ ಹಾಕ್ಯದಲ್ಲಿ പിന്നെ ಅಲ್ಲ ಹಾಕ್ಯ ದೇಬೇರ್ ಮಾಲ್ತನತ್ತು ದೇಬೇರ್ ಬಂಡ ಎಂಚಿನವು ಇಂಚಿನವು ದೇಬೇರ್ ಬಂಡ ತುಲೆ ಕಣ್ಣಿಗೆ ತೋಜಂದ್ ನಾವು ಅವು ದೇಬೇರ್ ಅಂತ ಪನ್ಪುನೆ. ನಿಕ್ಲ ಇನಿ ಈಶ್ವರೇ ರಾಮೆ ಕೃಷ್ಣೆ ಅಂಚ ಮಾತ ಪನು ನಮ್ಮ ಇನಿ ಅಲ್ಲಾವು ಪನು ಪನ್ಪ ನನೊಂಜಿ ಧರ್ಮದ ಇನ್ನು ನನೊಂಜಿ ಪನ್ಪುಂಡು ಅಪ್ಪಕ ಅಲ್ಲಾವು ಪನ್ಪುನ ಒಂಜೆ ಬಾ ಅತ್ತ ನರಮ್ಮನಿ ನರಮ್ಮ ಮಲ್ಲ ಇಂದೇ ಧರ್ಮ ಪಂಡ ಒವ್ವಣ್ಣ ಧರ್ಮ ಎನ್ನ ಈತು ಉದ್ದ ಬೊಟ್ಟು ಪಾಡೊಂದು ಪೋಪುನ ಧರ್ಮತ್ತು ತರೆಕ್ ತೊಪ್ಪಿದಿಯೊಂದು ಪೋಪುನ ಧರ್ಮತ್ತು. ನರ್ಮ ಪಂಡನ ಬಡವುಡುತ್ತನಾಗ ಒಂಜಿ ಪುಂಡಿ ನುಪ್ಪು ಕೊರ್ಪುನ ಬಾಜಲ್ಡುತ್ತನಾಗ ನೀರು ಕೊರ್ಪುನ ಅವು ಧರ್ಮ. ಬೊಕ ಏರುಂಡಿ ಏರ್ ಲಜ್ಜಿ ಪನ್ಪುನ ಮಾತ್ರೆ ಕೈಟ್ ಕಾಸುಂಡ ರಟ್ಟೆಟ್ ತಿರಾನುಂಡ ಆತ್ರನೇಟ ಮಾತ್ರೆ ಎಣ್ಣಾವು ಎಣ್ಣವು ಉಂದು ಎಣ್ಣಾವು ಉಂದು ಒಂಜಿ ಗಟ್ಟಿದ ಜ್ವರ ಬರಡುಂಬಿಯರೆ ಆಯನ ಚೀಲೋನೆ ಆಯನ ಅವತ್ತು ಬುಕೋರಿ ಬಾತೊಂಪೋಡು ಮರ್ದದ ಕುಪ್ಪಿಲ್ಲ ಅಂದ ಅಪಗ ಜೂವೊಡುಪುನಗ ಎಡ್ಡೆಂದ ಮಲ್ಪೋಡು ಆ ಎಡ್ಡೆಂದ ಮಲ್ಪೋಡು ನಂಡ ದಾದ ಮಲ್ಪೋಡು ಬೇನೋಡು ಬೊಕ ಐಕೆತ್ತ ತೆರಿನಾಕಲು ಬನ್ನೆ ಎಲ್ಲು ಎಲು ಮುರಿಯ ನೈಚಂಗ್ ಪಲ್ಲು ಮುರಿಯ ತಿನ್ನೋ ಎಲು ಮುಳ್ಳು ಎಲು ಮುಲ್ಲ ಎಲು ಪೊಲಿ ನೇಟ ನಮ್ಮ ಬೆಂದನ್ನಾಂಡ ಕೂಲಿ ಪೊಡಿಯ ನೇಟ ನಮ್ಮ ತಿನ್ನುವ ಅಪ್ಪಕ ಬೇಲೆ ಮಲ್ಪೊಡು ಬೇಲೆ ಬಂಡ ದೇವೇರಿ ಬುಕ್ಕ ಜಾತಿ ಧರ್ಮ ಮತ ಉಂಡ ಬೇರೆ ಅತ್ತ ಇತ್ತೆ ತೂಲಿ ಒಂಜಿ ಏನೊಂಜಿ ಪನ್ಪ ದೇವೇರ್ ಮಲ್ತಿನತ್ತ ನರಮನಿ ಮಲ್ತಿನಿ ದೇವೇರ್ ಮಲ್ಪುಂಡು ಇತ್ತೆ ಬಟ್ರೆನ ಒಂಜಿ ತೋಟಗುಂಡು ಇತ್ತೆನ್ನೊಂಜಿ ಬ್ಯಾರಿನೊಂಜಿ ಇಲ್ಲುಂಡು ಈರ್ನೊಂಜಿ ಸೆಟ್ರೆನೊಂಜಿ ಇಲ್ಲುಂಡು ಈರ್ನೊಂತೆ ಜಾಗುಂಡು ಅಂದ ಅಪ್ಪಕ ಬರ್ಸ ಬಣ್ಣಗ ದೇವೇರ್ನ ಒಲ್ಲ ತಾರತಮ್ಯ ಮಲ್ತನಾಂಡ ಬರ್ಸ ಬಣ್ಣಗ ಬೇರ್ನ ಸೆಟ್ರೆನ ಜಾಲ್ಗೆ ಬರಡಿನ ಬರ್ಸ ಆರ್ಪುಂಡ ಅಂಚಬ್ರ ಆಪುಂಡ ಆಪುಂಡ ಬಟ್ರೆನ ತೋಟೋಗೆ ಬರಡಿನ ಬರ್ಸ ಆರ್ಪುಂಡ ಸಾರ್ವತ್ರಿಕ ಮಾತೆರೆಗಳ ಬರ್ಪುಂಡು ಒಂಜಿ ಮಲ್ಲೊಂಜಿ ಸೀಕ ಬರಡು ಅವು ನಾಡೊಂದೇ ಸೆಟ್ರೆಗಿಂದೇ ಬರ್ಪುಂಡ ಬರ್ಪುಂಡ ನನ್ನೋರಿಯಗಿಂದೇ ಬರ್ಪುಂಡ ಬಟ್ರೆಗಿಂದೇ ಬರ್ಪುಂಡ ಬ್ಯಾರಿಗಿಂದೇ ಬರ್ಪುಂಡ ಮಾತೆರೆಗಳ ಬರ್ಪುಂಡು ದಾಯೆ ಅವು ದೇವೇರ್ನ ಅಲ್ಲ ಉಂಡೆ ಕುದುರತ್ತಿ ಅಪಕ ನಮ್ಮ ಅವು ಅಂಚಂಚಂದ್ ಮನೆಯರೆದ್ದಿ ಗೊತ್ತಾನತಿ ಇತ್ತೆ ಇರೆಗ್ ಒಂಜೆಲ್ಲ ಉದಾಹರಣೆ ಪನ್ಪೆ ಇತ್ತೆ ಒಂಜಿ ಬ್ಯಾರಿನ ಎನ್ನೊಂಜಿ ಬ್ಯಾರಿನ ಜಾಲ್ಡಿತ್ತು ಒಂಜಿ ಪಾರಿವಾಳ ಒಂಜಿ ಸೆಟ್ರನ ಬಾರ್ಡ್ ಬತ್ತು ತಿನ್ಪುಜ ಅತ್ತ ಅಲ್ಲೇ ಎಂಚಿನ ಪಾತಿರ್ಪ ಮಾರ್ಯ ನಡರವನು ಇತ್ತೆ ಬ್ಯಾರಿ ಒಂಜಿ ಬ್ಯಾರಿನ ಸಾಂಕನ ಒಂಜಿ ಪಾರಿವಾಳ ಇತ್ತೆ ಒಂಜಿ ಸೆಟ್ರನ ಬಾರ್ಡ್ ಬತ್ತು ತಿನ್ಪುಜ ಅಪಗಾಂಡ ಐಕ್ ಸೆಟ್ರು ಬಾಡಿನ ಬಾರ ತಿನ್ಪುಜ ಸೆಟ್ರನ ಅಲ್ಪ ಬಾರ್ಡ್ ಬತ್ತು ತಿನ್ಪುಜ ಅಲ್ಲಿ ಅಪೆಂಗ್ ಪಕ್ಕಿ ಗಿಜ್ಜಿ ಇತ್ತೆ ಒಂಜಿ ಸೆಟ್ರನ ತೋಟೋಡು ಒಂಜಿ ಪೆತ್ತ ಬತ್ತದ ಬ್ಯಾರಿನ ತೋಟೋಡು ತಿನ್ಪುಜ ಬ್ಯಾರಿಗೆ ಪೆತ್ತೋಗುಜ್ಜಿ ಅಂದ ಅಪಕ ನರಮನೆಗೆ ಮಾತ್ರೆ ಇಪ್ಪ ಬುಕ್ಕ ಪಾತೇರಿರ್ಲ ಬಾರಿ ಅಪಾಯ ಬೇರೆ പിന്നെ എന്താണ് അല്ല ഒരത്തണ്ട ഞാൻ അല്ല അതെല്ലാം ഇപ്പൊ ആര് ബുക്ക് ഈ പെട്ടുകളട്ടെ എങ്ങനെയാണ് ನೀ ಮುಮ್ಮೆಲೆಲ್ಲ ಅನ್ನ ದುಂಬುದ ಕಾಲೋಡ್ ಮಾತ ಎಂಚತ್ತಂಡು ಎಂಚತ್ತಂಡು? ಊರುಗು ಒರಿ ಗುರಿಕಾರಿ ಅವ್ ನಮ್ಮ ಎಟ್ಲ ಅಂಚನೆ ನಿಕ್ಕಲ್ ನೆಟ್ಲ ಅಂಚನೆ. ಅಂದು. ಅಪ್ಪ ಒಂಜಿ ಗಲಾಟೆ ಆಡ್ದಂಡ ಬತ್ತದ ಎಂಕಲ್ನ ಬತ್ತಿ ಏ ನಿಕ್ರ ಮದಿ ಅಂದು ನಮ್ಮಳೆ ಅಲ್ಲಲ್ಲಿ ಬಂಡ ನಮ್ಮ ಮಾತ ಜವನೀರು ಪಿರ ಬೊಪ್ಪೇದ ಅಂದು ನಿಕ್ಕಲ್ ನಾಕಲ್ಲ ಗುರಿಕಾರತೆ ಯಾವ ಮೇ ಉಂತಾಲ ಏತ್ ಗಲಾಟೆ ಮಲ್ಪುಂಡು ಬಂಡ ಪಿರ ಬೊಪ್ಪೇದಿರು. ಹೌದು. ಇಪ್ಪ ಹಂಗನೆಲ್ಲ ಇಲ್ಲಿ ಇಲ್ಲ ಗುರಿಕಾರ್ ನಮ್ಮ ಮಕ್ಕಳು ಬರ್ತದೆ ಮದಿರ ಬಂಡ ನೀ ಯಾರ ಕೇಕೊಂಡಿಂದ ಆಯ್ಕೆ ಈರ್ಲ ಅಂಚನೆ ಪೋದು ಯಾವ ಮೇತ್ಗೆ ಏರಿ ನಿನ್ನ ಇಲ್ಲ ತುಳ ಅಂತ ಪನ್ಯಾರೆ ಅಂದಪ್ಪ. ಅಂಚಾದ ಪೆಟ್ಟು ಗಲಾಟೆ ಮಾತ ಜೋರಾಯಿನೆ ಬಾರಿ ಬಂಗಾರ ಒಕ್ಕ ಬೇರೆ ಗಲಾಟೆ ಪನ್ಪು ನಾವು ಸುರುವಾನಗನೆ ಇನ್ ತೆಕ್ಕಂಡ ಸರಿಯಾ ಅಂದಪ್ಪ. ಬೋಕ ಗಲಾಟೆ ಇಲ್ಲ ನಮ್ಮೆಟ್ಟು ಮಾತ ಗಲಾಟೆ ಕಮ್ಮಿದಾನೆ. ದೈ. ನಮ್ಮ ಸುರುವಾನಗನೆ ನಮ್ಮೆಟ್ಟು ಮಲ್ಲಕ್ಲು ಬತ್ತದ ಇನ್ ಮಾತ ಸರಿ ಮಲ್ಪಿ ನಿಕ್ಲ ಅಂಚ ಮಾತ ಮಲ್ಪ್ಲಿ ಸರಿಯಾಪುಂಡು. ನರಮನ್ಯನ ಜೀವನ ಏತು ಬೇರೆ ನಾಲು ದಿನದ ಜೀವನತಿ ಬುಕ್ಕ ಯಾನ್ ಮಾತ ಏನ್ ಗೊಂತಾನ ಆರಿನ ಗೊಂತ ಇಜ್ಜು ಮಾರ್ರೆ. ಹುಸೈನಾರಲ್ಲಿ ಇಜ್ಜಿನ ಹುಸೈನಾರ್ ನಮ್ಮ ಒಟ್ಟುಕು ಕುಲ್ಲೇದನೆತ್ತ ಸಾಲೆಡಿ. ಆತ ಅಂದು ಓ ಇಯ್ಯ ಬುಕ ಹೇ. ಯಾನೆ ಇಪ್ಪ ಗೊಂತ ಇರೋ ಏನೋ ಈ ಇಂಚಿನ ಬೇಲೆ ಅಲ್ಪನೆ ಮಾರ್ರೆ? ಯಾನ್ ಗಾಡಿ ಉಡ್ಪನೆ ಗಾಡಿ ಅಂದ ಗಾಡಿ ಹೇಳ್ತೇನೆ ಗಾಡಿಯಲ್ಲಿ ಹೇಳ್ತೀನಿ ತೂಯರ್ನ ಹೆಜ್ಜೆ ಇಜ್ಜಿ ತುಯರೆಜ್ಜಾನು ದುಂಬರ ಅಂತ ಪಿದಾಯಿರ್ ಗುಂಪೋಯೆ ಬೊಕ ಅವು ಏನನ್ನಲ್ಲೇ ತಂಪೋಯಿನ ಬಂಗೆ ಅಲ್ತದ ಪಿದಾಯಿರ್ದು ಅಲ್ಪನ ಕುಂದಾಪುರದ ಅಲ್ಪ ಬುಡ್ದು ಆತನೆ ಅಂದ್ ಬೊಕ ಅಲ್ಪ ಊರುಡ್ದು ಪಿದಾಯಿ. ಊರುಡ್ದು ಪಿದಾಯಿಲೆ ತೊ ನಾನು ಪಿದಾಯಿರ್ಗುಲೆ ತೊಂಬೋಪೆನೆ ಅಂಚ ಪಿನ್ನೆ ಅಲ್ಪಡ್ದು ನಡ್ತು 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 ಪಿರ ಊರಿಗೆ ಎತ್ತನಿಗೆ ಎತ್ತು ಸಮಯ ಪಿದಾಯಿರ್ದು ನಡ್ತಾ ಮಾತ್ರ ಈ ಅಂದು ಅದೇ ಈರ್ ಆಟೋಡ್ ಬೋಂದಿತ್ತು ಇತ್ತೆ ಉಂಡ ಇಂಚಿನ ಆಟೋಡ್ ಬೋಂದಿತ್ತಾರು ದುಂಬು ಏರುವಣ್ಣೆ ಅದೇ ಅದೇ ಪಾಟ್ ಪಾಟ್ ಬನ್ನಿಯಾರೆ ಪಾಠ ಮಾರೆ ಭಾಗವತಿಗೆ ಭಾಗವಂತಿಗೆ ಅದೆಲ್ಲ ಅಪ್ಪಲ್ಲ ಆನಂದ್ ಬೋಂದಿಲ್ಲ ನಿಕ್ಲೆಡ್ಡೆ ತಾರ ಅಡ್ಡು ಪದ ಅಂಡ ಐನ್ ಸಾರ ತಿಕ್ಕೊಂಡು ഞങ്ങൾക്ക് ಒರ ഒരു ನಾ ಒಂಜಿ ಒಂಜಿ ವಾರ ಬೆಂದಿನ ಒರಿ ಒಂಜಿ ಎಂಡಾಯಿರ ಗಿಟ್ಟ ಅತ್ರನೆ ಅಂದ ಹಾ. ನಿಕ್ಕ ಅಂದು ಹಾ. ನಿಕ್ಲಿ ಒಂಜಿ ಪದ ಕುರೋಡ ಸರ್ ಅಂದಪ್ಪ. ಅಂತೆ ಇಂದು ಇಪ್ಪ ನಿಕ್ಲ ಆಟೋಡ್ ಮೀನಿ ಗಾಡಿ ಬುಟ್ಟಿಯಾರ ಬುತ್ತನ ಪಲ್ಲೆ ಬರ್ಪು ಆವೋ ಪನ್ಪೆ ಅವ ಹಾ. ನಮ್ ನಮಕ್ಕೊಂಜಿ ದುಂಬುದೊಂಜಿ ಸಲಿಗೆತಿ ಅಂದಪ್ಪ. ಶೆಟ್ರೆ ಹಾ. ನಮಕ್ ದುಂಬು ನಮಕ್ ಓ ಅಣ್ಣ ಗಡ್ಡ ಈ ನಮಕ್ ದುಂಬುದ ಸಲಿಗೆ ಅಂದ ಅಂದ ಅಂದ್ ಎಂಕ್ಲೆ ಬಂಡ ದುಂಬುರ್ದು ಎಂಕ್ಲೆ ಇಲ್ಲ ಮಾತ ಮುಟ್ಟ ಮುಟ್ಟ ಇತ್ತಿನ ಅಂಚ ಒಂಜಿ ಬಾರಿ ಎಡ್ಡೆಪ್ಪು ಎಂಕ್ಲೆ ಅಂದ್ ಎನ್ನ ಅಮ್ಮೇರು ಬೇರೆನ ಅಮ್ಮೇರು ಅಂಚ ಬೇರ್ನ ಅಪ್ಪೆ ಎನ್ನ ಅಮ್ಮೇರ್ನ ಬುಡೇದ್ದಿ ಬುಕ್ಕ ಬೇರು ಎನ್ನ ನಿಕ್ಕ ಎನ್ನ ಕೈಟದಲ್ಲ ಸೈಯೋಡ ತೇ. ಹೆಚ್ಚಿನ ಪಾತೇರ್ನ ಈರ್ನ ಅಮ್ಮೇರು ಎನ್ನ ಅಮ್ಮೇರು ಹಾ ಈರ್ನ ಅಪ್ಪೆ ಎನ್ನ ಅಮ್ಮೇರ್ನ ಬುಡೇದ್ದಿ ಈರು ಎನ್ನ ಅಮ್ಮೇರ್ ಸರಿ ಬಾತೇರಿಯಾ ಸರಿತೆ ಅಲ್ಲಿ ಭಾಷೆ ಕೆಟ್ಟ. ಒಟ್ಟು ಗುಂಡೆದಲ್ಲಿ ಎನ್ನ ಅಮ್ಮೇರು ಈರ್ನ ಅಮ್ಮೇರು ಸೇರದು ಪನ್ಲ ಆರ್ಲ ಅಮ್ಮೇರು ಅಮ್ಮೇರು ಅಮ್ಮೇರ್ಲ ಅಮ್ಮೇರ್ಲ ಈರ್ನ ಅಪ್ಪೆಲ ಎನ್ನ ಅಮ್ಮೇರ್ನ ಬುಡೇದ್ದಿ ಎನ್ನ ಅಮ್ಮೇರ್ನ ಬುಡೇದ್ದಿಲ ಜಯ ಸರಿ ಮಂಡೆನ ಸುದ್ದಿ ಅಪ್ಪೆಲ ಬೊಕ್ಕ ಅಮ್ಮೇರ್ಲ ಎನ್ನ ಅಮ್ಮೇರ್ನ ಮಗೆ ಎನ್ನ ಪಳೆ ಮತ್ತೆ ಒಟ್ಟು ಒಟ್ಟು ಅಂಚ ಅಂಗನೆ ಇತ್ತ ಇತ್ತ ನೀ ಗಾಡಿ ತೆತ್ತದು ಗಾಡಿ ಬೆನ್ಪುನು ಬೇರೆ ಜನ ಬರ್ಪುಜಿ ಬಾರಿ ಕಡಿಮೆ ಒಂಜಿ ಗಾಡಿ ಅಂಚ ಬೊಕ್ಕ ನಿಯತ್ತನಾಗಿ ಏಪಲ ದೇಬೇರು ಕೈ ಬಿಟ್ಟು ಹೌದು. ಕೊರ್ಪೇರು ಬರ್ತೀರಿ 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 ಇಜ್ಜಿನ ಇತ್ತಿನ ಸಾಲ ಸಾಲ ಇಜ್ಜಿನ ಇಚ್ಛೆ ಏತು ನಡಪು ಏ, ನಮಸ್ಕಾರ ನಮಸ್ಕಾರ ದಾರಿ ಆ? ಎಂದೆ ಗಾಡಿ ಗಾಡಿ ಬರ್ಪುಡ ಆ. ಗಾಡಿ ಬರ್ಪುಡ ಗಾಡಿ ಬರು ಬರು ಅಲ್ಪಂತಲಿ ಮಾರ್ಗ ಗಾಡಿ ಬರು ಛೆ, ಕತ್ತೆತ್ತಿ ಬರ್ಪಾರ ಅಂದ್ ಬರ್ಪಾರ ಜನ ಸರಿ ಜಾನ್ ದೈ. ಏನನ್ನು ಬರ್ಪರ ಕೇಳು ಅಯ್ಯೋ ಬೇರೆ ಸೋಣ ಸರ್ ಬುರ್ಚಾಂದಿ ಇತ್ತೆ ಬೊಕ ಇದು ಏತ ಗಾಡಿ ಲಿಜ್ಜತ ಏತ ಕಾಪುಡ ನಾನು ತೂನಗನ ಒಂಜಿ ನಮೂನೆ ಇಲ್ಲೇ ಮಾರ್ರೆ ಆ ಗಾಡಿ ಬೇರೆ ತಿಕ್ಕಂದ ಮೊಣ ತೂನಗ ಒಂಜಿ ಬಜಿ ಒಂಜಿ ದೆತ್ತುಬಾದ್ ನಾಯಲೆ ಕೊಲ್ಲೆ ಇಚ್ಚ ಇಚ್ಚ ಇದೆ ಇಚ್ಚ ಇಡಕ್ವ ಇಚ್ಛೆ ಏರಿಯಾ ಇಚ್ಚಂದ ಅನ್ನೇಂದು ಹಾ. ಇಂದು ದಾಯ್ತ ಅಮ್ಮೇರು ಬುಡ್ಚುವಾನಂದುಲ್ಲೇರ ಏನ್ ನಮ್ಮೆ ಮದೆ ಪುಡುಜು ಹೊತ್ತುದ ಇಂದೆಲೆಂದ ಚೆಲ್ಲೆಲಿ ದಿಕ್ಕು ಬೋರ್ಡಲೆ ರಜೆ ಚೆಲ್ಲಿಯಡೆ ನಿಂದೆಲೆ ನಿಂಡೆ ಚೆಲ್ಲೆ ನಿಂಡೆ ಇಚ್ಚು ದಾದ ಅಂದ ಪಂಡಿನಂದ ಅಂದು ಗಾಡಿ ಬೇತೆಜ್ಜತ ಆಡ ಕೇಳಿ ಬರ್ಪೇರ ಅಂದ್ ಅಮ್ಮೇರ ಆಯ್ತ ಎನ್ನತ್ತು ಬೊಕ ಎನ್ನ ಏರಿಯೈ ಬೊಕ ಏರಿಯೈ ಹುಸೇನಾರು ಹುಸೇನಾರು ಉಸಾರಿ ಜನ್ನಾರು ಉಸಾರಿ ಚೆನ್ನಾರತ್ತು ಹುಸೇನಾರು ಹುಸೈನ್ ಹುಸೇನಾರು ಎಂಜಾನ್ ಗಾಡಿ ಉಡುಪನೆ ಹಾ? ಗಾಡಿ ಗಾಡಿ ಎಂಚಂಡು ಗಾಡಿ ಉದ್ದುಂಡು ನಾಲ್ ಚಕ್ರ ಎದುರು ಚಕ್ರ ಅಂಚತ್ಯ ಬೊಕ ಎಂಚ ಉಂಡು ಪುರ ಗಾಡಿಯ ಮಲ್ಲ ಚಕ್ರ ಛೆ! ಬೇಲೆ ಪುರ ಉಂಡ ಅಂದ್ ಅಂದ್ ಗಾಡಿ ಉಪ್ಪುಂಡು ಹೊರ ಹೊರ ஒரு ಸೋಟರ ಬೇಲೆ ಮಲ್ಪಬೆ. ನಿಕ್ ಬೇಲೆ ಇಪ್ಪುನ ಅಂದ್. ಅಂದ್ ಇಪ್ಪುಂಡತ್ತ ಬುಡುಪುನಿ ಆನೆತ. ಜನಕ್ಕುಲು ಪುರ ಬರ್ಪೇರ ಮಾರೆ ಆ ಗಾಡಿಗೆ. ಬರ್ಪೇರು ಬರ್ಪೇರು. ಬೊಕ ಜನಕ್ಕುಲು- ಮಗರ್ನ ತಿಂಜ ಜನ ಅರ್ಪೇರು. ಆಯ್ ಮರ್ಲೆ ಆಯ್ಡ ಪಾತಿರ್ ಜನ ಬೊಕ ಕೇರ್ನ ಜನಕ್ಕುಲು ಬರ್ಪೇರ ಬೊಕ ಕುಲೆಕ್ಕುಲು ಒಪ್ಪುನ ಗಾಡಿ. ಅಂಚತ್ತಿ ಬಾಡಾಯಿ ಪುರ ಉಂಡ ಅಂದ್ ಕೇಳ್ನೆ. ಆ ಬಾಡಾಯಿ. ಏರ್ಲ ಬಾಡಾಯಿ ಫೋನ್ ಪುರ ನಮ್ಮ ಪೋದು ಮಾರೇರೆ ಒಕ್ಕಡೆ ಒಲ್ಲ ತರೆಮಂಡ ಹಾಕೋದು ಉಡಲ. ಆಯ್ ಇಂಚ ಇತ್ತಿನ ನಂಕದ ನಮ್ಕೆ ಎತ್ತುನಾಡ್ ಎತ್ತುನಾಡ್. ಈರೆಗ್ ಈರು ಪರ್ವರನ್ನ ಯಾನ್ ಸಾಲ ಸೊಲ್ಲ ಮಲ್ತದುಂದು ಪುರ ದೆತ್ತೊಂದು. ತೂಣ ಒಂಜಿ ಮಂಡೆ ಹಾಕುನ ಎಲ್ಲ ಕೊಲ್ಲೆ. ಓ ಅಬ್ಬ್ಯಾ. ಮೋನೆಲ್ಲ ಸರಿ ಇಜ್ಜಾಯನ. ಎಂಕ್ಲೆಗ್ 20 ರೂಪಾಯಿ 20 ರೂಪಾಯಿ ಪಾಯರ 23 ರೂಪಾಯಿ 20 ರೂಪಾಯಿ. ಎತ್ತೂರು ಬದಾವ ಅತ್ಯ 21 ಬದಾವ್ಯ. ಪಾಯರಡ್ಡು ಬರೋಲಿ ಅದು ಎಂಕ್ಲೆ ಬಿಡ್ದು ಬರೋಲಿಯಾ. ಬೇಲೆ ಪನಿ ಅದಲ್ಲಿ. ಮಂಡೆ ಆಯ್ತು. ಟ್ರಸ್ ಬಂಡ್ರಲ್ಲಿ. 20 ರೂಪಾಯಿ ನೀ ಎಡಕೊಂದೆ ನಿಂಗಡೆ. ಏನು ಕೋಡ ಬದಾವು. ಅಮ್ಮೇರ್ ನಿಲ್ಲಲ್ಪನ. ಅವನಿಲ್ಲ. ಇಂಚ ಅಂದ್ ಮಾತ್ರ ಲೈನಿಗೆ ಎಣ್ಣಿ. ಈ ಮಾತು ಈ ಅತ್ತೆ ಅಂಚಿ ನನ್ನ ಕೈನಿಗೆ ನೋಡ. ಅದ. ಅಲ್ಲ ಓಡಕ್ಕೆ ನಿಂಗಣ ಓಡಕ್ಕೆ. ಈ ಆಡೆಗೆ ಎತ್ತ ಮಾರೆ. ಆಡೆಗ? 20 ರೂಪಾಯಿ ಅವ್ಗೆ. 20 ರೂಪಾಯಿ ಒಂಜೇ ಇಲ್ಲ ದಾಖಲ. ಒಂಜೆ ಇಲ್ಲದ ಕಲೆಕ ತೋಜುನ ಮಾರ್ರೆ. ಒಂಜೆ ಇಲ್ಲದ ಇಂದಿ ಅನ್ನ ಬಿಡಜ್ಜಿ. ಒಂಜೆ ಇಲ್ಲದ ಕಲು ಒಂಜೆ. ನಿಕ್ ನಿಕ್ ಬಾಡಾಯಿ ತಿಕ್ಕುವ ಈ ನಮ್ಮನೆ ಫಾತೆ. ಪಾತೆರ್ ನನ್ನ ಪೆದಮ್ಮು ಮಾರೆ ನಿನ್ನ ನೀರ್ಲ ಲೆಪ್ಪೇರ ಮಾರೆ. ಪೆದಮ್ಮಲ್ಲ ಅದು ಹಂಗನೆಲ್ಲ ಪರಿಚಯ ಇದ್ದಿನ ನಮ್ಮ ಮಾತ ಕುಣುಪುಜಿ ಇಪ್ಪಲ್ಲೆ ಅಲ್ಪ ಅಲ್ಪ ಮತ ದಾಯ್ತ ಮತ ಸಮಸ್ಯೆ ಆಪ್ನ. ಸಮಸ್ಯೆ ನಿನ್ನನ್ ತೂನಗನೆ ಸಮಸ್ಯೆ ಆವು ಆವಂದೆಪ್ಪ ಮಾರೆ. ದಾ. ನಿನ್ನ ಮೋಣೆ ತೂನಗನೆ ಒಂಜಿ ತರಮಂಡೆ ಹಾಕುನ ಎಲ್ಲ ಕುಲ್ಲ ಮಾರೆ. ಈ ಬೈಕ್ ಮಂಡೆ ಚಾಪ ಚಾನಲತ್ತ ಎನ್ನ ಗೊತ್ತಲಿಕ್ಕೆ ಬಾರಿ ಮಲ್ಲ ಜನ ಎನ್ನ ಅಂಗಡಿ ಬರೋಡ್ಡು. ಅಂದ ಗುಡಂಗಡಿಯ. ಗೂಡಂಗಡಿ ದೀಪಲ ಎಲ್ಲ ಗೊತ್ತಾಜೋಲೆ ಅಲ್ಲಿ. ಅಂಚತ್ತು. ಗೂಡಂಗಡಿ ರಡ್ ರಡ್ ಗೂಡಂಗಡಿ ದಿನ ಮುರ್ಕುನೆ ಯಾವು. ಆಯ್ ಮುರ್ಕನ ತಾನು ಒಟ್ಟು ಗುತ್ತನಕ್ಲು ಮುರ್ಕಾಯಿ. ಮುರ್ಕಾಯಿನ. ಮುರ್ಕಾಯಿ ಮುಖ ಆಯಲ ರಾಯಿಲೆ ಎಚ್ಚಾಂಡ್ ಮಾತ ಇತ್ತಿನ ಎಲ್ಲ ಕುಟುಂಬದಾಗಲೇ ಬರೋ ಲೇಪಡ. ಏರ್ನ ವಿಷಯ ಮಾರ್ರೆ. ಏರ್ನ ಏ ನಮಕ್ಕ ಗೂಡಂಗಡಿ ದಾಯನ ವಿಷಯದ ಎನ್ನ. ನಿಂಗಲ್ದ ಬೆಲಿಯ ಅಂಗಡಿಯ ಬೆಲಿಯ. ಮಲ್ಲ ಮಾಡಿ. ಮಲ್ಲ ಅಂಗಡಿ ಅಜಂತ ಗೊತ್ತಿಜ ಸೋಮನಾಥೆ ಪಾರು ಪೋತೆ. ಅಜನ. ಏ ಪಾರ್ವತಿ ಜಾನುಲ್ಲೆ ಅಜ್ಜ ಎಂಕ್ಲೆ ಇವರ ಒಂಜಿ ಬುಡ್ದು ಬುಡ್ದು ಬರಿಯರ. ಬುಡ್ಪೆ ಬುಡ್ಪೆ ಬುಡ್ಪೆ. ಏತು ಏತು. ನೂರಿ. ಹಾ? ಒಂಜಿ. ಕ್ರಯ ಇತ್ತು ಕ್ರಯ. ಎನ್ನನ. ಹಾ. ಗಾಡಿದ ಮಾರ್ರೆ. ಗಾಡಿದ. ಗಾಡಿದ. ನಿನ್ನ ಕ್ರಯ ಎಂಕದ ಮಾತಾಡ್ಪರ. ಒರ್ಂಬ ಲಚ್ಚ ಒರ್ಂಬ ಲಚ್ಚ. ಇಂಬ್ಯದ ಪಾತೇರ್ಜಿ ಮಾರ್ರೆ ಒಂಜಿ ಸರಿ ಪಾತೇರ್ ನಿಕ್ಕಿ ಏರಿಯ ವಾ ಕಣ್ಣು ಬಿಡೈನೆ. ಒಂದು ರಡ್ಡು ವರ್ಷ ಏನೈತಿ 21 ಗಾಡಿ. 21. ಸೈನರ್ ಇದೆಯಲ್ಲ. ಸೈನರ್ ಅಲ್ಲಿ ಹುಸೈನರ್. ಹುಸೈನರ್ ದಾ ಗಾಡಿದ ಕ್ರಯ ಎತ್ತದಂತೆ ಅದೇ ಬಿಟ್ಟ ಬಾಡಾಯಿ ಎತ್ತದ. ಓರೆ ಅವಡಕ್ಕ. ವಾರ ಒಂಜಿ ರಡ್ಡು ಮೂರು ಜನ ಅಲ್ಲ. ಈ ಜನ ತೂದು ಬಾಡ ಇದೆ ತೊಂಡಾನೆ. ಚಾತ್. ಬೊಕ? ನಿಕ್ಕಲು ಒಂಜೆ ಇಲ್ಲ ದಾಖಲತ. ಏ ಒಂಜೆ ಇಲ್ಲ ದಾಖಲ ಹತ್ತು ಮಾರ. ಅಲ್ಲೆಂಗ್ ಒಟ್ಟು ಬತ್ತನ. ಒಟ್ಟಿಗೆ. ಅಪಗ ಬೇತೆ ಜನನು ಕುಲ್ಲಾಯರ ಪೂಜಿ. ಅಂಚ. ಅಂಚ. ಅಂಚ ಅಪಗ ಅಪಗ ನಿಕ್ಲೆಗಿತ್ತ ಮೂಜಿ ಜನ ಕಣ ಎಂಕ್ಲ ಅಸಲ ಅವಡತ. ಅಂಚ ಆತು. ಅಸಲ ಆವಡು ಬಂದದ್ದು ಈ ಒಟ್ರಾಸ ಎಂಕ್ಲೇನ ಧರ್ಮಕ್ಕೆ ತರೆ ಮಂಡೆ ಹಾಕೊಡ್ಸಿ ಮಾರ. ಇಜ್ಜಿ, ಇಜ್ಜಿ, ಅಂಚದಂತ ದಾಲಜಿ. ಒಂತ ಹಾಕುವ ಅಂದ ಅಂಚದಾಲ ಜೀವನ್ರ. ಚಿ ಹಿಂದೆ ಚೀಲ ಹಾ? ಚೀಲುಡ್ದ. ಇದು ಎನ್ನ ಬೇಲೆದಂಗಿ ಬೇಲೆ ಬೇಲೆ ನಮ್ಗೆ ಬಾಲೆದಂಗಿಯ. ಬಾಲೆದಂಗಿ ಅತ್ತೆ ಬೇಲೆದಂಗಿ. ಬೇಲೆದಂಗಿ. ಮತ್ತೆ ಲುಂಗಿ. ನಿಂಗಲ್ಲೇನುಂಡೆ ಅವು ಪ್ರಸಾದ. ನುಂಗ್ಯಾಲ್ ಮೀನು ಪ್ರಸಾದ. ನುಂಗಲ್ ಮೀನು ಪ್ರಸಾದ ಕೊರ್ಪುನ ವಾ ಜಾಗ ಮಾರೆ. ಈ ಮಣಿಪಾಡ್ತೀನಿ ಏನ್ ಸರ್ತಿ ಬಂತೆ ಮಾರೆ. ಅವು ಹಂಗ ಉಡ್ನ ಕೇರಳ ಪರ್ಸಿನ ಕಡ ಉಡು ಕೊರ್ಪೇರು. ಅಯ್ಯೋ ದೇವರ ಅಂಚತ್ ಮಾರೆ ಅವು ಪ್ರಸಾದನ ಅಂಗಡಿದ ನುಂಗ್ಯಾಲ್ ಮೀನು ಅವು ನಿಕ್ಕದಾಯ ಮಾರೆ ನಿಕ್ಕ ಬಾದಾಯಿ ಬರ್ಪಣಾಗ ಆರ್ನ ಕಟ್ಟದಾದ ಮೆರ್ನ ಕಟ್ಟದಾದ ನಿಕ್ಕದಾಯ. ಏ, ಹುಸೈನರೇ ಪೇರ್ಗ್ ಬತ್ತಲಾಗ ಪೆತ್ತದ ಪೆತ್ತದ ಕ್ರಯದಾಯ ಮಾರೆ. ಕಮ್ಮಿ ಹಿಡ್ದುಕೊಂಡದೆ ತೊಣ್ಗಾಂದೆ. ಆತ ಅಲ್ಲ ಅನ್ನ ಅಂಗನಲ್ಲ ಎಂದ ಎಂದ ಕೇಂದು ಕೊಂಡ. ಅತ್ತ ಎಂಕ್ಲ ಬತ್ತಲ್ ಬಾ ಗಾಡಿ ಕತೆ ಮಾರೆ. ಗುರ್ತಜ್ಜ ನಕ್ಲು ಪೋಣ ಗೇರ್ಲ ನಡುಟು ಉಂತಾದು ಈ ನಿಕ್ಕು ಗೊತ್ತಾಯ್ತು. ಎಂಕ್ಲ ಅಂಚ ಮಾತ ಪುಡಾವಣಿ ಮಾತ ಕೊಡ ಅಪಗ 50 150 ಆಪುಂಡು. 150 ರಾಮ ರಾಮ ತಾತ ಮಾರೆ ನೆಡ್ದು ಉಮಿಲ ಅವು ಮಾರೆ ನೀ ನೆಡ್ದು ಅವು ರಡ್ಡೇ ಬಟ್ಟು ವೈಪು ನೆತ್ತೇರು ಈ ಉಮಿಲ ಹಿಡ್ದು ಕಡೆ ಅದು ಹೋಯ ಆ ನಮ್ಮನೆ ವೈಪೇ ಬೊಕ್ಕ ಎಷ್ಟಿನ 150 ಬಿದಾತ ಅದು 150 ಸಾಧಾರಣ ಏತು ಅಪಗ ಇರ್ನುದ್ ಕೊರ್ಲಿ. ಓ ಮರ್ಲ ಆಡೆಗ್ 110 ಆಡಲ ಈಯ ತಮರ 120 ಯಾವ 105 ಯಾರು ಕೋಡತ್ತು ಮುರಾಣಿ ಹೋತಾನೆ ಇಂದೇ 120 ಅಸಲ ಆವಂಚಿ ಗೊತ್ತುಜಿ ಮಾರ್ರೆ ನಿನ್ನ ಗಾಡಿ ಅಂತ. 120 ಬಲ್ಲಿ 110 ಅಂತ 120 ಕೊಡ್ಕ ಇಲ್ಲ ಯಾನ್ ಕೊರ್ಪೆ ಯಾ ಕೊರ್ಪೆ 110 ಒಂಜಿ ಪಣವು ಜಾಸ್ತಿ ಕೊರೆ. ಈ ಒಂಜಿ ಒಂಜಿ ರುಯಿ ಕೊರ್ಪೆ ನೋಡಿ ಯಾ ಕೊರ್ಪೆ ಯಾನ್ ಕೊರೆ ಏನಡ ಇಜ್ಜಿ ಕೊರಿಯರ್ ಯಾ ಕೊರ್ಪೆ ಯಾರು ಕೊರ್ಪೇರು ಈಗ? ಯಾ ಕೊರ್ಪೆ ಆತ ಒಂಜಿ ಸುಯಿ ಕೊರೊಚ್ಚಿ ಬಂಡಾರ ಸುಯಿದೆ ಸುವಿ ಸುಯಿ ಕೆವಿಕ್ ಮಾಡ್ರ ಮಡ್ಡೆ ಸಬಜ್ಜನ ರುಯ್ಯ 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 ರೈ ರುಯ್ಯ ರಯ್ಯ ಅರ್ಣದೆಡ್ಡು ಕೊಡ್ತಾನೆ ಅಂದೆ. ಬೇರೆ ನಾವು ಇವನ್ ರುಯ್ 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 ಹಾ ಹಾ ಆ ನಿಕ್ಕೆ ಎಂಚಿನ ಮಾರ್ರೆ ಪಟ್ಟಂಗ ಬಾತರ್ದಾರ ಮಾರ್ರೆ ಇಟ್ಟಿನ ಬೇತ ಗಾಡಿ ಅನ್ಲೈನ್ ಕುಲ್ ತೂಪ ಮಾರ್ರೆ ಪಕಾಡಿ ಜನ ಯಾನ್ ಬರ್ಪುಜಿ ನಿಕ್ಲು ನಿನ್ನ ಬೇರೆ bye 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 Somanna ತೆರೆ ಬೇತೆ ಇಜ್ಜಿ ಅಣ್ಣ. ಇನಿ ನಿಕಲ್ನ ಪರ್ಬತ ಇಜ್ಜೇರಿ ಏರ್ಲ ಏನೋರಿಯೇ ಗೊತ್ತುಂಡು ಆನ ಇನಿ ಪರ್ಬ ಇನಿ ನಿಜವಾದ ಪರ್ಬ ನಮ್ಮಕ್ಲೆಗತ್ತು 130 ಕೊರ್ಲಿ ಇನಿ ಆನ ಪರ್ಬ 130 ಕೊರ್ಲಿ ಇನಿ ಆಯ ಪಲ್ಲೆನು ಕೊರಂದೆ ಪೋಪುಜಿ. ಬೇಜಾರ್ ಬೇಡ ಏತ? 130 ಕೊರ್ಲಿ 125 125 130 ಕೊರ್ಲಿ ಛೆ, ಒಂದು ಐದು ಬಿಡು ನೀತ ನೂತ ಐದು ಬಿಡು 127 27 ಕೊರ್ಲಿ 27 ಏನು? ಐದು ಬಿಡು ಐದು ಬಿಡು ಆತ ಐನು ಬುಡ್ನು ನಂಡ ದಾದ ಅಲ್ಪನಿ ಯಾನೆ ಛೆ, ಇಂಕ ನೂತ ಅಸಲ ಆಪುಜಿ ಅವು ಪಕ್ಕದಲ್ಲೇ ಅಲ್ರಿ. ಅದೇ ನೂತ ಓಡದ ನಂಗೆ. ಅದೇ 130 130 130 ಆವು ಆವು ಅಪಗ ಒಂದು ಕುಲ್ಲೆ ಗಾಡಿ ಕುಲ್ಲಲೆ ಗಾಡಿ ಕುಲ್ಲಲೆ ಕೋಲ್ ಮಾರ್ರೆ ನೆಟ್ಟು ಕುಲ್ಲರ ಜಾಗೆಲ್ಲ ಇಜ್ಜಿ ಮಾರ್ರೆ ಕುಲ್ಲಲೆ ಮಾತ ಅಂಚೆ ಅಂಚೆ ಇದು ಕುಲ್ಲಲೆ ಎಕ್ಲ ಕುಳ್ಳುಲೆ ಕೊಡಿ ನಿಕಲ್ ನಿಕಲ್ ಇಲ್ಲ ಜೈಕೋರು ಈ ಈ ಇಂಚುಗುಳ್ಳು ಆ ಜನ ಈ ಇಂಚುಗುಳ್ಳು ಚುಗುಲು ನಿಗಲಿಗಲ ಚುಗುಲು ಈ ಚುಗುಲು ಅಪ್ಪ ಬುಡ್ಪುನೇ ಕುಲ್ಲಿ ಅಂದ್ರೆ ಇಜ್ಜ ಕುಳ್ಳು ಈ ಜಾಗೆ ಮಲ್ತ ಕುಲ್ಲೋಡು ಬೋಡ್ದಾಂಡ ತೂತು ಜನ ನೇಲೊಂದು ಇಪ್ಪು ಕುಡ್ಪುನ. ಈ ಈ ಅಚ್ಚಿ ಹೊರ ಉಜಿರದಂಚಿ ಪೋ ಇಂಚಿನ ಉಜಿರೆ ಗೊತ್ತಾವು ಎಂಚ ಓಪೇರು ಯಾನು ನೇಲೊಂದು ಬುಡು ಅರ್ಧ ಕುಲ್ಲುಂಡ? ಯಾನು ಬಂಜಿ ಜಿಂಜು ಕಚ್ಚೊಗದ ಊರು ಕೇರಿ ತಿರುಗುವೆನಿ ಈ ನಂಜಿ ನರಕದ ಲೋಕೊಡು ಏ ಪೂರ ಸರಿ ಏರುಲೆನಿ ನಮ ನಂಬಿನ ದೇವರು ಮಲ್ಲೆ ನಮ ನಂಬಿನ ದೇವರು ಮಲ್ಲೆ ಇನಿ ಬದುಕು ನನ್ನೆ ಮಲ್ಲೆ ಈ ಭೂಮಿ ನಿಲ್ಕೆ ಸತ್ಯ ಧರ್ಮ ಒಂಜೆ ಕೇಳಿ ಪೂರ ಮಲ್ಲೆ ಇಂಜಿ ಜಿಂಜು ಕಚ್ಚೊಗದ ಊರು ಪೂರ ತಿರುಗುವೆನಿ. ಹುಟ್ಟಿ ಓಡಿ ಬಾತೆ ಹೆಚ್ಚ ಮಾರ್ರೆ ಗಾಡಿ ಎತ್ತುವ ನಿನ್ನ. ಗಾಡಿ ಎತ್ತನೇಟ ಅಂದು ಇಜ್ಜಿನ ಅರ್ಧೋಡನ ಅತ್ತೆ ನಿಕ್ಕೆ ಬಾಸೆ ಬೇನಿಗೆ. ದಾದ ಮಾರ್ರೆ, ಒಂಜಿ ಪೋಪೆ ಮಾರ್ರೆ ಆತಾ? ಎಂಚಿನ ಪ್ರಭು ಮಾರ್ರೆ ಈ ಮಾರ್ಗೋಡೆ ಪುಣ್ಣ ಕಂಡೋಡೆ ಪುಣ್ಣ ಮಾರ್ಗೋಡಿ ಬೊಕ ಆ ನಮ್ನೆ ಗಡಿ ಗಡಿ ಒಂಜಿ ಕೈ ನಿಜಗೆ ಮಾಡೋದಿಪ್ಪ ಅಂದ್ರಿ ಅವು ಅಂಚಿಂಚು ಪೋಯರಲ್ಲಿ ಅತ್ತ ಗಾಡಿ ದೇವರೇ ಮಾರ್ರೆ ಗುಂಡಿ ಪೂರ ಮಾಡ್ತಾರೆ. ಬಿರಾಗುಳ್ಳು ದರ್ದು ನೇಂದಾದ ಗುಂಡಿ ನಾರ್ದು ನಾರ್ದು ಬೇಡ. ನಾರ್ದು ಗುಂಡಿ ಹಿಡ್ದು ಗುಂಡಿದ ಗಾಡಿ ಕೊನೋಲೆ ಎತ್ತ ಮಾರ್ರೆ ಅವು ಎಂಜಿನ ಹತ್ರ ಮಣ್ಮೆತ್ತಾರೆ ನೀ ಒಂಜಿ ಗುಂಡಿ ತಪ್ಪ ಇರಬಹುದು ರಡ್ಡು ಗುಂಡಿಗೆ ಮಾಡು 130 130 ಉಂತು ಮಾರೆ ಜೋ ಒಬ್ರಿಗೆ ಯಾವ ಕೊರ್ಲಿ ಯಾನು ಕೊರ್ಪೆಂದು ಅಜಂತ ಮೋನೆ ತುಪ್ಪಿ ಒಂದು ಇದೇ ಅಭ್ಯಾಸ ಉಂದಾತ ಯಾನು ಕೊರ್ಪೆಂದು ಸುರುಟು ಬಂದು ಬುಕ್ಕ ಇರಲ್ಲ ಪಾಪದ ಮಂಡೆ ಐದು ಉಂಟಾ ಅಂದೆ. ಐದು ಉಂಟಾ? ಚಿಲ್ಲರೆ ಉಂಟಾ? ಚಿಲ್ಲರೆ ಉಂಟಾ ಅಂತ ಇದೆ ಉಂಡು 130 ಉಂಟಾ? ಒಂದು ಹತ್ತು ಆಯ್ತು. ಬಾಬಾ ಬೈ. ಜನರಲ್ ಪ್ಲೇ ಇಲ್ಲಿ ಆರು ಪಂಜಾವ್ ಬಣ್ಣೊಂಜಿ ಆಯ್ತಾ ಅಂದು ಮಲ್ಲಿಗೆ ಆ, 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 ಅವು ಎಲ್ಲ ಮದಿಮೆ ಮಾತ ದಿಬ್ಬಣ ಮಿನಿತ್ತಿನ ಪಲ್ಯ ಎನ್ನ ಗಾಡಿ ಬರ್ತೇನೆ ದಬ್ಬನ ಇಲ್ಲ ಉಂಟು ದಬ್ಬಣ ಇಲ್ಲ ಮದಿಮೆ ದಿಬ್ಬಣ ಜಲ್ಲಿ ತಿರ್ತು ಉಪ್ಪು. ಮೇಲೆ ದಿಬ್ಬ. ಮದಿಮೆ ದಿಬ್ಬನು ಆಯನೊಟ್ಟು ಪೋಂಡಾವ ಜಲ್ಲಿ ಪೂರ ತಿರ್ತಿಪ್ಪಿ ಅಂತ ಅಲ್ಲ. ಜಲ್ಲಿ ತಿರ್ತೆ ಪುನತ ತೀರ್ಥ- ಅವು ಅತ್ತಿಯ ಅವು ಏನನ್ನ ಮಂಡೆ ಟಿಪ್ಪು ತೀರ್ಥ ಇತ್ತು ಜಲ್ಲಿ ಮಲ್ಲಿಗೆದ ಜಲ್ಲಿ ಅದು ಫಣಕ ಬೇರೆ ಸೈನಿರೆ ಫಣಕವ ಬಾರಿಗುಸ್ಯಾನ್ ಅವು. ಬರ್ಬೇಕು ಸೋಮಣ್ಣ ಸರ್ ಬರ್ಬೇಣ ಅವು ಏನು ಎಲ್ಲ ಒಂಜಿ ಬಲ್ಲಿ ಆವ್ ನಿಂಗಳ പേരെന്ത് ഏ? പേരെന്ത് ಸೋಮನಾಥೆ സോമനാഥ നിങ്ങളെ പേര് ಆ? നിങ്ങളെ പേര് ಮಣ್ಮತಿ മണ്ണ് മാലത്തേക്ക് ಮಣ್ಣು ಮಣ್ಣು ಮಲ್ತದ. ಮಲ್ತತ್ಯ ಮಣ್ಣು ಮಲ್ಪುನ ನಿಖಿಲ್ ನೆಟ್ ಎಂಕಲ್ ನೆಟ್ ಗೊತ್ತಾವನು ಮಣ್ಮತಿ അതാരി ಆ? ആര് ಬಿಡದ್ಯಾ ಬಿಡಿದ್ದೇನೆ ಅತ್ತ ಅವರ പേരെങ്ങനെ ಆ? ರತಿ ಬೋಡ ಕೊನಪಣ ನಿಂಡೆ ದಾದಿ ಕೊಡಪನ ಕೆನ್ನೀರಿ ಬೊಕ ಎಂಚಿನ ಎನ್ನೊಟ್ಟಿಗೆ ಎನ್ನ ಬುಡಿದ್ಯ ತಂದೆ ಬೊಕ ಏರೇರು ಬತ್ತ ಉಂತುವೇರ ಮಾರೆ ಅಂದ ಅವು ಇತ್ತೆ ಮದಿಮೆ ಆಯ್ಬುಕ್ಕತ್ತ ಹಾ. ಐಕು ತುಂಬುದವತ ಸರಿ ಬರ್ಬೇಕು ಅದೇ. ಅವು ಪನ್ನ ಬಾಲ ಮಾರೈತಿ ವರ. ಗೊತ್ತಿಪ್ಪಾಡು. ಏಯ್ ಸೋಮನಾಥರ, ಈರು ಒಂಜಿಗಾಲಿಗೆ ಅಲ್ಲ ಅಂಜಿ? ಬರ್ಪೆ. ಮದ್ರಂಗಿ. ಆವಿ. ಮದ್ರಂಗಿ ಬಲ್ಲಿ. ಹಾ. ಹಾ. ಗಮ್ಮತ್ತುಂಡಿ ಗೌಜುಂಡು. ಅಂದ. ಗಮ್ಮತ್ತುಂಡು ಬರೋಡವೆ. ಬೊಕ್ಕ ನಾಯಿ ಪುಟ್ಟ. ಬಾರಿ ಬೇಜಾರಾಪುಂಡು ಚೆಟ್ರೆ. ದಾನೆ? ದಾತೆ ಗೊತ್ತುಂಡಿ? ಓ. ಓಳು ಒಂಜಿ ದಿಕ್ಕಡು ಪೋದುಂಡತೆ ಗಡಂಗಡು ಮಾತ ಪೋದು ಪರ್ಪುನ ಪೆಟ್ಟುತಾರ ಕೆಲವುದ. ಅವು ಕುಪ್ಪಿಗೆ ಎತ್ತಂದಲ ಕೇನುಜ. ಅದ. ಮಲ್ಲ ಎಣ್ಮುನು ದೊರ್ಮುನು ತೆತ್ತ ಕುಪ್ಪಿದ ಪರ್ಪುನೆ. ಅವಿ. ಚೊರೆ ಅನ್ಪುಂಡು ಎಲ್ಪದುಲಿ. ಹ್ಮ್. ಗಾಡಿ ದಾಯಡ. ಅವಿ. ಅವು ಮಾರ್ಗದ ಬಾರಿತು ಮಾತ ಮಾರಿರುತ್ತೆ ಅಕ್ಕಲ್ದ ಮಾತ 20 ರೂಪಾಯಿ ದಕ್ಕಲ ಚೊರೆ ಅನ್ಪುಂಡು. ಅಂದಂದು. 20 ದಕ್ಕಲ ಚೊರೆ ಮುಕ್ಕುಂಡ. ಅವಿ. ಅಲ್ಪ ಪೋದು ಏತಲ ಪರ್ಪೇರು. ಅವಿ. ಆತ ಬೇಜಾರಾಪುಂಡು ಬೇರೆ. ಅವಿ. ಅವು ದಾಯ ಬನ್ನಿ. ಹಾ? ಅಲ್ಪ ಮಕ್ಕಳು ಚೊರೆ ಅಂತಾರೆ ದಾಲ ದಿಕ್ಕಂದು. ಆ. ಮುಲ್ಪ ಚೊರೆ ಅಂತ ಬಿ ಎತ್ತನ ಕುಡೋರಿ ಅವು ಎಂಕಲ್ನಲ್ಲ ತಪ್ಪುಂಡಿ ಯಾನಿತ ಗಾಡಿದ ಯಾನ ನೂತಯ್ಯೋ ಬಣ್ಣಗ ಆಪುಜಿ ಬಂಡ ಬುಕ್ಕೊಂಜಿ ಗಾಡಿದ ಯಾನ ನೂದೆ ಕೊನುಪೆನ್ ಮನ್ಪು. ಅಂದ ಅಂದ ಅಂದ. ಎಂಕಲ್ನ ಇಟ್ಲ ಒಗ್ಗಟ್ಟಿಜ್ಜಿ ಬೇರೆ ಬುಕ್ಕ ನರಮಣಿ ಬನ್ಪುನ ಅಮಸಾರನೆತ್ತಿ ಒಲ್ಪ ಅಮಸಾರ ನರಮಣಿ ಆಗಿ. ಹ್ಮ್. ಮಾರ್ಗೋಡು ಮಾತ ಉಂಡತೆ ಮಾರ್ಗೋಡು ಮಾತ್ರ ಅಮಸಾರ. ಆಹಾ. ಮಾರ್ಗೋಡು ಬುಕ್ಕ ನಿಕ್ಕಲ್ನ ದೇವಸ್ಥಾನೋಡು ಪೂಜೆಗೆ ಪ್ರಸಾದ ದೇತೊಂದಿರು ಅಲ್ಪ. ಹ್ಮ್. ಬುಕ್ಕ ಅಲ್ಪಲ ಕಾರ್ಯಕ್ರಮದ ಅಲ್ಪ ಒಣಸದ ಅಲ್ಪ ಉಂತುವಿರು ಉನಿಯರೆ ಸಾಲು ಉಂತುವಿರು. ಹಾ. ಅಲ್ಪ ಮದಿಮೆದ ಅಲ್ಪ ಇಂಚ ಕೊರಿಯರ್ ಉಂತುವಿರತಿ ಕೈ ಕೊರ್ರೆ ಅಲ್ಪ ಮತ ಅಮಸಾರ. ಅಂದಪ್ಪ. ಬೋ ಮಾರ್ಗೋಡು ಮೀನು ತೂಡು ಬೇರೆ ಆ ಗೆರೆ ಬಾಡ್ ನಡೆದಿಲ್ಲ ದುಂಬುಬೋದು ಹ್ಞೂ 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 ಹ್ಞೂ. ದಾಯ್ ಆತ ಒಯ್ಪುನು ಆಯ ಅಲ್ಪ ಹೊತ್ತು ಗಡಂಕಡ್ ಮಧ್ಯಾಹ್ನ ಒಟ್ಟಗುಳ್ಳು ಅವಳು ಒಯ್ಪುಜಿ. ಅವಿ. ಆ ಪಂಡ ಎಂಕ್ ಬುಕ್ಕ ಅನ್ಪೇರೆ ಹುಸೇನ್ ಅರೆ ಎಂಚಿನ ಎಂಚಿನ ಬಾತಿರು. ಅಂದಪ್ಪ. ಅಂಡ್ ಬುಕ್ಕ ಬರ್ಪೆ ಬುಕ್ಕ ದಾದ ಅನ್ಪು ನನ್ನ ತೆರ. ಕಟ್ಟಿಯರ್ನ? ಒಂದು ಆಜಂತ ನುಂಗೇಲ್ ಮೀನು ಎಂಡನೆ ಊರಿಂದ ನುಂಗೇಲ್ ಮೀನು ಗೆತಾ. ಕೊಂಡೊಂದು ಕಚ್ಪಾನ್. ಬೋರ್ಚ ಆ ಜನತ ನುಂಗೇಲ್ ಮೀನು ಬತ್ತೊಂದು ಎಂಡ ಆಯ್ತಾ ಅನ್ಪುಂಡು ದಾಲ ಇಂದೇನು ಪೋನಗ ಓ ಅಲ್ಪ ಒಯ್ತದ್ದು ದಕ್ಕದು ಪೋಪುಂಡು ಬುಕ್ಕ ಎನ್ನ ಗಾಡಿ ಎಲ್ಲ ನಾದನ. ಆತೆ. ಬುಕ್ಕ ಇಂಜಿನ ಅಲ್ಪುನು ಆ ಬರ್ಪೆ ನಾನು ಇಲ್ಲ ಅಲ್ಪ ಹೋದ್ರೆ ಅಡ್ಡು ಉಂಡುದು. ಅಯ್ಯೋ ದೇವಿರದಾಯ ಇಲ್ಚಿ ಪಾತಗಲಾಟೆಯ ನ್ಯಾಯ ಕೊರುವರು ಏನೋ. ಎಂಕು ಈ ಸರ್ತಿ ಯಾನು ಸೈಪುನ್ನೆಟ್ಟೆ. ದಾಯ್ತಾ? ಯಾನು ಕಂಡದೆನ್ನೆ ಬರ್ದಾಲ್ನ ಸೈಪ. ಮದುವೆ ಅಂತ ಮಾರ್ರೆ. ಯಾನು ನನ್ನ ಬದುಕು ಜಪ್ಪ. ಓಯ್. ಎಂಚಿನ ಸ್ವಾಮಿ. ಸೈಪುನೆ. ಏರಡ ಏರಡ ಪನ್ಪುಡ ಬಲ್ಲೆ. ಹ? ಆ ಗಾಡಿಡ್ ಬತ್ತನ. ಹಾ. ಅವಳು ಆಯ ನಮ್ಮ ಜಾತಿದಾಯನ. ದಾನೇಡು, ಸೊಂಟ ಒವ್ವ ಬೇನೆ. ಬರ ಜಾತಿದಾಯ. ಸೊಂಟ ಬೇನೆ. ಸೊಂಟ ಬೇಣ ಆಯ್ನ ಹತ್ತು ಸ್ವಾಮಿ. ಬೇನೆ. ಪತವತ್ತನ ಸೋಮನಾಥರ್ ಅಂಗಡಿ ಹಿಡಿದು ಕೊಣತ್ತನ ಚಿತ್ರ ಬಂಗಾರ. ಹಾ. ಪೊನ್ನಗ ಬಾಡ್ನ ಚಿತ್ರ ಪದ್ದೈ ಬಂಗಾರ ಪೂರ. ಹಾ. ಅವು ಏತ ಎನ್ಮ ಒರ್ಮ ಲಕ್ಷದ ಬಂಗಾರ ಮಾರರೆ. ಹಾ. ಅವು ಗಾಡಿಡೆ ಬಾಕಿ ಆತದೆ. ಪೋಂಡತೆ. ಆಯ್ನ ಅನ್ನ ಕೊರುವೇನ ಬಂಗಾರ. ಪೋಂಡತೆ. ಆಯ್ ಆಯ್ನ ಪತ್ತೊಂದು ಬಲ್ತದೆ ಆಯ್ ಓಲ್ಲೆ ಓಲ್ಲೆ ಎಂದು. ಅವು ಆಯನೆಂದು ಚಾಣು. ಆಯನೆಂದು ಆಯನ ತಂದ ಆಯನ ಕಲ್ವೇರ್ಲೆ ಕೈತೀನಿ. ನಾನು ಇಜ್ಜಾಂಡ. ಏರು. ಬರಿಟ್ಟು. ಆಹಾ ಆ ಜನ. ಸೋಮನಾಥರು. ಅಂದೆ. ಆರು ಕಂಡೆ. ಅರೆಗ ಬೇಡ. ಹಾ ಒಯ್ಕಲ್ ಆರ್ನಾಡಿ ಹೋಯ್. ಅಂದಪ್ಪ. ಆರ್ನಾಡಿ ಹೋಯ್. ನ್ಯಾಯ ಕೊರುವೆರು ಏರು ಪಲ್ದು ಬರುವೆ. ಇಂದು ಎಂಚಿನ ಮಲ್ಲಿಗೆದ ಮಾಲೆತ್ತ? ಓ ಮಲ್ಲಿಗೆದ ಮಾಲೆ. ಪೂತ ಮಾಲೆತ್ತ ಅವ ಎಲ್ಲಿ ಒಂದು ಮಲ್ಲಿಗೆ ಮಾಲೆ ಕೊಣತ್ತದೊಂಜಿ ಪಾಡ್ಲೆ ಅಲ್ಲ. ನಮ್ಮೆ ಬೇರೆ ಸಾಧ್ಯ ಇಜ್ಜಿ ಎಂಕ್ಲಿಗ್. ಎಂಕ್ ನನ್ನ ಮಲ್ಲಿಗೆದ ಮಾಲೆ ರೇ. ರಡ್ಡು ಜನಕ್ಕೆ ಆವಡತ್ತೆ. ಏನ್ ಬದುಕುಜಿ? ರಡ್ಡು ಜನಕ್ಕೆ ಮಲ್ಲಿಗೆದ ಮಾಲೆ ನಾವೋಡು. ಎಲ್ಲ ಮಗಲ್ಲ ಮಗ. ಒಂಜ ಉರಿಪ್ಪು ನೆನುಂತಾವಳು ವಿಷಯ ಬನ್ನೋಡು. ಇಚ್ಚಾಪುನ ಜ್ಞಾನ ಎಂತು ಚಪ್ಪು. ತಲೆ ಬುಲ್ತು ಪ್ರೇಜರ್ ಇಜ್ಜಿ ಮಾರ್ರೆ. ನಮ್ಮ ಮರ್ಯಾದೆ ಪೂರ ಪೋಂಡು. ನಿಲ್ಲ ಮರ್ಯಾದೆ ಪೋಪುಡತ್ತಿ ಎನ್ನ ಮರ್ಯಾದಿಲ್ಲ ಪೋಪುಡತ್ತು. ಬುಡೆದ್ದಿನ ಒಂಜಿ ವೇಳೆ ಅಂಚಿನ ತುಂಬುದ ವಿಷಯ ಗೊತ್ತಾಂಟಲ್ಲ ಇನ್ನು ಏರಲ್ಲ ಗುರ್ಕನ ಬಡ ಸರಿ ಮಲ್ತೊನಡು ಕಂಡ ಬಿಡೈತಿ ಅವು ದುಂಬು ಮದಿ ಮೇರೆ ದುಂಬು ಎಂಚಿನ ಇರೆಗೊಲ್ಲ ಮರಳು ಶುರುವಾತದೆ ಇರೆ. ನಾತೆರೆ. ಮರ್ಯಾದೆ ಉಪ್ಪುನದಾದ. ಯಾನ್ ಸೈಪೆ ನನ್ನ ಬದುಕುಜಿ. ಈರೆನ್ ದುಂಬರಿ ಮದಿ ಮೇಪೆ ಬಂದಿತ್ತೇನಾ? ಅಣ್ಣ. ಏರ್ ಬನ್ನಿ. ಮರ್ಯಾದೆ ಏನಾಯ್ತಾ? ಈ ಜನ ಒಂಜಿ. ಈರೆಗೆ ಎಂಚಿನ ಆಲೆಂತು ನಾ ಮದ್ಮ್ಯಾಕನ್ ತೋಜಿನ. ಈರು ಪಂಡರೆ ಸೈಪುನೆ ಎಂಬೆರ್ ಪಂಡರೆ ಮರ್ಯಾದೆ ಎನ್ನ ಪೋಂಡು ಒಂದು ಇತ್ತೆ ಕೆಲವು ಸರ್ತಿ ಆಪುಂಡು ಯಾನ್ಲ ಎನ್ನ ಮಾಮಣ್ಣನ ಮಗಳೇನ ಆಪುಣ ಅಂದ್ ಇತ್ತುಂಡು ಬಾರಿ ಪ್ರಚಾರ ಅದಿತ್ತುಂಡು ಬೊಕ ಅವು ತತ್ತುಂಡು ತತ್ತಿ ಬೊಕ ಯಾನ್ ಬೇತೆ ಬಂದಿ ಮ್ಯಾಲ್ ಬೇತೆ ಬಂದಿ ಮ್ಯಾಲ್ ಐದಾದ ಅಲ್ಬೆರಬ್ಡು ಅಂಚ. ಈರ್ನ ವಿಷಯ ಏನಿತ್ತೆ ಎಂಕಲ್ನ ಕುಟುಂಬ ದಾಯ ವೈಪೋರು. ಆಪುಣ ಆಪುಣ. ಆ ಪುಣ. ದಾದ ಪುನಃ ಎನ್ನ ಪುನಃ ಬೂರುಂಡೆ ನನ್ನ ಯಾನ್ ದಾಲ್ ಪುನಃ. ಅವು ಒತ್ತಲ್ಲ ಯಾನ್ ದಾಯ ಬತ್ತನ ಗೊತ್ತುಂಡು. ತಾ ಒಂಜಿ ವಿಷಯ ಬಂಡಿಜಿನ ಗೊತ್ತಾಪ್ನಿಜ ಅಣ್ಣ 10,000 ಜನಕ್ಕೆ ಏಳಿಕೆ ಕೊರ್ದಾತ ಎಲ್ಲ ಕತ್ತಲೆಗೆ ಮದ್ರೆಂಗಿ ಇತ್ತ ಒಣಸುದೆ ಕೈಗೋ ಟಿಲ್ಮಲ್ ಪ್ಲೇ ಕೈಗೋರಿನ ಆ, ತಿಲ್ಮಲ್. ಯಾನೊಂಜಿ ಮನ್ಪೆ ಸೀದಾ ನೆಟ್ಟೆ ಪೋಲೆ ಎಡತ್ತಿಗೆ ತೊಲ್ಲೆ ಅಲ್ಪೊಂಜಿ ಸೆಟ್ರು ನಕಲ ಇಲ್ಲುಂಡು ಐತ ಬೆತ್ತಡಿರಿ ಪ್ರಜ್ವಲ್ ಎಂದುಲ್ಲೆ ಎಡ್ಡೆ ಅಟಿಲ್ದೆ ಯಾನ್ ಪಣ್ಣನ್ ಮಲ್ಲೆ ಪಲ್ಲೆ ಲೆಪ್ಲೆ I ಎಲ್ಲ ಬೊಲ್ಪ ಅಂಚಲ ಒಂಜೆಲೆ ಎಲ್ಲ ಬರ್ರ ಆಪುಜೊಂಡೆಲ್ಲ ಬೇತೆ ದಿಕ್ಕ ಅಟಿಲ್ ಮಲ್ಪ ತರ್ಪಾಗ 10,000 ಅಥವಾ 12,000 ಜನಕ್ಕಲ ಒಣಸು ಬಾಕಿ ಯಾನು ಒಣಸುದೆ ಕಾಂಡ ಪೋಡಿದ್ವ ಅನ್ನ ಪೊನ್ನಾಗನ್ನ ಮಲ್ಪಾದ ದೀನ ಈರ್ನ ಅಂಗಡಿ ಇಡ್ದೆ ಮಲ್ಪಾದ ಕೊಣೈನತ್ತೆ ಎನ್ಮ ಲಕ್ಷದ ಬಂಗಾರು ವರ್ಂಬ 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 ಲಕ್ಷದ ಅಂಗಡಿ ಎನ್ನ ಲೆಕ್ಕ ಏನಾದ್ರು ಉಂಟು ಅದು ವರ್ಂಬ ಆರು ಪಂತೇನೆ ಗೊತ್ತುಂಡು ವರ್ಂಬ ಲಕ್ಷದ ಬಂಗಾರು ಆಯ್ನು ಪನೊಡ್ಚಿ ಎರಡಲ್ಲ ಬಂಗಾರಿಂದ ಪನೊಡ್ಚಿನ ಪಂತರತೆ ಮದಿಮೆಗಾನ ಪನ್ನೋಡು ಬೊಕ ಪನಂದೆ ಅಂದ ಐನ ಅಂಚೆನೆ ಕಟ್ಟದ ನಮ್ಮ ಗಾಡಿ ಒಟ್ಟಿಗೆ ಪೋಯಿನತ್ತೆ ಈರೆಗ್ ಮಿನಿ ತಿಕ್ಕದನ್ನ ಈರ್ ಕೈ ಪಾಡಿಯಾರ ಹೆಚ್ಚಿನ ಮರ್ಲು ಬಾತೇರ್ನೇ ಸ ಅಂಚತ್ತ ಈರಡ ಕಟ್ಟಿತ್ತನತ್ತೆ ಈರ್ನ ಕಟ್ಟುದೊಟ್ಟುಗಲ್ಲ ಪಗರ್ದುಂಡ ಇದು ಬಂಗಾರ ಇಜ್ಜ ಬಂಗಾರ ಇಜ್ಜಿ ಮಾರ್ರೆ ಬಂಗಾರ ಪೋಂಡ ಬಂಗಾರ ಎಂಕ್ಲೆಗ್ ಬೇತೆ ಈರ್ನ ಪದಪ್ಪದಿ ನೋಡಿ 25 ವೈತು ವಾಡೋನೆ 25 ವೈತು ವಾಡನ್ನತ್ತೆ ಎಂಕ್ ಕಲ್ವೆ ಎಂದು ಏರ್ಲ ಕಂಡದು ಕೊಣ ಎಂದು ಧೈರ್ಯ ಇಜ್ಜಿ ಎಂಕ್ ಈರ ಇಪ್ಪುನೆಡ್ದಾರು ಬೇತೆ ಏರ್ಲ ಕೊಣವೆ ಐಕೆ ಇರ್ನಲ್ಪ ಬತ್ತುನ ಎಂಕುಲು ತುರುಕ್ ಇರ್ನಲ್ಪನೆ ಬತ್ತುನ ಬೇತೆ ಏರ್ಲ ಕೊಣವೆ ಎಂಕ್ಲೆಗ್ ಅವೊಂದ ಈರುಂಡು ಈರು ಕೇಂದ್ರ ಮಂಟೆ ಯಾನೇ ಕೊಣಪ್ಪೆ ಅಂದ ಅಂಚತ್ ಎಣ್ಣ ಅಂಗಡಿ ಇರ್ದೋಣ ಏನತ್ತ ಅಂಚತ್ ಈರೆಗ ಐತ ಪೂರ ಬರೆದೀತನ ಗೊತ್ತಿತ್ತನ ಈರ್ ಮಂಡೆ ಚಾಪು ಕಾಸ್ಲ ಕೊರ್ತು ನಮ್ಮ ಗಾಡಿಡು ಪೋಯಿನ ಹುಸೈನ್ ಅರುಳಿರ್ತ ಆಯನ ಸುರು ಆಯ ಆಯನ ತೂನಗ ಯಾನ್ ಎಕಡೆ ಲೆಕ್ಕ ಪಾಡ್ದೆನ್ನ ದಯವಂಡಿ ಆಯನ ತೂನಗನೆ ಆಯ ಮುಲ್ಪದ ಎಡ್ಡೆಂತನ ರಡ್ಡು ದಿನ ಅಂಡ ಊರು ಹುಡ್ದು ಊರು ಊರು ಬಿಡ್ದು ರಡ್ಡು ದಿನ ನಮ್ಮ ಸುರು ಓ ಎಣ್ಣ ದೇವರೇ. ನನ್ನ ಪೋಂಡೆ. ಆಯ್ ನನ್ನ ವಾವೂರುಡು ಏನೇನು ಮದಿಮೆ ನನ್ನ ಸೈವಡೆ, ನನ್ನ ಬಲ್ಲಿಗೆ ವಾಪ ಎತ್ತುನ. ದೇವರೇ. ಎಲ್ಲ ಬಿಡದಿನ ಬಂಗಾರ ಎಲ್ಲ ಬಾಳೆ ನನ್ನ ವಿಷಯ ತುರಡ ದೇವರೇ ನನ್ನ ಎಂಚೆ ಯಾನ್ ಬದುಕುನಪ್ಪ ದೇವರೇ ಎನ್ನ ಮಗಳನ್ನ ಬಿಡದಿ ಮದ್ವೆ ಬೋಡ ಉಂಟುಂಡೆ. ಬಿಡದಿ ಬೋಡ ಇದೇ ಬೋಡ. ಅಯ್ಯಯ್ಯೋ. ಅದಲ್ಲಿ ಓ ದೇವರೇ ಓ ಕಾವ್ಯ ಸುರು ಕಾಯನ ನಾಡ್ಗ ಹೆಚ್ಚಿನ ನಿನ್ನ ಅಮ್ಮೆ ಸೈತಿದೆ ನಮ್ಮಳು ಅತ ಕಂಡನ್ಸ್ ಆಯ್ತದ ಪೋಯರಿಗೆ ಓ ಅಣ್ಣ ಕಂಡ ಯಾನು ಆರುಲ್ಲರಿ ಆಗ ಮರ್ಲೆ ಲೆಕ್ಕ ಬಾತ ಈರು ಮಂಡೆ ಚಾಲ್ಪ ಚಿತ್ತ ರಡ್ಡು ದಿನ ಆಂಡಿಗತ್ತ ಒರ್ಬ ಲಕ್ಷದ ಬಂಗಾರ ಒರ್ಬದ ಹೆಂಗ್ ಗೊತ್ತು ಅಣ್ಣ ಆಯಣ್ಣ ಈರೆಗೆ ಇಲಾಸ ಗೊತ್ತು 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 ನಿಂಗೆ ನಾಡ್ಗ ಆ, ಇದೆ ಊರು ಬುಡಿ ಎಲ್ಲ ಪರವೂರಲ್ಲಿ ಇಪ್ಪಡತ್ತ ಪರವೂರು ಅಂದು ಸ್ವಾಮಿ ಆಯ ವಾವೂರು ನಾಡ್ಗತ್ತ ಪೋಯಿ ಅಣ್ಣ ಯಾನ್ ಎಂಡ ಗಾಡಿ ಸರಿಯಾದ ಬಿಟ್ಟಿಟ್ಟು രണ്ട് ನಾಲಾಯಿ ರಡ್ಡು ದಿನ ಅಂಡ್ ಎಂಕ್ ಉಸಾರಿಜ ಈ ಜನ ಎಂಚ ಕೊನಪ್ಪುನು ಎನ್ನ ಗಾಡಿ ಸರಿ ಮಲ್ಪೆರದಿದ್ದು ರಡ್ಡು ದಿನ ಅಂಡ್ ಉಸಾರಿಜ್ಜತ್ತ ಏರಿಗೆ ಉಸಾರಿ ಉಸಾರಿ ನಿನ್ನ ಅಮ್ಮಗಿದ್ದನ್ನ ಏನಂತೂ ನಾವು ಉಸಾರಿದ್ದನ್ನ ಲೆಕ್ಕ ತೋಜುನ ಈ ಈ ನಮ್ಮನೆ ಸಜ್ಜುಳ್ಳೆ ಮರ್ಲು ನಾಯಿ ತುಚ್ಚಿಂಡ ಒಂತೆ ಸಮಯ ಪುನ ಕಂಚನೆ ಪುನ ಜನ ಅಂಚನೆ ಮಲ್ತೊಂಡು ಮರಲ ನಾಯಿ ನಿಕ್ಲೆ ತುಚ್ಚು ನಾಯಿ ನಿಕ್ಲ ಜಾತಕ್ಲಿ ಎನ್ನತ್ತೆ ಈರೆಗ್ ಮಿನಿ ಮರ್ಲೆಲ್ಲ ಕಾತಾಡ್ತಿ ಯಾನ್ ಫಾತಿರ್ತ ಈ ರಡ್ಡು ದಿನ ತುರಾತ್ರೆ ದೂರ ಹೋಗ್ತಾನೆ ರಡ್ಡು ದಿನ ಅಂಡಿ ದೂರ పోతాನೆ ಏತ ಮದಿಮೆ ಆತ ಏತ ಜೋಕುಲ್ ನಿಕ್ಕು ಸತ್ಯಬಾನು ಸತ್ಯಬಾನು ಕೇಳ್ಬೇಡಿ ನಾನು ಸೊಲ್ಲವಾಂಡ ಕುರಂಜಿ ಮದ್ವೆ ಆಪನಯಿ ಆ ಬಲ ನಿನ್ನ ನಾವೈ ಅದಕ್ಕೇನು ఒక ಈ ಓಟಿಗೆ ಅಲ್ಲ ಓರ್ ಎಂದೆ ಮುಂಡು ನೆನಕ್ ಗೊಂತಾದ ಮಣ್ಮತ್ತ ಯಾನ್ ಲೆಕ್ಕ ನಾನು ಬೇಗ ಪಾತರ್ಲಿ ಕೇಳಲಿ ಬೇಗ ಕೇಳಲಿ ಎಂದ ಎಂಕ ಬಕ್ಕ ಹಾಕದು ಬೋವು ಪುರಾಣಿ ನಿನ್ನ ರಾಜ್ಯ ಬತ್ತತ್ತ? ಬೇರೆ ಪಣಿ ಉಂಡು ನಾನು ಪೋನೆ ಓರ್ದು ಎಂದೆ ಎಂಕ ಬಕ್ಕ ಹಾಕದು ಬೋವು ಪಾತರ್ಂದ ಏರಿಗ್ ಏರಿಗ ಏನ್ ಬಕ್ಕ ಆಯಂಬೆ ಅಂತುವ ಏನ್ ಏನ್ ಅಮ್ಮೆರೇನೆ ಎತ್ತು ನಡೆಬಹುದು ಕೆತ್ತಂಡೆಗೆ ಹಾಕದ್ ಗೊತ್ತುನತ್ತ ಅಂಚತ್ತ ಇರು ಊರು ಉಂಡಿ ಇಂಚನೆ ಜನ ಇಂಚಾಯಿನ ನಿಮ್ದು ಮುರಾನಿ ಅಂಕಲ್ ಬತ್ತಾತ ರಡ್ಡಿನ ಕುದುಂಬು ಬತ್ತೀನಿ ಅಂದ್ ಅಂದ್ ಗಾಡಿ ಗಾಡಿ ಬತ್ತಿತ್ತು ಎನ್ನ ಗಾಡಿನ ಆ, ಅಂಚ ಬನ್ನಕ ಅಕಲ ಒಂಜಿ ಬಂಗ್ ಪಂಡ್ಲೆ ದಾದ ಅನ್ಪುನ ಒಂಜಿ ಒಂಜಿ ಕಟ್ಟ ಬುಡ್ದು ಹೋಗ್ತಾರೆ ತತ್ತದ ಕೈ ಕಟ್ಟ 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 ಒಂಜಿ ಚೀಲ ಆಯ್ ಕಲ್ವೇರ್ ಲೆಕ್ಕ ಮಲ್ತಂದು ಲೆಂಕ ಆಡ ಅನುಮಾನ ಉಂಡು ಮೇರೆ ಒರ್ಂಬ ಲಕ್ಷ ಪೋ ನಾಂದು ಅವು ಬಂಗಾರ ಮತ್ತೆ ಆರು ಇರ್ರತ್ತನ ಕಟ್ಟ ಹಾ ಎನ್ನ ಕಟ್ಟ ಅವು ಎಂಜಿ ನುಂಗೇಲ್ ಮೀನು ಅನ್ನ ಅನ್ನು ಪ್ರಸಾದ ಆ, ಪ್ರಸಾದನ ಅಂಗಡಿದ ಆ, ನುಂಗೇಲ್ ಮೀನು, ನುಂಗೇಲ್ ಮೀನು ಅವು ಯಾನ್ ಕೊಂಡು ತೋರ್ಬೇಕಿದೆ ಪಾನೀರ್ದು ನಮ್ಮ ಅಂಗಡಿ ಪಾನೇರ್ದು ನಿನ್ನ ಅಮ್ಮ ಕೊಡು ತೋರು ಅವಳ ನಿನ್ನ ಗಾಡಿಡ್ ಪಾನೇರಿಗೆ ಏನ್ ಬರೋಡತ್ತ ನುಂಗೆಲ್ ಮೀನಿಗೆ ಈ ಈತಲೇಕದ 20 ಮಾರ್ಗೋಡು ಬತ್ತಣ್ಣೆ ಯಾವ ಮಾರೆ ನನ್ನ ಪಾನೇರ್ದ ಮಾರ್ಗೋಡು ಎಂಕಲ್ನ ಸೊಂಟ ಒಲಿ ಪುಣ ಓಡಿ ಅಲ್ಲ ನುಂಗೆ ಒಣಕ ಮೀನല്ലേ ಅಲ್ಲಿಗೆ ತಿತ್ತಿರಂದುಂಡು ಇಯಾಳು ನುಂಗೆಲ್ ಮೀನತ್ತವು ಎನ್ನ ಅಂಗಡಿ ಹಿಡ್ದು ಅರ್ನ ಮಗಳ ಮದಿಗೆ ಬಂಗಾರ ಕೊಣ ಅಂತಾನೆ ಅಂಚ ಪಿದೈ ಮತ್ತೆ ಪನ್ನೀರ ಬಿಲ್ಲೆತ್ತ ಬಂಗಾರ ಬಂಗಾರದ ಬೊಕ್ಕ ಉಗೇಂಡದನೆ ಅಂಗಡಿ ಚೆಲ್ಲಿ ಪಂಡ ಇತ್ತ ನರಮ್ಮನ ಏರೆಲ್ಲ ನಂಬೇರ ಬಲ್ಲಿ ಅಂದ್ ಮಾರ ನಿನ್ನನ್ ತೂನ ಕಲ್ವೇರ್ಲೆ ಕೌಲ್ಲ ಮಾರೆ ನಿನ್ನನ್ ತೂನಾಗ ಬೊಕ್ಕ ನಿನ್ನ ಜಾತಿ ದಾಖಲೆಗೆ ಪುರ ಅವು ಪುರ ಒಂಚೂರು ಅಭ್ಯಾಸ ಹೆಚ್ಚ ಪೆಟ್ಟು ಗಲಾಟೆ ಕಡ್ಪುಣ ಕೆರ್ಪುಣ వండుದು ಐಕ್ ನಿನ್ನಡ ಪಂಡುದಾನಾಗ ಎಂಕ್ಲು ಗಾಡಿಡ್ ಬಂದಾಗ ಎಂಕ್ಲೇನೊಲ್ಲ ಕೆರ್ದು ಪೋಯಣ್ಣ ಮಾರೆ ಅವಳ ಉಂಡಾಂಡ ತೊಂದರೆ ನೆಕ್ಕ ಒಂಜಿ ಬಿರೆಲು ಉಂದುಂಡ ಸೈಪುಂಡು ಎಂಕ್ಲು ಅಂಚತ್ತು ಕುರಿಯ ಕಂಡಡಿ ಪುಣತ ಕುರೆಗಂದಡಿ ನಿಕ್ ಬೋಡ ಬೇತ ಬೋಡ ಅಂಚತ್ತಿ ಬೋಡು ನನ್ನ ಒಟ್ರಾಸಿ ಪಾತ್ರ ಎಂಚಿನ ಪೊಂಜು ಅವು ಎನ್ನನೆ ಬುಡೆದ್ದಿ ಅಂದಿನ್ ಕೊರ್ರ ಮಂಡೆ ಈರೆಂಚಿನೆ ಅಂಚಾದ ಪಂಡಿಜ ಮಾರೆ ಸುಳ್ಳು ಬಣ್ಣ ಜತ್ತು ಬೈಕ ಬೇತೆರ್ಲ ಬತ್ತೆರ ಈರೇಟ್ ಎಂಚಿನ ಮಾತಾಡ್ತಿಂಡು ಬಂಗಾರ ಬೇರೆ ಹೇ? ಎಂಚಿನ ಮಾತ ಎನ್ನೆಟ್ಟು ಬಂಗಾರ ಬೇರೆ ಸೋಮನಾಥೇರೆ ಅಲ್ಲಿ ಆಯ ಕೂಡ ಅನುಮಾನ ಪಾತೇರ್ನ ಮಾರೆ ಇದು ಎನ್ನ ಬಂಗಾರದ ಕಟ್ಟಂದ ಆಯ್ಬೊಕ್ಕ ಈ ಕೂಡ ಆಯ್ತು ಎಂಜಿನ ತಲೆ ಚೂಡ ಹಾಕೊಂಡ ಬಾವ ನಿಕ್ಕಿ ಕೊರ್ಚ ಸಾಪುರ ಇಡ್ತ ನೀ ನಿಕ್ಕಿ ಆಯ್ ಸಾಪುರಾಗಿ ಸಾಪುರ ಆತು ಸಾಪುರ ಇಲ್ಲ ನೀ ನಿಕ್ಕಿಪ್ಪ ನಿನ್ನ ಮುಂಡನಲ್ಲಿ ಎಣಕಳ ಬರ್ಪುಂಡು ಪಾತೇರೆ ಗೊತ್ತಾಡುತ್ತ ಒಟ್ಟಾರೆ ಪಾತೇರ ಪೋಪುಣತ್ತು ಬೊಕ നിങ്ങൾ മുണ്ടി ബാവ നിങ്ങൾ എന്നിന്റെ ഇപ്പൊ എന്നിന്റെ അല്ല ഉണ്ട് എനക്ക് പിന്നെ ഓണ്ടൽ മുണ്ട് എനക്ക് എനക്ക് ചൂടാന്ന് ಮನ್ಮತೆರೆ ಒರೋನಿ ಗಡಿಬಿಡಿ ಮಲ್ಪೆರ ಗಡಿಬಿಡಿ ಎತ್ತು ಮಾರ್ರೆ. ಆಯ್ಲ ನಾನ ತರ ವೆಚ್ಚಡಿಪ್ಪು ಜನ ತರೆ ಬೆಚ್ಚ ಎಲ್ಲ ಬಾಲೆ ಅಂಡ ಆಯ ಕರಪ್ಪದೇ ಇನ್ನು ಕರಪ್ಪದೇ ದಾದನ ಮಲ್ತೆ ಎಂಚಿನ ಮೂಜಿನ ಇಜ್ಜಾಂಡ ಮೂಜಿ ದಿನ ಕುಟುಂಬಿ ಉಂಡಿನ ಕರಾವುಜಿ ഇല്ല മാറിയ ഇല്ല മാറിയ ಅವೇ ಪಂಡಿಜ ಯಾರು ಪಂಡಿಜ ಬಂಗಾರ ಬಂಗಾರ ಕೋಟೆ ಮಾರಿಯನೇ ದೇವರೇ ಇಲ್ಲ ಹೊರ ಮಣಿಪದ ಹುಲ್ಲೆ ಅವೇ ಇಲ್ಲಿ ಪೊಂಜನಗಳ ನಾಳೆ ಊರುದು ಈರುಳ್ಳನತ ಪೇಂಟ್ ಹಿಡ್ದಿತ್ತೆ ಇಲ್ಲಿ ಪೇಂಟ್ ಹಿಡ್ದಿತ್ತೆ ಪೇಂಟ್ ಹಿಡ್ದಿತ್ತಾರ ಪಕ್ಕ ಪೇಂಟ್ ಪೇಂಟ್ ಹಿಡ್ದೆಪ್ಪ ನಿಪ್ಪರ ಈರ್ ಪನ್ಪರನ್ನ ಎಂಕ ಉಲಾಯಿಡ್ ಜಾಗೆ ದೆಪ್ಪರ್ನೆ ಆ ನಮ್ಮನೆ ಕ್ರಾಯ ಪೇಂಟೆಡ್ ಜಾಗೆ ಆ ಗಾಡಿ ಜನ ಬೆಂಪು ಜನ ಅಶೋಕ ನಗರ ಅಶೋಕ ನಗರ ಹಾ ಅಲೆ ಅಲೆ ಪನ್ನೆನಾ ಹಾ ಪಂಡಿಜ ಪನ್ನೆನಾ ಅಶೋಕ ನಗರ ഞാൻ എനക്ക് ಬೇಲೆ ಅವನು ಬೇಲೆ ಅವನು ನಡುಟ್ಟು ಬೇಲಿದ ಬೇಲೆ ಅವನು ಅಕಲ ಆರ್ನ ಮಗಲ್ನ ಮದಿಮೆ ಒಂಜಿ ಬಂಗಾರದ ಸರ ಮಲ್ಪ ಐತೇರು ಐದು ಒಂಜಿ ಕರಿಮಣಿ ഞാൻ കേട്ടല്ലേ ಇಲ್ಲಿ എന്നിന്റെ അല്ലേ ഉണ്ടായി ಕರಿಮಣಿ ಒಂಜಿ ಸರ ನಾಲ್ ಕಾಜಿ ನಾಲ್ ಜೊತೆಗೆ ಬಿತ್ತ ಬೊಕ್ಕ ಇಂದಲೆ ಮುಂದಲೆ ಕಡಂದಲೆ ಬೆಲ್ಮಣ್ಣು ಸಚ್ಚರಿಪೇಟೆ ಕಡಂದ ಓ ಪುಣ್ಯ ಐಟ್ ಒಂಜಿ ಮುಲ್ಪ ಮಾಲೆಡ್ ಲಕ್ಷ್ಮಿ ತಾವರೆದ ಬೂಡು ಲಕ್ಷ್ಮಿ ಲಕ್ಕದ ಕುಲ್ಲು ಲೆಕ್ಕ ತೋಜಿನಂಚಿನ ಒಂಜಿ ಇಂದು ಲಕ್ಕದ ಕುಲ್ಲುನತು ಕುಲ್ಲುದು ಲಕ್ಕುನ ಲಕ್ಷ್ಮಿ ಯಾನ್ ಎನ್ನ ಅಂಗದಿದೆ ಮಲ್ಪಾಯಿ ನಾವು ಬೇರೆ ಮಲ್ತನ ಯಾನೇ ಮಲ್ತನ ಮಲ್ತ ಬೇಳೆದಾಗಲು ಬೇತೊಲ್ಲೇರು ತನಿಯಾನ ಅಂಗದ ಎನ್ನ ಎನ್ನ ಅಂಗಡಿ ಒಂಬ ಲಕ್ಷದ ಬಂಗಾರ ಉಂಡಾಯ್ತು ಉಂಚ ಆಯ್ತಾ ನಿಂದು ಬಂಗಾರ ಕಿಟ್ಟಿಲಿಂಗ್ ಎಂದಾಕ ನೀ ಮಾರ ಆ ಜನ ಬಲ್ದೆ ತುಂಡು ಮಾರ ಮಗಳ ಮದುವೆ ಉಂಟು ಜಾ ಒಂಜಿ ಪೊಣ್ಣು ಬಲ್ಲು ಮತ್ತ ದೆತ್ತೊನುಚ್ಚು ಬಲ್ಲು ಯಾನ್ ಪರಕ್ಕೆ ಬಲ್ಲು ಬಲ್ಲು ಮತ್ತ ದೆತ್ತೊನು ಬಲ್ಲಿಗೆ ಬೇಜಾರಾವು ಬಲ್ಲು ದೆತ್ತೊನು ಬಲ್ಲು ದೆತ್ತೊನ್ನತ್ತು ಯಾನ್ ಭೂತೋ ಪರಕ್ಕೆ ಪರಕ್ಕೆ ದಿಕ್ಕನಮ್ಮ ಯಾನ್ ಭೂತೋ ಪರಕ್ಕೆ ಏದು ದೈವ ಪುರ ಪರಕ್ಕೆ ಪನ್ನಾಡತ್ತ ಆ ಜನ ಬುಡ್ದು ಪೋಯ್ನಕ್ಕೆ ದೈವಾಂಡ ದಾದ ಆಲ್ಪುನು ಬುಡ್ದು ಪೋಯ್ನ ಬುಡ್ದು ಪೋಯ್ నేను ಕೊನುತ್ತೀನಿ ಬಾಯ ಮಸ್ಸರ ಮಲ್ಪೊರ ಎನ್ನ ಬಂಗಾರ ಏರ್ಕೊಣ ಆಯ ಎಂಜಿನಲ್ಲ ಆವಡುಂದು ಯಾನು ಪರಕ್ಕೆ ಬಂಜಿನಲ್ಲ ಆವಡುಂದು ಎಂಜಿನಾಂಡ್ಲ ಆವಡುಂದು ಅಂಚತ್ತು ಮುಂತಲೆ ಹುಸೇನರೆ ಈ ಎಂಕ್ಲೇನ್ ಜಪಡೆ ಕಿಟ್ಟಿಟ್ಲ ಅಂದೆ ಇತ ಎಂಕ್ಲೇನ್ ಈ ಜನ ಪರಕ್ಕೆ ಓ ಮಾರೆ ಆ ಪಡ್ಪಿನೇನೆ ಪರಕ್ಕೆ ಪನ್ನಾಡು ಸೈಯಾಡ ಜನ ಆ ಜನ ಬುಡ್ದು ಪೋಯ್ನಕ್ಕೆ ಆ ಜನ ಪರಕ್ಕೆ ಬೇಕು ನೀವು ಹೊರಕ್ಕೆ ಒಂಡ ಹಬ್ಬಕ್ಕೆ ಪರಕ್ಕೆ ಬೇಕು ಅಮ್ಮೇರೆಗೆ ಪರಕ್ಕೆ ಅನ್ಪುಡ ಅಣ್ಣ ತಾಯಿ ಅಪ್ಪಗ ನನ್ನ ಎಲ್ಲ ಅಮ್ಮೇರೆ ಭೂತಾನ ಈತ ಈ ಎಂಕ್ಲೇನ್ ಬಿಡ್ತು ಆತಾ ಐದು ಕೈರ್ಲ ನಿನ್ನ ಅಡ್ಡು ಬತ್ತೇರಾ ಅವೇ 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 ಅವಿ ಎನ್ನ ಅವಿ ಎನ್ನ ಅವಿ ಎನ್ನ ಅವೇ ಅಲೆ ಕಾಜಿ ಆಜಿ ಮೂಜಿ ಬುರುಂಡು ಇದ ನಿಂಗಳ ಪೆಟ್ಟಿಗೆ ಇದ ಅವೇ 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 ಅವಿ ಎನ್ನ ಅವೇ ಇಡೇಲಿ ಎನ್ನಂಗಡಿ ಇಂದು ಅಂದತ್ತ ಅಂದಪ್ಪ ಎನ್ನಂಗಡಿ ಎನ್ನ ಗಾಡಿಡ್ ಬಾಕಿ ಅದಿತ್ತಂಡು ಸಬ್ಬಾಸ್ ಬಾಕಿ ಆಯ್ನೇನು ಯಾನ್ ಗಿಚ್ಚದು ತೂನಗ ಬಂಗಾರ ಮಾತ ಇತ್ತಂಡು ಎಂಕ ಅಪಗ ಗೊತ್ತಾಂಡು ನಿಕ್ಲು ಎನ್ನಲೆ ಕತ್ತನಾಯನು ಒರಿಯಾನು ತೂಪುನು ಅಣ್ಣ ഞാൻ ನಿಕ್ಲೆ ಕತ್ತನನ್ನು 1000 ಜನನು ದಿನೊಟ್ಟು ತೂಪೆ ನಂಗೆ ನುಂಗೇಲ್ ಮೀನೋವು ಪಜ್ಜಿ ಮೀನೋವು ಬಂಗಾರವು ನಂಗೆ ಅಂದ ಜಾಪುನು ಅವಳ ನಿಂಡ ಮೀನ್ ನಮ್ಮ ಕಾಲಿ ಇಂಚ ತೂನಗನೆ ನಮ್ಮ ಲೆಕ್ಕ ಪಾಡ್ಬ ಎಂಚೆಂಚಿನ ಉಂಡು ಖಾಲಿ ಕಿಸೆತ್ತ ಪಿದಾಡ್ದು ತೂದು ಕಿಸೆಟ್ಟು ಏತೇತೆತ ಉಂಡು ನಮ್ಮ ಪನ್ಪಣ್ಣ ಅಂಚಪ್ಪುನಗ ಏನು ಬುಕ್ಕ ಇಂಕ್ ಇಯಾಳ್ನ ಗೊತ್ತಾನೆ ಯಾನ್ ರಡ್ಡು ದಿನ ಇಲ್ಲು ಬುಡ್ದು ಬಲ್ತಿನತ್ತು ಯಾನ್ ನಿಕ್ಲೇನ ನಾಡೊಂದು ನಿಕ್ಲ್ನ ಊರುಗು ಬತ್ತದಿತ್ತೆ ಇರುವತ್ತರು ಬೊಕ ಅಲ್ಪ ಏರಿಂದ ಮಂಡದು ಎಂಕ್ ಪುದರಾಲ್ನ ಸರಿ ಗೊತ್ತುಂಡ ನಾಡೊಂದು ಬತ್ತದ ಐದು ಬೊಕ್ಕ ಪಿರ ಇಂಚು ಬಣ್ಣಗ ನಿಕ್ಕಲ್ ತಿಕ್ಕ್ಯಾರು ಐಕಿ ಆ ಜನಟ ಚೂರು ಪನ್ನಿ ಒಟ್ಟಾರೆ ಒರಿಯೇರ ಮಲ್ತನ ತಪ್ಪುಗು ಈ ಮಾತೆರೆಗಳ ನೆರ್ಪು ನತ್ತು ಅವ ಹುಸೈನರೆ ಈ ನಿಜವಾದ ಈ ದೇವರ್ಲೆ ಕೊಂದು ನರಮಾಣಿ ದಯಂದಂಡ ಇಂದು ಖಾಲಿ ಬಂಗಾರು ಕೊರ್ಪಣತ್ತಿ ರಡ್ಡು ಜನಕ್ಕೆ ಜೀವ ಕೊರ್ನಿ ಒರ್ತಿಗೆ ಜೀವನ ಕೊರ್ನಿ ದಯವಂಡ ಒಂಜಿ ಬಾಲೆಗೆ ಪೊಣ್ಣು ಬಾಲೆ ಮದಿಮೆ ಆದ ಪೋಪುನಂಡ ಅಲ್ಲ ಒಂಜಿ ಜೀವನ ಕೊರ್ ಲೆಕ್ಕಗೆ ಆ ಮದಿಮೆ ಒಂಜಿ ಆನಂದಂಡ ಮುಕುಳು ಬದುಕಿ ಲೆಕ್ಕ ಅಂಚಾದ್ ನಿನ್ನ ಬಗ್ಗೆ ಅಂದಾಲ ಫಂಡ್ರಾಜಿ ಇತ್ತೆ ಚೂರು ಆಜಂಟ ವಾತನ ಇಂದೇ ಅಣ್ಣ ನಮ್ಮ ಬೆನ್ಪುನಕ್ಲು ಯಾನಿಂದತ್ತು ನಮ್ಮ ಈ ಗಾಡಿ ಬುಡ್ಪುನಕ್ಲು ಇಂಚ ಬುಡ್ಪುನಕ್ಲುಪ್ಪು ಇಂಚ ಬುಡ್ಪುನಕ್ಲುಪ್ಪಣ್ಣ ಅಪಪ್ರಚಾರ ಮಸ್ತುಂಡು ಅಕ್ಲು ತಿಕ್ನ ಇಲ್ಲಡೆ ಬಾತೊಂದು ಬೋಪೇರು ವಿಲಾಸ ಒಂಜಿ ತೋಜದನಗ ಮುಲ್ಪತ್ತು ನಯನ ಕೊಣದು ಅಲ್ಪ ಕೊಣದು ಕುಡ ಕೊಣತು ಮುಲ್ಪ ಬುಡ್ದು 500 300 ಪನ್ಪೇರು ಮಾತ ಪೊಕ್ಕಡೆ ಅಣ್ಣ ದಾಯ ಪಲ್ನೆ ಇಂದು ತುಳುನಾಡು ಮುಲ್ಪ ಇಂಚ ಬುಡ್ಪುನಾಯದಪ್ಪು ಇಂಚ ಬುಡ್ಪುನಾಯದಪ್ಪು ಕಿಸೆಟೋರಿ ಕಾಸಿದ್ದಂದೆ ಬತ್ತಿ ಈ ವಿಲಾಸ ಗೆತ್ತಾಲೆ ಪಂಡದು ಆಡೆ ನಾಡಂಪೋದು ಬುಡ್ದು ಕುಡ ಅಣ್ಣ ಇರ್ದ ಖರ್ಚಿಗಿಜ್ಜಂದು ಕುಡ ಅಕ್ಲೆ ನೂದು ಕೊರ್ದು ಬರ್ಪುನಂಚಿನ ತುಳುನಾಡ್ದ ಜನಕ್ಕುಳುಪ್ಪು ನನ್ನ ನನೊಂಜಿ ಕೇಳ್ನಿ ಸಮುದಾಯ ಒವುಲ ಇಪ್ಪು ಮನುಷ್ಯತ್ವರ್ದು ಮಿತ್ತದವು ಒವುಲ ಇಜ್ಜಿ ಏರ ಒರಿ ತಪ್ಪು ಮಲ್ತನಿಕ್ ಇಡೀ ಸಮುದಾಯನು ನೆರ್ಪುನತ್ತು ಇಂಚ ನಿಕ್ಕಲ್ ಎಟ್ಲ ಬೊಡ್ಚಂದ ಮಲ್ಪುನಕ್ಲುಂಡು ನಮ್ಮೆಟ್ಲ ಬೊಡ್ಚಂದ ಮಲ್ಪುನಕ್ಲುಂಡು ನನ ಒಂಜಿ ಪನ್ಪೆನ್ನ ನಮ್ಮ ಒಂದು ಏಪ ನಮ್ಮ ಸಮಾಜ ಆಲಾಯಿನಿ ಏಪ ಹಿಂದೂ ಮುಸ್ಲಿಮು ಕ್ರೈಸ್ತ ಪನ್ಪುನ ಮಾತ ಧರ್ಮಲ ಒಟ್ಟು ಗುತ್ತುಂಡು ಅಂದ ನಿಕ್ಕಲ್ನ ಇಲ್ಲಲ್ಲ ಅಷ್ಟೇ ಮ್ಯಾನಗ ಎಂಕಲ್ನ ಎಂಕಲನೆ ಬತ್ತದು ನಮ್ಮ ಬತ್ತದು ಉಂಡುನ ತಿಂದನ ಉಂಡು ಉಂಡಪ್ಪ ನಮ್ಮ ಅಲ್ಪ ಪೆರ್ನಾಲ್ ಅನಗ ನಿಕ್ಕಲ್ ನಕ್ಕಲೆ ಬತ್ತದು ಉಂಡುದು ತಿಂದದು ನಂಕ ಕೊರ್ದು ಪೋಯ್ನ ನನ್ನೋರೇನ ಇಲ್ಲಲ್ಲ ಅಕಲ್ನ ಎಡ್ಡೆ ದಿರತಾನಿ ಅಕಲೆ ನಮ್ಮ ಇಲ್ಲಾಗ ಬತ್ತದು ನಮಕ್ ಮಾತ ಅಂಚ ಏಸ ಪಾಡೊಂದು ಬತ್ತದು ಅಕಲ್ ನಂಕ ಚೀಪೆದ ಕೊರ್ದು ಪೋಯ್ನ ಉಂಡು ಇನ್ನು ಮಾತ ಉಂತನೆ ಏಪ ಗೊತ್ತುಂಡು ಈ ಕೆಲವು ಜನನಾಯಕಿಯರ್ ನಕಲು ಅಕಲು ಕಾಸು ಮಲ್ಪೆರ ಬೋಡದು ಅಕಲು ಪುದರ್ ಮಲ್ಪೆರ ಬೋಡಾದು ನಮ್ಮ ಸಮಾಜದ ಉಲೈಡು ಒಗ್ಗಟ್ಟನ್ನು ಕೊಣತು ನನ್ನ ಇಜ್ಜಿನ ಒಂಜಿ ಪೊರ್ತುಡು ಎಂಚಿನ ಒಂಜಿ ಮಲ್ಲ ಮಲ್ಲ ಸಾಲೆಡು ಮಾತ ಭಜನೆ ಶನಿವಾರದ ಪೊರ್ತು ಭಜನೆ ಅನಗ ಬ್ಯಾರಿ ಹಿಂದೂ ಮಾತ ಒಟ್ಟು ಕುಳ್ಳುದು ಭಜನೆ ಮಲ್ತೊಂದು ಧ್ಯಾನ ಎಡ್ಡೆ ದಿನ ತಾನಿ ಮಾತೆರ್ಲ ಎಂಕಲ್ನ ಪರ್ಬದಾನಿ ನಿಕ್ಕಲ್ ಮಾತ ಒಟ್ಟುಗು ಬತ್ತದ ನಮ್ಮ ಇನ್ನು ಗಮ್ಮತ್ ಮಲ್ತೊಂದು ಧ್ಯಾನ ಇತ್ತೆ ಉಂಡಣ್ಣ ಇತ್ತೆ ಆಯೆ ಬ್ಯಾರಿ ಇಂಬಿಯ ಹಿಂದೂ ಅವು ಅಂಚ ಇಂಚ ಇಂದು ಮಾತ ಜನನಾಯಕಿಯರ್ ನಕ್ಲು ಪುದಾರ್ ಮಲ್ಪೆರ ಬೋಡದು ಮಲ್ಪುನ ನಾಟಕ ರಾಜಕೀಯ ಬೋಡಾತು ಧರ್ಮಡು ಬೋಡತ್ತೀನಿ ನನ್ನ ನಮ ನನಾಂಡಲ್ಲ ಚೂರು ಅರ್ಥ ಮಲ್ತೊಂಡು ಗೊತ್ತಾಂಡತಿ ಮುಖ ಸುರೂಕು ನಿಕ್ಕಲು ಮಾತ ಒಂಜಿ ಚೂರು ಪಾತೆರ್ನಗ ನಾಲೈನ್ ಜಾಗ್ರತೆ ಮಲ್ಪೋಡು ಅಲ್ಲಿ ಮನ್ಮತಿರ ಏಪೊಲ ನಮ್ಮ ಖಾಲಿ ಮೋನೆ ತುದೇವ್ರ ಲೆಕ್ಕ ವಾಡ್ನತ್ತು ಬೊಕ್ಕ ಒರಿಯನ ಬಗ್ಗೆ ನಮ್ಮ ತೆರಿಯಂದೆ ಪಾತೆರ ಬಲ್ಲಿ ಬೊಕ್ಕ ಏಪಲ ಆ ಜಾತಿ ಈ ಧರ್ಮ ಆ ಮತ ದಿತ್ತ ಬಗ್ಗೆ ನಮ್ಮ ಕಲ್ಪನೆ ತಿಕ್ಲೆಕ್ಕ ಬತ್ನತ್ತು ಈ ಜಾತಿ ಧರ್ಮದ ಮೀರ್ನ ಒಂಜಿ ಉಳ್ಳತೆ ಮಾನವೀಯತೆ ಧರ್ಮ ಅವು ಬೇತೇನೆ ಉಂಟು ಇತ ಆನ ಮೇಟ್ಲ ನಮ್ಮ ಮೇಟ್ಲ ಪರಿಪುಣ ನೆತ್ತರಿ ಕೆಂಪೆತ್ತ ಇತ ಆಗ ಅಂಚನೆ ಮಲ್ಪೊಡು ನಿತ್ತಂಡ ಈ ಬಂಗಾರ ಕೊಣತು ಕೊರೊಡು ನಿತ್ತಡ ಅತ್ತ ಅಪಗ ದಾಯದಿಂದ ಬಂಡ ಒಂಜಿ ಮದಿಮೆ ಉಂತುಂಡ ಒಂಜಿ ದೇವಸ್ಥಾನ ಹಾಳು ಮಲ್ತನಾತ ಮಲ್ಲ ದೋಷ ಉಂಟುಗೆ ಅವು ಆಯನ ಧರ್ಮಡ ಆಯ ಗೊತ್ತಿತ್ತು ಹೇಳ್ದಾರ ಆಯ ಇನ್ನು ಮದಿಮೆದ ಬಂಗಾರ ಮಲ್ಪ ಪ್ರಾಮಾಣಿಕತೆ ಕೊಣತೀರಿ ಕೊಡ್ತಿ ಈರೆಗ ಈ ಬಂಗಾರ ಕೊರ್ನೆತ್ತು ಐರಿಗೆ ಜೀವದಾನ ಮಲ್ತೀನಿ ನೆನಪಿಟ್ಪಾಡು ಎಂಕಲ್ನ ನೆಬಿಯೇ ಬಂತಂಡು ಕಕ್ಕಂಡ ಮೋನೆ ಕಲವು ಪರೆಂಡ ನೆಯ್ಚಿಟ್ಟು ತಿನ್ನು ಬೆಂದದು ತಿನ್ನ ಕಲುಬ ನೋಡ್ಚಿ ಕಂಡೋಡ್ಚಿ ನಮ್ಮ ಬೆಂದಿನೇ ನಂಗೆ ಒರಿಯು ಜನ ನನ್ನ ಇಂಚ ಧರ್ಮಗು ತಿಕ್ಕುನ ಒರಿಯುಂಡ ಹುಸೈನರ್ ಹುಸೈನಕ ಇಲ್ಲ ಇಲ್ಲ ಅದೇ ಇಲ್ಲಿ ಎಂದಿಲ್ಲ ಅಂಚ ಮಾತ ಅಡಿತ ಹತ್ತನ ಆನೆಲ ಮಗುರು ನೈಟ್ ದಾದ ಎನ್ನ ಒಂಜಿ ವಿನಂತಿ ಉಂಡು ಈ ಬಂಗಾರು ಕೊರಿಯ ತನ್ನ ಈತ ಪಾತೇರಿ ಅನ್ನತ್ ನಮ್ಮ ಐತೆ ಏತ್ ತತ್ತದನ್ನ ಏತ್ ಸರಿ ಮಲ್ತಾರ ಅವು ಬುಕ್ಕ ದಯವಿಟ್ಟು ನಮ್ಮ ಸರಿಯಾಪ. ಒಕ್ಕು. ಆಂಡ ಅಂದು ಲೋಕ ಹೋಗು ಗೊತ್ತಾವಳು. ಅಂದ್. ಐಕ್ ಬೇರ್ ನಮ್ಮ ಮಗಳ ಮದಿಮೆಗೆ ಈಲ ಬರು. ಬರ್ಪುಂಡು. ನಮ್ಮ ಆ ಗಮ್ಮತ್ತಡು ಈ ಯಾನ್ ಇಂಬೇರ್ ಪೂರ ಒಟ್ಟುಗು ಪಾಲ್ಗೆ ತೊನಡು. ಅಂದ್. ನಮ್ಮನ್ನು ತೂದಾಂಡಲ ನನದ ಸಮಾಜದಾಗಲು ನಮ್ಮ ಧರ್ಮ ಮತ ಜಾತಿನಿ ಬಿಡ್ದು ಮಾನವೀಯತೆ ಪಂಡ ಎಂಚಿನ ಅಂದ್ ನನಲ್ಲ ಕಲ್ಪೊಡು. ಅಂದ್. ಅಪಗ ನಮ್ಮ ಮಾತೆರ್ಲ ನಮ್ಮ ಒಟ್ಟಾದ್ ನಮ್ಮ ಒಂಜಿ ಬತ್ತಾರತ್ತ ಎಂತು ಎಣ್ಣೆ ಇಲ್ಲಿ ಮುಲ್ಪಣೆ ನಮ್ಮ ಒಂಜೊಂಜಿ ಲೋಟೆ ಸರ್ಬಾತ್ ಬಾರ್ದು ಬೊಕ್ಕ ಎಂಚಿನ. ಸಾಯ್, ಏನ್ ಹೇಳ್ಬೇರಾಗೆ? ಚಲಿಸುವ ಜಲದಲ್ಲಿ ಮಚ್ಚನಿಗೆ ತೋದಯ್ಯ, ಚಲಿಸುವ ಜಲದಲ್ಲಿ ಮಚ್ಚನಿಗೆ, ಗಿರಿಯ ಬೆನಲಿ ಪತ ಕೂರ್ಮನಿಗೆ, ಧರೆಯನ್ನು ಧರಿಸಿದ ವರಹವತಾರಗೆ, ತರಳನ ಕಾಯ್ದ ಶ್ರೀ ನರಸಿಂಹಗೆ. ಧರೆಯನ್ನು ಧರಿಸಿದ ವರಹವತಾರಗೆ, ತರಳನ ಕಾಯ್ದ ಶ್ರೀ ನರಸಿಂಹಗೆ. ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ಮಂಗಳಂ, ಭದ್ರಂ ಶುಭಂ ಮಂಗಳಂ. ಯಕ್ಷ ತೆಲಿಕೆ.